ಬಂಗಾರದ ಸಿರಿ ಪರಕೆದ ಪಿಂಗಾರ. ಸತ್ಯುನೇ ಪರಮಾತ್ಮನ ಪಾದ, ಸತ್ಯುನೇ ಪರಮಾತ್ಮನ ಪಾದ, ಲೋಕದ ಶಾಂತಿ ಸನ್ಮೋದ, ಲೋಕದ ಶಾಂತಿ ಸನ್ಮೋದ. ಸತ್ಯದ ಸಂದೇಶನು ಸಾರುನಗಿ, ಸತ್ಯದ ಸಂದೇಶನು ಸಾರುನಗಿ, ಸತ್ಯದ ಸಂದೇಶನು ಸಾರುನಗಿ ಪರಕೆದ ಪಿಂಗಾರ. ಬಂಗಾರದ ಈ ಸಿರಿ ಪರಕೆದ ಪಿಂಗಾರ. ಪಿಂಗಾರ ಬಂಗಾರದ ಸಿರಿಗಿ ಪರಕೆದ ಪಿಂಗಾರ. ಬಂಗಾರದ ಸಿರಿ ಪರಕೆದ ಪಿಂಗಾರ. ಪಿಂಗಾರ ಬಂಗಾರದ ಸಿರಿ ಪರಕೆದ ಪಿಂಗಾರ. ಪರಕೆದ ಪಿಂಗಾರ. ಪಿಂಗಾರ ಬಂಗಾರದ ಆಶಾಂಕುಶಧರನೆ ತ್ರಿಜಗದೀಶ ಗಣಾಧಿಪನೇ. ಪಾಶಾಂಕುಶಧರನೆ ತ್ರಿಜಗದೀಶ ಗಣಾಧಿಪನೇ. ದೋಷರಹಿತ ಸುವಿಲಾಸಿಯೇ ನಿನ್ನಡಿ ದಾಸನಿಲ್ದೆ ನೂರೆ ಪೋಷಿಸು ಕರುಣದಿ. ದೋಷರಹಿತ ಸುವಿಲಾಸಿಯೇ ನಿನ್ನಡಿ ದಾಸನೆಂದೆ ನುರೆ ಪೋಷಿಸು ಕರುಣದೆ. ಪಾಲಿಸು ಗಜವದನ ಸುಗುಣ ವಿಶಾಲ ದಯಾ ಸದನ ಗಜವದನ. ನಂಬಿನ ಕಟೀಲ್ದ ಶ್ರೀ ದುರ್ಗಾಂಬಿಕಿನ ಸುಗಿತುಂದು ಮೂ ಜಗದಂಬೆ ವಾಣಿಗೆ ಮಣಿದ ವಿಘ್ನೇಶ್ವರನ ನೆನೆದುಂದು ಕರ್ಂಬು ಬಿರುವನ ಅಮ್ಮೆ ಬೆಮ್ಮೆರೆ ನಂಬಿಗಿಡಿಗಿರ ಸೋಮನಾಥನ ಪಾದ ಭುಜದ ಇಂಬುಡು ಪಾದ ಭುಜದ ಇಂಬುಡು ವರ್ಣಿ ಬೇಗೈ ಮುಗಿದೀ ಕಥೆನ. ಮಿತ್ರನೊಟ್ಟುಗೂ ಒಂಜಿ ದಿನೋ ಆ ಆ ಆ ಶತ್ರುಳಿಗೆ ಬಿರಿಯಾಯಿ ಪ್ರೀತಿದ ಮಿತ್ರನೊಟ್ಟುಗೂ ಒಂಜಿ ದಿನೋ ದೊರೆಚಿತ್ರೆ ಓರುದ ಪೊರುಳು ತೂಯರೆ ಮತ್ತೆ ಮುದೊಡು ಮಿತ್ರನೊಟ್ಟುಗೂ ಒಂಜಿ ದಿನ ದೊರಚಿತ್ರೆ ಊರುದ ಪೊರ್ಲು ತೂವರೆ ಮತ್ತೆ ಮುದೊಡು ದೊರೆಚಿತ್ರೆ ಊರುದ ಪೊರುಳು ತೂವರೆ ಬತ್ತೆ ಮುದೊಡು ಓ ಚಂದನ ಚಿತ್ರ ಬಾಲ್ಯದ ಒಡನಾಟ, ಬಾಲ್ಯದ ಪ್ರೀತಿ, ನೆಕ್ ಮಲ್ಲಸ್ಥಾನದ ಬೇಲಿಲಜ್ಜಿ, ಬಡತನದ ಗೋಡೆಲ ಅಡ್ಡ ಬರ್ಪುಜಿ, ಖಂಡಿತವಾದ ಪನ್ಪುನೆಕ್ ಯಾನ್ಲ ಈಲ ಸಾಕ್ಷಿ, ಗುರುಮಟ್ಟ ಒಟ್ಟಿಗಾಯ, ಐದು ಬಕ್ಕ ಒಟ್ಟಿಗೆ ಭರವಸರವನ್ನು ಕಲ್ತ, ಅರಮನೆಗೆ ಬನ್ನಗ ಪಟ್ಟಾಭಿಷೇಕ ಎನ್ಕಾಂಡು ಆ ಒಡನಾಟ ಇಷ್ಟಾಚಾರವನ್ನು ಬುಡಿಯರ ಬಲ್ಲಿಂದ ಪಡೆದು ಪ್ರೀತಿಡು ನಿನಲ್ಲೆತ್ತದು ದಳವಾಯಿ ಪಟ್ಟೋಲ್ನ ಕೊರಿಯೇ ಸರಿ ಸುಕೊಟ್ಟಿ ಪುನಗ ಸತ್ತುರ್ಲನ ಭೀತಿ ಅಕಲೆಗೆ ಪಿಲ್ಲಿಯಾದ ಮೇರೆನೇ ಈ ಮನಸ್ಸಿಗೆ ಭಾರಿ ಸಂತೋಷ. ಯಾನು ಕೊರ್ನಂಚಿತ್ತು ನಂಜಿ ಹೊಣೆಗಾರಿಕೆ ಭಾರಿ ಪೊರ್ಲುಡ ಏನು ಮುಗಿತ್ತೈ ಐನು ಮಾತ ಮುಗೀತದು ನಮ್ಮ ಇತ್ತೆ ಊರು ತೆರಿಗೆರೆ ಅಂದ್ ಬೈದ ಸರಿ ಊರದ ಪೊರ್ಲು ಜನಕುಲೇನ ಸುಖ ಕಷ್ಟ ನೀನು ಮಾತ ತೂವೊಂದು ಪೋಂಡ ನಮ್ಮಡೈತನ ಕೊರತೆನ ನಂಗೆ ತಿದ್ದನೆ ರಾಪುಂಡತ್ತ ಖಂಡಿತವಾದಲ ಅದು ಪಿದಾಡ್ದ ಒಬ್ಬನೆತ್ತದು ಚಿತ್ರ ಎಡ್ಡೆ ಪಾತೆರಡೆ ಪಾತೆರಿಯ ಎನ್ನು ಮನಸ್ಸಿಗೆ ಬಾರಿ ಸಮಾಧಾನ ಅಂಡು ಊರು ತಿರುಗಿರ ಪಡೆದ ಪಿದಾಡ್ನಾಕ್ಲು ಮುಲ್ಪ ಮನ್ಪಂದ ಉಂಟುನತ್ತು ಹೋಯ್ದ ಮದುಂಬು ನಮ್ಮ ಊರುಡು ಅಂಚಂಡಾಲಿಗೆ ಆಪತ್ತು ವಾವಾ ಜಾತಿದವು ಮಾತ ಉಳ್ಳ ಈ ಊರುಡು ಬಂಡದು ಎನ್ನ ಮಾನ ಕಾತಿನ ದೇವರೇ ಎನ್ನ ಮಾನ ಕಾತಿನ ದೇವರೇ ಈರೆಗೆ ಮನಸಿಡಿಯ ನುಲಿದೆ ನನದಾಗೆ ಯೋಜನೆ ಮಲ್ಪುವರಿ ರೀತಿಯೇ ನನದಾಗೆ ಯೋಜನೆ ಮಲ್ಪುವರಿ ರೀತಿ ಎನ್ನ ಪಾಲಿದ ಸ್ವಾಮಿಯೇ ಎನ್ನ ಮಾನ ಕಾತಿನ ದೇವರಿಗಿರಿಗಿ ಮನಸಿಡಿಯ ನುಲಿದ್ದೇ ಸ್ವಾಮಿಯೇ ದೇವೇರೆ ಪೊಣ್ಣೆ ದೇವೇರಿ ಈ ಕಲ್ಜಿಗಡು ಪೂರ ಪ್ರತ್ಯಕ್ಷ ಆ ಪೂಜೇರಿಗೆ ಆಂಡಲ ಆಯಿರತ್ತ ಎನ್ನ ಕಣ್ಣೆದುರುಡು ಅನ್ನಂದು ಓಲ ಈರೆ ಯಾನ್ ಐಕೂಡದೆ ಇರಿನ ದೇವೇರೆಂದೇ ಪಂಡಿನಿ ಯಾನ್ ಭಾರಿ ಮಲ್ಲ ಶಬ್ದನ ಉಪಯೋಗ ಮಲ್ತೈ ಕಾರಣ ಐತಿ ದಾನೆ ಆಯವರಿ ಕಟುಕಿ ಆಯನನ್ ತರೆ ಕಟ್ತದಿಂದ ಎಂಕ ಬೇಜಾರು ಇತ್ತೀಜಿ ಆಂಡ ಆಯನ ಸೀರೆದ ಸೆರಗ ಕೈ ಬಾಡ್ದು ಇತ್ತೆನೋ ಒಂಜಿ ಅರ್ಧಗಳಿಗೇಡು ಏನೋ ದಾದ ಮಲ್ತದೇನೋ ಪನಿಯರ ಸಾಧ್ಯ ಇತ್ತೀಜಿ ಪೊಣ್ಣನ ಜೀವನಡು ಮಾನಾಂದ ಮನ್ಪುನ ಶ್ರೇಷ್ಠವಾಯಿನ ಆಭರಣಗೆ ಅವು ಮಾತ್ರ ಮಾನನ ಕಳೆ ಉಣ್ಣಂಚಿನ ಪೊಣ್ಣು ಈ ಭೂಮಿದ ಮಿತ್ತು ಬದುಕೇರಲ ಬಲ್ಲಿ ಹಾಲು ಸೈಯೋಡಿ ಅಪಣ್ಣ ಅಂಚಿನ ಸ್ಥಿತಿ ಸೈಪುನಾಲಿನ ಬದುಕಾಯನಾರಿ ಮಾನನ್ಲ ಪ್ರಾಣನ್ಲ ರಡ್ಡೆನ್ಲ ಉರಿತನಂಚಿನ ದೇವೇರಿ ಇರಿಂದು ಈರೆ ಒಂಜತ್ತು ನೂರತ್ತು ಸಾವಿರ ಸೊಲ್ಮೇಲಿನ ಸಂದ ಒಂದು ಆ ಲೆಕ್ಕಾಚಾರಡು ದೇವೇರಿನ ಒಂಜಿ ಪಟ್ಟ ಉಪಕಾರ ಮಾಡ್ತಾರೆ ನಿನ್ನ ರೂಪ ನಿನ್ನ ರೂಪನು ತೂನಗ ಎದ್ದ ಮನಸ್ಸಿಗೆ ಸಂಶಯ ಪೊಣ್ಣೆ ಮೂಡುದು ಉಂಡು ಪಲ್ಲಯ ನಿನ್ನ ಗುರ್ತುನೇ ಕೆನಡ ಸಂಶಯ ಪೊಣ್ಣೆ ಮೂಡು ಉಂಡು ಪಲ್ಲಯ ನಿನ್ನ ಗುರ್ತುನೇ ನಡ ಎಲ್ಲ ಮನಸ್ಸಿಗೆ ಸಂಶಯ ಉಂಡು ಪುಣ್ಯೇ ರೂಪಡು ಭಾರಿ ಪೊರುಳುದ ಪೊಣ್ಣು ಆಂಡ ಈ ಕಾಡ ಸಾದಿಡು ಏರಾವರಿ ದಾಂಡಿಗೆ ಅಂದಪ್ಪ ಆಯನ ಬಲಾತ್ಕಾರಗೂ ಒಳಗಾಯಿನಲಿ ಪೋಡಿಗೆ ನಡ್ಗೊಂದು ಆಣಾದಿ ಭೂಮಿದ ಬಿತ್ತು ಜನ್ಮ ಇತರಗ್ಲಿ ಪೊಣ್ಣನ ಮಾನವನು ಒರಿಪೊಡಾಯಿನವು ಕರ್ತವ್ಯ ಅತ್ತೆ ಆ ಲೆಕ್ಕಾಚಾರಡು ನಿನ್ನ ಮಾನವನು ಯಾನು ಬರ್ತಿದೆ ಈನ ಕರ್ತವ್ಯ ಮಲ್ತಾರಿ ಖಂಡಿತವಾದ ಪೊಣ್ಣೆ ಆಂಡ ಈ ಜಾಗಡೆ ನಿನ್ನನ್ನು ತೂನಗ ಎನ್ನ ಉಡಲಿಡು ಒಂಜಿ ಸಂಶಯ ಮುರಿದು ಪೋಯ್ತಿರಂದು ಸಂಶಯ ಅಂದಂದು ಎನ್ನ ಬಗ್ಗೆ ಎಂಚಿನವ ಈ ಇಪ್ಪುನ ಈ ಜಾಗೆಗಳ ನಿನ್ನ ಈ ರೂಪಗಳ ಅತ್ತೆ ನಿನ್ನ ಮೇಯ್ತಿತ್ತಿನ ಈ ದುತ್ತೈತ ನಿನ್ನ ಮಾತು ತುನಗ ಒಂಜೆ ಗೊಂಜಿ ಅರ್ಥಾರ್ಥ ಸಂಬಂಧ ಇಜ್ಜಿ ಹೌದಾನೆ ಈ ಕಾಡ ಕಾಡಿಡು ಕಾಡಿಡೇ ಇತ್ತಿನ ಒಂಜಿ ಜನಾಂಗ ಮಂಡದುಲ್ಲೇರು ಅಂದ್ ಕಾಡು ಅನ್ನಂದು ಆ ವರ್ಗವು ಸೇರಿನಲ್ಲಿ ಖಂಡಿತವಾತಲ ಈ ಅತ್ತು ಈ ನಾಡ್ದಾಲು ಮಂಡದು ನಾನು ತೂನಗನೇ ಅರ್ಥ ಮಲ್ತೊಂಡೆ ಮೆಟ್ಟಿ ಫಾಡೋ ನಂಚಿನ ಪದ್ದೊಯಿ ಸುತ್ತದಿನ ಸೀರೆ ನಿನ್ನ ಮೋನಿಡ್ ತೋಜಿನ ಲಕ್ಕ ತೋಜಿನ ಗಾಂಭೀರ್ಯ ನಿನ್ನ ಮಾತ ತೂನಗ ಒಂಜಿ ಮನೆತನತ ಪೊಣ್ಣು ಬಂದ್ಬಿಡ ಅನುಮಾನನೇ ಇಜ್ಜಿ ಪರಿಚಯ ತಿಳಿಯೋಣ ಆಶೆ ವಾ ಊರ್ದಾಳು ನಿನ್ನ ಪುದರಿಂಚ ಅಪ್ಪೆ ಮೇರು ನಿನ್ನ ಮಾತ ಪನೊಲಿಯ ಅಪ್ಪೆ ಮೇರ ಅಪ್ಪೆ ಅಮ್ಮೇರೆ ಇಜ್ಜೆರೆ ಉಪ್ಪು ಜ್ಞಾನಿ ಕಾಡಡೆ ಅಪ್ಪೆ ಅಮ್ಮೇರೆ ಇಜ್ಜೆರೆ ಉಪ್ಪು ಜ್ಞಾನಿ ಕಾಡಿಡೆ ತಪ್ಪು ಬಗೆಗಿಲ್ಲ ನಮನ ಯೋಗ್ಯತೆ ಗೊಪ್ಪು ಬೂಡುಡೆ ಪುಟ್ಟುದೇ ತಪ್ಪು ಬಗೆಯಿಲ್ಲವೇ ಬಗೆಯಣ ನಮನ ಯೋಗ್ಯತೆ ಗೊಪ್ಪು ಪುಡುಡಿ ಪುಟ್ಟುದೇ ಪುದರ ಮಲ್ಲಿಗೆ ಪಂಡದ ಎನ್ನ ಪುದರ ಮಲ್ಲಿಗೆ ಪಂಡದ ತಪ್ಪು ಬಗೆಯಣ ನಮನ ಯೋಗ್ಯತೆ ಗೊಪ್ಪು ಪುಡುಡೆ ಪುಟ್ಟುದೇ ಪುದರ ಮಲ್ಲಿಗೆ ಅಪ್ಪೆ ಅಮ್ಮೆರು ಇಜ್ಜೆರು ಪುದರ ಮಲ್ಲಿಗೆ ಯೋಗ್ಯತೆ ಗೊಪ್ಪು ಪೂಡುಡಿ ಪುಟ್ಟುವೆ ವೀರ ಓ ವೀರ ಈರ್ನ ಸಂಶಯ ಇಂದು ತಪ್ಪುಲತ್ತು ಖಂಡಿತವಾದ ಸತ್ಯನಿ ಅಂದ ಹಾ ದಾಯಿಂದ ಪಂಡ ಕಾಡ ಸಾದಿಡಿ ಈ ನಮನೆದ ಅವಸ್ಥೆಡು ಉಪ್ಪುನ ಏನನ್ನು ತೂದಾನಗ ಈ ನಮನೆದ ಪ್ರಶ್ನೆಲು ಪೂರ ಪುಟ್ಟುನವು ಸ್ವಾಭಾವಿಕನೇ ಅಂಚಾಂದ ಈಗ ಸರಿಯಾದ ಉತ್ತರ ಎಲ್ಲ ಉಂಡು ಅಂದ ಇದೇಗೆ ಯಾನ ಕಾಡಿಡು ತುಯರೆ ತಿಕ್ಕಂಡಲ್ಲ ಯಾಂದಲ್ಲ ಕಾಡುದಾಲೆ ಅತ್ತಾವೆ ಕಾಡುದಾಲ ಅತ್ತು ಮಾಡಿದ್ರೆ ನಿನ್ನನ್ನು ತೂರಗನೆ ಒಂಜಿ ಲೆಕ್ಕಾಚಾರ ಪಾಡಿಯ ಈರೆಲ್ಲಕನೆ ಒಂಜಿ ಪುದಾರದ ಅರಮನೆಟ್ಟು ಪುಟ್ಟಿನಾಲಿ ಯಾನು ಅಂದ ಆಂಡ ದಾದ ಮಲ್ಪುನೆ ದನೆ ಅವು ಇತ್ತಂಡತ್ತ ಏನಾಯ್ತು ಊರ್ದ ಪುದಾರ ಅಥವಾ ಅರಮನೆತ ಪುದಾರ ಪನೋಡಾಯನೆ ಪಂಡ ಅವು ಇಜ್ಜಿ ಆ ಊರೇ ಇಜ್ಜ ಕಾರಣ ಐತಿ ಪೆದ್ದಿನ ಅಪ್ಪೆ ಜನ್ಮ ಕೊರನಂಚಿನ ಅಮ್ಮೇರಿ ಮೊಕ್ಲೇನೆ ಕಳೆವಣ್ಣಂಚಿನ ಯಾನೊರ್ತಿ ನತದೃಷ್ಟಿ ಗತಿ ಜನ್ನಾಲು ಅಪ್ಪೆ ಮನೆ ಕಳೆವಣ್ಣಾಳು ಅಂದು ಅಂಚಾಯ ನಡೆದವರ ಊರ್ದ ವಿಚಾರ ನಿಕ್ಕ ಗೊತ್ತಿಜ್ಜಿ ಇಜ್ಜಿ ಅಂಚನ ಅಂಚಾಂದ ಈರ್ನ ಯೋಗ್ಯತೆಗೆ ಒಪ್ಪುನ ಪುಣ್ಯ ಯಾನ್ ಮಲ್ಲ ಮನತನಡು ಪುಟ್ಟಿನಾಲು ಅಂಡ ಇತ್ತೆದಾದ ಮಲ್ಪನೆ ಓವು ಇತ್ತಂಡಲ್ಲ ಇಜ್ಜಂದಿ ಲೆಕ್ಕ ಅದು ಪೋತುಂಡು ಅಂಚೆ ಇಪ್ಪುಡು ಲೋಕೋಡು ಮಾತ ಕೆಲವು ದಗಡ ಬೋಡಪ್ಪನಾಥ ಶ್ರೀಮಂತಿಗೆ ಇಪ್ಪುಡು ಕಡೆಗೆ ಅನಗ ಓವುಲ ಇಪ್ಪುಜಿ ಅಂದು ಎಂಕಿ ಎಲ್ಲಿ ಪುನಗನೆ ಪುಟ್ಟನಾಗ ಇತ್ತಂದ್ರೆ ಇತ್ತ ಓವುಲ ಇಜ್ಜಿ ಆಶ್ರಯ ಪಡೆದೊಂಜಿ ಬೋಡತ್ತ ಏರ್ನ ಅವಂದು ಏರ್ನ ಆಶ್ರಯ ಹಿಡಿತಾನ ಆಶ್ರಯ ಇತ್ತೆ ಅವಲು ಮೂಲ ಅತ್ತು ಓಲಿ ಏರ್ ಆಶ್ರಯ ಕೊರ್ಪೇರ ಅವಲೇ ಉಪ್ಪುನೆಂದು ಲೆಕ್ಕ ಅಂತೂ ಒಂಜಿ ಶ್ರೀಮಂತೇರ್ನ ಆಶ್ರಯ ಇಡುಲ್ಲ ಪಡೆದಿ ನಾನು ತೂನಗನೆ ಗೊತ್ತಾಪುಂಡು ಆತಿ ಮೋಡಾಯ ಪದ್ದತಿ ಮತ್ತ ಉಂಡತ್ತ ದೇವೇರ್ ಕೈ ಬಿಡ್ತಿದ್ದೀರ ಆಂಡಲ ಈ ಪದ್ದತಿ ಬಂಗಾರ ಉಂಡತ್ತಿ ಅವ ಆಣಿದೇವಿ ಅನ್ನಂದು ಅವೊಂಜಿ ಬಳುವಳಿ ಅದು ಎನ್ನ ಒಟ್ಟಿಗೆನೆ ಉಂಡವು ಒಂದು ನಿನ್ನ ಪುದರ್ ಎಂಚಿನ ಉಂಡ ಹಾ ಲೆಪ್ಪೇರೆ ಪುದಾರ್ ಒಂಜುಂಡೆ ಅಂದು ಮಲ್ಲಿಗೆ ಮಲ್ಲಿಗೆ ಅಂದು ಯಾನ ಕಾಡ್ದಾಲತ್ತು ಊರ್ದಾಲೆ ಅಂದಪ್ಪ ಭಾರಿ ಪೊರ್ಲದ ಒಂಜಿ ಪುದಾರ್ನ ದೀತೇರ್ ಅನ್ನಂದು ನಿನ್ನ ಈ ದೇಕಿಗು ನಿನ್ನ ಈ ರೂಪಗು ಒಪ್ಪು ನಂಚಿನ ಪುದಾರ್ ಅನ್ನಂದು ಮಲ್ಲಿಗೆ ಅನ್ನಂದು ಪೊರ್ಲದ ಪುದಾರ್ ಮದಿ ಮೀರಿನ ಜ್ಞಾಪಿನಂದಿರಿ ಮದಿ ಪೂಗೆಲ್ಲವೋ ಮದಿಮೆಗೀರನೆ ಆಪಿನಂದದು ಮದಿ ಪೂಗೆಲ್ಲವೋ ಕೇಂದ್ರ ಚಂದನೆ ಬಿರಡಿ ನಗ ತೂತಡಗಿ ಮಿತ್ರಣ ಚಿತ್ರೇ ಪಂಡೆ ಬಗ ಮದಿಮೆಯೇರನೆ ಆಪಿನಂದುದು ಮದಿಪೋ ಎಲ್ಲ ಮದಿಪೋ ಉಪಕಾರ ಮಲ್ತಿನಾರು ಮಲ್ಲಿಗೆ ಅಂದು ದಾನೆ ಆಲೋಚನೆ ಮಲ್ತೊಂದುಂತದ ದಾನೆ ಕೊರೊಡಿತ್ತನು ಕೊರಿಯರ್ ದಾಲ ಇಜ್ಜಿ ಬೊಡ್ಚಪ್ಪ ನಿನರ್ ದಾನೆ ಪಡೆ ಒಡು ಮಾಡಿದ ಯಾನು ಬೇಲೆ ಮಲ್ತಿನ ಅತ್ತತ್ತ ಅಂಚಂದು ಕೊರಂದೆ ಉಪ್ಪೆರ್ಲ ಇಂಕ ಮನಸ್ಸು ಕೇನುಜ್ಜಿ ಕೊರಡು ಕೊರಡುಂದೇ ಅವನ್ನುಂಡು ಅಂದ ಬೆಂದಿನಗ್ಲೇಗ ಕೊರಡು ಪನ್ಪುನವು ಸ್ವಾಭಾವಿಕನೇ ಅಂದು ಆಂಡ ಕೊರಿಯರ್ ನಿನಡ ಎಂಚಿನ ಉಂಡು ದಾದ ಕೊರ್ಪೈ ಕೊರಡುಂದುಂಡು ಕೊರ್ಪುನು ಅಕೇರು ಮುಟ್ಟ ಎರಡನೇ ಉಪ್ಪೋಡುಂದುಲ್ಲ ಉಂಡು ಆಂಡ ಆಲೋಚನೆ ಮಲ್ಪುನೆ ಕೊರ್ನವು ಕಡೆ ಮುಟ್ಟ ಇತ್ತಿರ ಇತ್ತಿರ ದಿನ ಇನ್ನ ಒಂಜಿ ಪುದಾರ್ ಬಣ್ಣ ಒಂಜಿ ಪೇರಂದ ಆಪುಂಡು ಅತ್ತೆ ಒಪ್ಪಿಗೆ ಉಂಡತ್ತ ದಾದ ಕೊರ್ಪೈ ಯಾನ್ ಎಂಚಿನಾಂಡ್ಲ ಕೊರುಂಡ ಅವು ಒರಿಯುಂಡು ಅನೇರದಾಲ ನಿಗಂಟಿ ಇಜ್ಜಿ ಎನ್ನ ಅಪೇಕ್ಷೆ ಒವುಲ ಇಜ್ಜಿ ಈ ಆತೆ ದಾನಲ್ಲ ಕೊರ್ಪಂದನ ಬೊಡ್ಚಿ ಬಣ್ಣ ಸ್ವಭಾವಲ ಎನ್ನ ಹೊತ್ತು ಏನಾನು ಒರಿತಿನಾರು ಈರು ಏನನೇ ಈರಿಗೆ ಅರ್ಪಣೆ ಮಲ್ತಂಡ ಪಂಡ ಏನನ ಮದಿಮೆ ಆಪರೆ ಈರು luck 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 ಮಲ್ಲಿಗೆ ಪ್ರಾಯಗು ಬತ್ತನಂಚಿನ ಜಕ್ಕ ಜವಂದಿ ಪೊಣ್ಣು ನಿನ್ನ ಪ್ರಾಯಗೂ ಸರಿಯಾಯನಂಚಿನ ಪಾತೆರನು ಪಾತೆರಿಯ ಹಿರಿಯಾಗಲೇ ಬಂದದ್ದು ಇತ್ತು ಇರ್ನಲ್ಲ ಪೊದು ಸಂಬಂಧ ಪಾತೆರ್ದು ಅಗಲೇ ನಾನು ಮದುವೆ ಮಲ್ತು ಕೊರ್ತುವೇರು ಹಿರಿಯಾಗ್ಲಿ ಏರ್ಲ ಇಜ್ಜಿದ ತುಂಬ ತೈ ತೆರಿಪದ ಪೊರ್ಲುದ ಪೊಣ್ಣು ಅವು ತಂದೆ ನಿನ್ನ ಗುಣನಡತ ಬಗ್ಗೆ ಎಲ್ಲ ಕೊಂಚ ಮೆಚ್ಚುಗೆಲ್ಲ ಆಂಡು ಆಂಡ ಈ ಮದಿಮೆ ಬಂದ್ಕೊಂಡು ನಮ್ಮ ಮನ್ಲೇಕ ಇಪ್ಪುಜಿ ಅವು ನಮ್ಮ ಪುಟ್ಟನಗನೇ ಒಂಜಿ ನಿರ್ಧಾರ ಆದಿಪುಂಡು ಅಂಚತ್ ಬ್ರಹ್ಮದೇವರೇ ನಮ್ಮ ಹನೆಟ್ಟು ಬರೆದು ಪಾಡ್ಪೇರಿಗೆ ಇಂಚಿನ ಆಗಿ ಇಂಚಿನ ಪೊಣ್ಣು ಅನ್ನದು ಆತನ ಇಂಚಿನ ಪೊಣ್ಣಾಗಿ ಇಂಚಿನ ಆನು ಮಂಡದು ಆ ಬ್ರಹ್ಮದೇವರು ನಿನ್ನ ಅಭಿಪ್ರಾಯದ ಲೆಕ್ಕನೆ ಅಂಚಿನ ಒಂಜಿ ಬರೆದು ಪಾಡ್ದಿತ್ತೇರ್ನಂಡ ಐನು ಏರೆಡಲ ಮಾಜಾರ ಸಾಧ್ಯ ಪುಜಿ ಅಂಚಿನ ಕಾಲ ಬರಡು ಐತ ಬಗ್ಗೆ ಯೋಚನೆ ಬೊಕ್ಕ ಮಲ್ಪುಗ ಆಪೇನು ಬಂದಿನಿ ಅತ್ತೆ ಐತ ಬಗ್ಗೆ ಬೊಕ್ಕ ಯೋಚನೆ ಮಲ್ಪುಗ ಅಂತ ಬಂದಿನಿ ನಾನು ನಾನೇ ನಾನು ಪುರುಷೋತ್ತಾನಗ ತಿಕ್ಕಗ ಬರ್ಪೇನು ಮಂಜುಗಳಿಗೆ ಚಿತ್ರ ಮಲ್ತಿದಿ ಪೊಣ್ಣನು ಸಂತು ಜೋಡಿಕಿ ಕೊಲ್ಲ ಒಂದದ ಕೆಳಗೆಲ್ಲ ಮನದಿದ ದಿನಕ್ಕೆ ಮಲ್ತಿದ ಮುಂದಿನ ಒಂದು ಚಿಂತನೆ ಮಲ್ಪು ಯೋಚನೆ ಮಲ್ಪು ಹೋಗ್ಬೇಕು ಈ ಪರಿಸ್ಥಿತಿನ ದಾನ ಅರ್ಥ ಮಲ್ತೊಂದು ಜ ದಾನ ಹಿಡಿತೆ ಬೇರೆ ಮಲ್ತದೊಂಜಿ ಲಾಭ ಆಪುನ ಅಂದು ಬೇರನೇ ಮಲ್ಪಂದೆ ಲಾಭ ಅನ್ನಗ ಐನು ಏರಾಳ ದಂಟುನ ಕ್ರಮ ಉಂಡ ನಿಕ್ಕಂತೂ ಬೊಡ್ಚಿಂಬಲ್ ಬರ್ಪಲ್ಲ ಅಂಚ ಇಂಚ ಅಂದ್ ಪಂಡೊಂದುಲ್ಲ ನಿಕ್ಕ ಬೊಡ್ಚಿ ಬುಡ್ಕ ಎಂಕ ಬೊಡ್ಚ ಓ ಎಂಕ ಎನ್ನ ಮನಸ್ಸದ ಆಸೆ ಅವು ಪೊರ್ಲುಲ್ಲಲು ಅಂತ ಬೈದಲು ಅಲ್ಲಿ ಕೊಂಚ ಮದುವೆ ಆಡೋದು ಆಸೆ ಉಂಡು ನಿಕಾಪಜಿಂಡ ಏನ್ ಕಾಣಲಕ್ಕ ಚಿತ್ರ ಮರ್ಲಾದಿ ಚಂದನೆ ಜ್ಞಾಪನ ಅಡ್ಡಿಯಾವಯೇಯಾನು ನಿನ್ನಾಸೆ ಜ್ಞಾಪನ ಅಡ್ಡಿಯಾವಯೇಯಾವೆ ಪೊಣ್ಣನ ಕೈ ಪತ್ತಿನ ನಿನ್ನಾಸೆ ಜ್ಞಾಪನ ಅಡ್ಡಿಯಾವಯೇಯಾನು ಪೊಣ್ಣನ ಕೈ ಪತ್ತಿನ ಚಂದನ ನಿನ್ನ ಪಾತ್ರನು ಕೇಳಿನಾಗ ಎಂಕ ತೆಲಿಕೆ ಬತ್ತೊಂದುಂಡು ನಿಕ್ಕ ಬೊಡ್ಚಿದಾಂಡ ಎಂಕ ಕೊರ್ಲ ಅಂದ್ ಕೇಳೊಂದುಲ್ಲ ಅಲ್ಲ ಒಂಜಿ ವಸ್ತು ಅಂದಾಂಡ ಈ ಕೇಣಿ ಬೆಟ್ಟಿಗೆ ಎಂಕ ಬೊಡ್ಚಿ ನಿಕ್ಕಿಂದ ಅಂದು ಕೊಡ್ತುವಯಾನು ಆ ನಂದು ಅಂಚದಲತ್ತು ಒಂಜಿ ಪೊಣ್ಣನ ವಿಚಾರ ಐಟ್ಲ ಮದಿಮೆ ಆವಡು ಮಂಡದಾಲು ಕೇಳೊಂದುಲ್ಲ ಈ ಪೊರ್ತುಡು ಆಲೇನು ಎಂಕು ಕೊರ್ಲ ಅಂದ್ ಈ ಕೇಳಿನಾಗ ಎಂಕ ಆಲ್ದ ವಾ ಸಂಬಂಧ ಉಂಡು ಬಲ್ಲಗೆ ವಾ ಹೊಣೆಗಾರಿಕೆಲ ಎರಡೈಜಿ ನಿಕ್ಕಾಲ್ಡ ಮನಸ್ಸಿತ್ತಿರುನಾಂಡ ಮದಿಮೆ ಆವಡು ಪಂಚಿನ ಆಶೆ ಇತ್ತಿರುನಾಂಡ ಈ ಆಲ್ಡ ಕೇಳನ ಆಲೆ ನೀ ಮದಿಮೆ ಆಪಣೆಗೆ ಎನ್ನ ವಾ ಆಕ್ಷೇಪಲ ಇಜ್ಜಿ ಅಂಜಡಂತೆ ಬರಿ ಕುಂತ ಓ ಸ್ವಾಮಿ ದಾನಿ ಸ್ವಾಮಿಯೇಗಿನ ನಾಲಿನೇ ಕೊಯ್ಪರಾಗ ದಾನಂದು ಏನ ಕೃತ್ಯೊಡು ಒಂದು ಸಮನ ಯಾನರ್ಪಿತ ಮಲ್ದೆ ಆಯಗೆ ಕೊರುವೆ ಮೀನಿಯಾನಿಜ ಆಯಗೆ ಕೊರುವೆ ಎಲ್ಲ ನಾಲಿನಿ ಕೊಯ್ಪರ ಸ್ವಾಮಿ ಸ್ವಾಮಿಯೇ. ದಾನೆ ಏನಂತಾನೆ ಉಂತಾಯ್ದಿ ನಿಖಲ ಪಾತ್ರ ನಾನು ಕಿಬಿಗರ್ದು ಕೇಂಡೆ ಇಂದು ನ್ಯಾಯನ ಸರಿಯಾ ದಾಯಂದ ಪಂಡ ಇರೇನಿ ಅನ್ನ ಮದುವೆ ಆಪೇಂದ ಪಂಡದಿ ಅನ್ನ ಉಡಲಿನಿ ಅನ್ನ ಅರ್ಪಿತ ಮಲ್ತೆ ಈ ಬಂಡ ಈ ಜೀವನ ಮದುವೆ ಇತ್ತನ ಈರ್ನ ಒಟ್ಟಿಗೆ ನನ್ನ ತೀರ್ಮಾನಗೆ ಅನ್ನ ಬತ್ತೆ ಆಂಡ ಈ ರಂಚತ್ತಿ ಒಲಿದ ಬತ್ತಿನ ಪೊಣ್ಣನು ಆಯೆ ಕೇಂಡೆ ಮನ್ಪುರ ಪಾತೆನಾಗಿ ಅವಕಾಶ ಮಲ್ತು ಕೊರಂದುಲ್ಲ ರತ್ತ ಎನ್ನ ನಾಲಿನ ಕೊಯ್ಪರ ಜೀವಪ್ಪ ಕೆರ್ಪರ ಈರ ಒಪ್ಪಿಸಾಯಿನಂಚಿನ ಈ ದೇಹನು ಆಯನ ಪಾತ್ರದಲ್ಲಕ್ಕೆ ಒಪ್ಪಿಸಾರ ಸಾಧ್ಯ ಉಂಟು. ಓ ದೇವರೇ ಯಾನು ಆ ತಪ್ಪುಲ್ಲ ಮಲ್ತಿದತ್ತ ಮಾರಾಯ ನ್ಯಾಯನ ಪಂಪುನಿಯ ಪೊಣ್ಣೆ ಮಾರನ ಕನ್ಯೆ ಪೊಣ್ಣೆ ಪಂಚಬಗದಿನ ಗುಂಪುಟೆ ಬಲ ವಂಚನೆನು ಮನ್ಪಾಯೆ ಬಲ ಬಲ ಪಂಚಬಗರಿದ ಗುಂಪುಡೆ ಬಲ ವಂಚನೆನು ಮನ್ಪಾಯೆ ಬಲ ಬಲ ಇಚ್ಚ ಬಲ್ಪುನಿಯ ಪುಣ್ಯೇ. ನಿಮ್ಮ ಪ್ರಶ್ನೆಗೆ ಅನುತ್ತರ ಕೊರ್ಪೆ ಅಂದ್ರೆ ಎಂಚ ಪನ್ಪು ನಿಂದೆ ಕೊಂಜಿ ತಂಜಿ ಸಮಸ್ಯೆ ಅದು ಪೂರ್ಣ ಮಾರೈತಿ ಅಂಡ ವಂಚನೆ ಮಲ್ಪೆರೆ ಬಲ್ಲೆ ಅತ್ತ ತೂಲೆ ದಾನಂಡಿತ್ತೆ ಪಂಚಶರ ಪನ್ಪುನ ಕೇಂದ ನೈ ಕೇಂದರ ಐನೆಲ್ಲ ಎಂಕೆ ಬಿಡ್ರಿ ಪರಿಣಾಮ ದಾನಾಂಡು ನಿನ್ನ ಎಂಕ ಮೋಕೆ ಬಿಟ್ಟುಂಡು ಇರಮಿತ್ ಎಂಕ ಮೋಕೆ ಬಿಟ್ಟುಂಡು ಕತೆ ದಾನಾಂಡು ಏರೆ ಗೊತ್ತು ಬಡ ಓರಿಯಾಗ ಬಳಸುನೋರಿಯಾಗ ನಿದ್ರೆ ಒರಿಯಾಗ ಹಾಸಿಗೆ ಬಿಡ್ಪವನೋರಿಯಾಗ ಇಂಚಾತದು ಯಾನಂತೂ ನಿಕ್ಕ ಸೋತದೆ ಪೊಣ್ಣೆ ಏನನೆ ಮದುವೆ ಆಗತ್ತೆ ಬಲ ತೂಲೆ ಎಂದು ನ್ಯಾಯನ ನ್ಯಾಯನ ಒಂದು ನ್ಯಾಯನ ನ್ಯಾಯನ ಒಂದು ಒಳ್ಳೆ ಪೊಣ್ಣಾಯಿ ಎಂಕಿ ತಾಯೆ ಪೂರ್ತು ಕಲಿಂಕಿ ನ್ಯಾಯನ ಒಂದು ನ್ಯಾಯನ ನ್ಯಾಯನ. ಓ ಸ್ವಾಮಿ ಕಲ್ಲ ಗುಂಡುದಲಕ ಮನಿ ಬಂದು ಉಂತೊಂದರತ್ತ ಈ ನಮ್ಮನೆ ಪಾತ್ರನು ಈನ ಕೆಬಿಕೆ ಕೇಣುಂದಿಜ್ಜ ಒಲಿದು ಬತ್ತಿನ ಪೊಣ್ಣನು ಯಾನಾಪೇದ ಆಯ ಪನ್ನಾಗ ಮನಿ ಬಂದು ಉಂತೊಂದರತ್ತ ಇನ್ನು ನ್ಯಾಯನ ಇನ್ನು ನೀತಿಯ ಸರಿ ಆಲೋಚನೆ ಮಲ್ಪಲೆ ಯಾನು ಮದುವೆ ನಿತ್ತನ ಈರ್ನೊಟ್ಟಿಗೆ ಆಲೋಚನೆ ಮಲ್ತಿದೆ ಏನನ್ನು ಕೈ ಬಿಡಡೆ ದಮ್ಮಯ್ಯ ಈರ ಕಾರಿಗೆ ಅಡ್ಡ ಬುರ್ದು ನಟ್ಟನು ಎನ್ನ ಕಾರ್ಗೆ ದಾಯ ಅಡ್ಡ ಬುರ್ಪ ಮಾರಾಯತಿಯ ಪೊಣ್ಣ ಕುಲದರಾಣಿ ಕೇಳಿಲ್ಲ ನಿನ್ನನೆ ಮನಸ್ಸಿಡಿಯೇ ಕೇಳಲ ನಿನ್ನನೆ ಮನಸ್ಸಿಡಿಯೇ ರಾಣಿ ಪೊಣ್ಣ ಕುಲದ ರಾಣಿ ಕೇಳಿಲ್ಲ ನಿನ್ನನೆ ಮನಸ್ಸಿಡಿನಿ ಕೇಳಿಲ್ಲ ನಿನ್ನನೆ ಮನಸ್ಸಿಡಿನಿ ಎನ್ನಿದೆ ಮದುವೆಯ ನಾವುಡು ಬಂದಿದೆ ಎನ್ನಾಸಿನಿ ಮಣ್ಣಿಗೆ ಪಾಡಣ ಪೊಣ್ಣ ಕುಲದ ರಾಣಿ ಕೇಳಿಲ್ಲ ನಿನ್ನನೆ ಮನಸ್ಸಿಡಿನಿ ರಾಣಿ. ಚರ್ಮ ಕಾರ್ ಮುಟ್ಟ ತೂನಗ ಮನಸ್ಸು ಒಂಜಿ ಏತ್ ಸಂತೋಷ ಆಪುಂಡಿಯ ಈ ಬಜಿ ಪೊಣ್ಣತ್ತು ಪೊಣ್ಣ ಕುಲತ್ತ ಗೊತ್ತಾಯ್ತಾ ರಾಜಮೂಲ್ಯರು ಪಡವು ಎಣ್ಣೆ ಒಂದಿನಿ ನಿಜವಾಯಿನ ರಾಜಿಯ ಅಂಚಾದಂದ ನಾನು ಅಂಚನ ಇಂಚನ ಎಂಚನ ಯೋಚನೆ ಮಲ್ಪೊಡ್ಚಿ ಯಾನಂತೂ ನಿಕ್ಕ ಸೋತದೆ ಬತ್ತನೆ ಆನ್ ಬುಡು ಏನನ್ನ ಮದ್ಮೇಲ ಬಲ ಬಣ್ಣ ಯಾರು ಬರೇ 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 ಅಯ್ಯೋ ಅಯ್ಯೋ ನಿನ್ನ ಬಗ್ಗೆ ಎಂಕ್ ಅಪಾರವಾಗಿ ಗೌರವ ಐತಂಡು ಈ ವರಿ ಎಟ್ಟಂದ್ರೆ ತೀರ್ಮಾನ ಮಲ್ತಿತ್ತೆ ಇತ್ತದಾನೆ ತೊಂದರೆ ಅಂಡು ಆಂಡ ಇತ್ತೆ ಮಲ್ತರಂಚಿನ ಬೇಲೆ ಎಂಚಿನ ಏನನ ಕಲ್ಲು ಬಂಡೆ ತಲೆ ಕಮಲ್ಪ ಕುಲ್ಲಾದು ಪೊಣ್ಣೊರ್ತಿ ಆಪೂಜಿ ಆಪೂಜಿ ಬಣ್ಣಗಳ ಹಾಲಿನ ಬಲಾತ್ಕಾರ ಮಲ್ಪೆರ ಅಲ್ಲ ಸೆರಗಿ ಕೈ ಬಾಟ್ರಿ ಎತ್ತೈ ಚಿತ್ರ ಈದಾಲ ತೆರಿಯಂದ್ರೆ ಎತ್ತು ಎಡೇನ ವಿವೇಕ ಇತ್ತಂಚಿನ ಜ್ಞಾನಿ ನಿನ್ನಂಚಿನ ಇಂಚಿನ ತಪ್ಪು ಮಲ್ಪೆರ ಬಲ್ಲಿತ್ತು ಪೊಣ್ಣೊರ್ತಿನ ಮೆತ್ತೆ ಕೈ ಬಾಡ್ಪಾನ ಆಲಯದಾನೆ ಪನ್ಪುರಲ್ಲಿಗೆ ಅನ್ನೋ ಇಜ್ಜಿನ ಆಲೋಚನೆ ಮಾಡ್ತಾನ ನಿನ್ನ ಎನ್ನ ಮಿತ್ರತ್ವದ ಬಗ್ಗೆ ಆ ವಿಚಾರವನ್ನು ದೂರದಿ ಒಂದುಲ್ಲೆ ಆಲ್ ನಮ್ಮ ಸೆರಗಿ ಕೈ ಬಾಡಿ ಅನ್ನಲ್ಲ ಪಾಡ್ನ ನಿನ್ನ ಕೈ ತುಂಡಾವು ಜಾಗೃತ ಇಡಿ ಸೇರಿದು ಪೊಣ್ಣ ಮನಸಿಡಿ ಮೂಡಿನ ಮನಸ್ಸು ಮೂಡಿನ ಚೆಡಿ ಏಳು ಪಡೆದಿಲ ಪಣ್ಪಳಾದಿನ ನಾಡಿ ಮೇರೆ ದಂಟಿನಂಕೆನೆ ಇಡಿ ಸೇರಿದು ಪೊಣ್ಣ ಮನಸ್ಸಿಡು ಮೂಡ್ದು ಓ ಸ್ವಾಮಿ ಹೊರಂಕ ಅನುಮಾನ ಅಂಡಿರೇಡ ಆಯ ಆನಮನೆ ಪಾತಿರ್ನಾಗ ಇರು ಮನಿಪಂದ ಕುಲ್ಲುವರ ಅಂದು ಇರಗ್ ನೆರಿಯರ ಬಾಯಿ ದೆತ್ತೊದಿತ್ತೀನಿ ಅಂದ ದಾದ ಮಲ್ಪೊರದ ಅನ್ನ ಆಂಡಲ್ಲ ನಿರ್ಪುಣೆ ಪನ್ಪುರದ ಬಂಡದಾತಂಡು ಇಜ್ಜಪ್ಪ ಪನ್ನೀರ್ ಬಿದಾಡ್ತೀನಿ ಅಂದ ಆಂಡ ಪನ್ನೀರ್ ಅವಕಾಶ ಕೊರ್ಜರಿ ದಯಬಂಡ ಆಗ ಸರಿಯಾನ ಬುದ್ಧಿ ಕಲ್ಪಾಯರಿ ಇಜಿಂದಾಂಡ ಒಂಜಿ ಒರಿಯನ್ ಒಲಿ ಒಲಿದು ಬತ್ತಿನ ಪೊಣ್ಣನು ಬೊಕ್ಕೋರಿ ಕೇನುವೆಂದಾಂಡ ಆಗಿ ತರೆ ಸರಿ ಒಂದೊಂದು ಲೆಕ್ಕನ ಆಯ್ನಾತು ಮಲ್ಲಲ್ಲ ಮರಲಿ ನಾನು ಈ ಪ್ರಪಂಚದ ಉಲ್ಲೇರೆ ಏರಾಂಡಲ್ಲ ಯಾನು ಈರೆಗೆ ಒಲಿದು ಒಯ್ದಿನಿ ಯಾನು ಈರೆಡೆ ಕೇಣದು ಪುನೆ ಆಯ್ ಯಾನು ಉಲ್ಲೇನು ಒಣದು ಇಲ್ಲಿ ಐನತ್ತ ಅರ್ಥ ಇಂಚಿನ ದಾದನೆ ಉಪ್ಪಾಡು ಇತ್ತೆಲ್ಲ ಏನನ್ನ ಒರಿಪಾಯಿರತ್ತ ಏನನ್ನ ಮದುವೆ ಮಾತ್ರ ಈರೇ ಆವುಡು ಯಾನು ಏತ ಸಮಯ ಅಂಡಲ ಈರೇನೇ ಕಾತೊಂದು ಉಪ್ಪು ಯಾನು ಮಲ್ಲಿಗೆ ಯಾನು ಧರ್ಮ ಸಂಕಟ ಬೂರ್ನೆ ದಾನೆ ಮಲ್ಪುಣೆ ಪನು ದಾನೆ ಆಯನ ಎನ್ನ ಸಂಬಂಧ ಆ ರೀತಿ ಇತ್ತು ಐದಾವರೆ ಯಾನು ಬಾಯಿ ಮುಚ್ಚಿದ ಮಲ್ಪಂದ ಕುಳ್ಳೋಡಾದ ಬತ್ತನು ಅಂಚ ಅಂದು ಒಂಜಿ ಪೊಣ್ಣನ ಮಿತ್ತ ಅತಿಕ್ರಮಣ ಆಪುಂಡು ದಂಡ ಐನುಲಾ ತೂದು ಕುಳ್ಳು ನಂಚಿನ ಒಂಜಿ ಹೇಡಿ ಯಾನು ಬಣ್ಣದ ಅರ್ಥ ಮಲ್ತೋನಡ ಐಕ್ ಬೋಡಾದೆ ನಿಕ್ ರಕ್ಷಣೆ ಕೊರ್ತೆ ಎಂಚನೆ ಇಪ್ಪಡು ಬೊಕ್ಕ ಮದಿಮೆದ ವಿಚಾರಣ ಒಂಜಿ ಪಂಡತ್ತ ಆ ಬಗ್ಗೆ ಇತ್ತೇನೆ ವಾ ತೀರ್ಮಾನ ಉಳ್ಳದೆ ತೊಂದರೆ ಸಾಧ್ಯಜ್ಜಿ ಆಯ್ನಾತ್ ಬೇಗ ಆ ಬಗ್ಗೆ ಯೋಚನೆ ಮಲ್ಪುಗ ಯಾನು ಜೀವನದ ಮದಿಮೆ ಇತ್ತನ ಈರ್ನ ಒಟ್ಟಿಗೆ ತೀರ್ಮಾನ ಮಲ್ತದೆ ಯಾನು ಸಮಯ ಕಾಪೆ ಬರ್ಪೆ ಈರನೆ ಕಾತೊಂದು ಉಪ್ಪು ಯಾವೇ ಬರ್ಪೆ ಆವು ಆವು ಅಪ್ಪಾಜಿ ದಾದ ಮಗ ತುಯರೇ ಹೇಳಿ ತೂಂದಿತ್ತೆ ಮರ ತಾಟಾಡಿತ್ತಾರತ್ತ ಅವೇ ದಾದ ಮಾತ ಮಲ್ಪ ನಿನ್ನ ಅಭಿನಯ ಓಡ ಮುಟ್ಟ ಮುಟ್ಟುಂಡು ದಾದ ಅಂತುಯೇ ಇತ ನಮ್ಮ ನಿರೀಕ್ಷೆ ಇತ್ತು ನಿಂಚ ಯಾನು ಪಜೆತ್ತಲ ಎನ್ನೂರು ನಂಡ ಈ ರಂಗವಲ್ಲದಲ್ಲ 500 ಆಯಿ ಯಾನ್ ಈರ ಮಗಲತ್ತ ಎನ್ನ ಮಗಲಾಯನಕ್ಕೆ ಸಾರ್ಥಕ ಆಂಡು ಈರ ಪತ್ತಂದು ಮಂಡ ನೂದು ಮಲ್ತದೆ ಪವನಲ್ಲಿ ಯಾನು ಅವನೇ ಬೋಡಿತ್ತೀನಿ ಆತೆ ಇತ ಎಂಚ ಪೇರ ನೀರ್ದಕ್ಕೆ ಎಲ್ಲ ಕೈತಿನ ಚಿತ್ರ ಎಲ್ಲ ಚಂದನ ಎಲ್ಲ ದಾನೇರಿ ನಿಕ್ಕೊಂಜಿ ಕತೆ ಗೊತ್ತು ನಮಗ ದುಂಬೆ ಮಂಗಿ ಮಂಗೆ ಕಲಿಬರಿ ಎಂದಾಂಡ ಅಪ್ಪ ಆ ಕಲಿಬರ್ನ ಮಂಗಗೆ ಒಂಜಿ ಕುಲಿಂಪೆ ತುಚ್ಚಿನಾಂಡ ಎಂಚ ಕುಲಿಂಪೆ ತುಚ್ಚಿ ಮುಖ ಭೂತ ಮಿತ್ತು ಮೈತ ಮಿತ್ತು ಬತ್ತಿನಾಂಡ ಯದ್ವಾ ತದ್ವಾ ಅಂಚನ ಐಜ ನನ ಕೆಲವು ಉಂಡು ಇತ್ತೆ ಮಂಗೆ ಕಲಿ ಬರ್ತೀನಿ ಮಾತ್ರ ಕೆಲವು ಕುಲಿಂಪೆ ತುಚ್ಚರೆ ಉಂಡು ಬೊಕ್ಕ ಭೂತಾವೇಶ ಆಯರಂಡು ಈತಾನಗ ಯದ್ವಾ ತದ್ವಾ ಎಂಚ ಅಕಲು ಇತ್ತೆರ ಅಡೇಗೆ ನೀರು ಪೇರ್ದಲಕ ಇತ್ತು ನಾವು ಎಣ್ಣೆ ಸೀಕೆದ ಲೆಕ್ಕ ಬೇತೆ ಬೇತೆ ಆವಡು ನಿನ್ನಡ ಒಂಜಿ ಪಾತೆರ ಬನ್ಪ ಮಗ ನಿಜವಾದ ಅಮ್ಮೆ ಮಗೆ ಮಗಲು ಈ ಅಂದ್ ಗೊತ್ತಾತ ನಕ್ಲೆ ಏರೆಗಾಣ್ಲ ಗೊತ್ತಾತನ ನಾಟಕ ಬಂಡ ಅವು ಆಗ ಶರೀರ ಬಲತ್ತಿನ ತಂದೆ ಬುದ್ಧಿ ಸಂತಾನ ಇಜ್ಜೆ ಈ ವಿಷಯಕ್ಕೇನು ಅನ್ನ ಪುಂಚದ ಕೈತಲು ಉಚ್ಚು ಇತ್ತಿನ ಮಾತ್ರ ಇದಕ್ಕೆ ಗೌರವ ಪುಂಚ ಕಡತದು ಓಲಾಂಡ್ಲ ತಾದಿರಿ ತಿಕ್ಕಂಡ ಜೋಕುಲ್ಲ ಕಲ್ಲು ಗೊದಂಟಿದ ಪೆಟ್ಟು ತಿನ್ನೋಡಾಪುಂಡು ಏರೆಗೆ ಬಂಡೆ ಯಾನು ಮುಕ್ಲೆಗೆ ನಂಕ್ ಅನ್ನಂದು ಇಜ್ಜಿನ ನಮ್ಮ ಓಲೋಲು ಏತೇತಿ ಇತ್ತಿನ ಮಾತಾಬೋದು ಈ ಸ್ಥಿತಿ ಬೈದನು ನನ್ನ ಆ ಸ್ಥಿತಿಗೆ ಮುಟ್ಟೋಡ ಉಚ್ಚು ಪುಂಚದ ಕೈತಲೆ ಪೋವಡುದಂಡ ಈ ಕೆಲವು ಕಂದಡಿಲು ಮಾತ್ರ ಪೋವಡಲ್ಲ ಈ ಕಂದಡಿಲು ಪೋವಡದಂಡ ಎನ್ನವು ಮಾತ್ರ ಪ್ರಯತ್ನ ಯಾವು ಜಿ ಪ್ರಯತ್ನ ನಿನ್ನವೇ ಓಡು ಅಮ್ಮೇರೆ ಪೋಪುಣ ಕಾರಣ ಉಂಡು ಒರಿಯರಿಯ ಒಂದೊಂದು ದೌರ್ಬಲ್ಯ ಎಲ್ಲ ಉಂಡತ್ತ ಈ ಪೇದಾಯಿಗೆ ಸೀರೆ ಎಂದು ಬಣ್ಣ ಅಂಡು ಆ ಪೇದಾಯಿಗೆ ಪುಗರ್ನ ಅಂಡು ಯಾನ್ ಒಂದೆಟ್ಟು ತೋಜಿದು ಬರ್ಪುಜಿ ಈ ಇತ್ತ ಇತ್ತ ವಿಷಯ ಗೊತ್ತಾಡತ್ತ ಎಂಚ ಬೋಡ ಅಂಚ ಇತ್ತು ಒಪ್ಪಲ ನಿಕ್ಕೆ ಎನ್ನ ಸಂಪೂರ್ಣ ಪರವಾನಿಕೆ ಆಂಡ ನನ್ನ ಒಟ್ಟಿಗೆ ಪೆರಲ್ಲಿ ಬಲ್ಲಿ ಬಲ್ಲಿ ಈ ಬೇತೇನೆ ಕತೆ ಸರಿ ಬೇತೇನೆ ಇತ್ತೆ ಮೊಕ್ಲೇನು ಈತಟ್ಟೆತ್ತು ಬೇತೆ ಬೇತೆ ಮಲ್ತದು ಅವು ಎಂಚಿನ ಪನಿಯರ ಆಪುಜಿ ಬೊಕ್ಕ ಆಪುರೇನು ಸುರುಟು ಪಂಡದಾಯ್ತ ಮರ್ಯಾದಿನ ಕಳೆಯೊನ್ನದಾಯಗ ಐಕ ಮಾಡಾದು ಓಲಾಲ ಉಪ್ಪು ಎಂಚಲ ಉಪ್ಪು ಎಂಟು ಉಪ್ಪು ಯಾನು ಪ್ರಯತ್ನ ಮಲ್ಪುವೆ ಮೊಕ್ಕಲು ಎಂಚ ಉಲ್ಲೇರು ಎಂಚ ಆಪೇರು ನಂಕ್ ಎಂಚ ತಿಕ್ಕುಂಡು ಈರ್ನ ಮಗ ಯಾನ್ ಆತ ಸಹಕಾರ ಮಲ್ಪ ಅವತ್ತ ಅಪಗಂಡ ಅಗಪ್ಪ ಎನ್ನ ಸಾಧ್ಯ ಅಗಪ್ಪ ಅಗಪ್ಪ ದಾದಿ ಓಡಿ ಎತ್ತುಂಡು ತೂಲ ಅವು ಎತ್ತೆ ಒಂಜಿ ಚೂರು ಬಿರ ಬೋಗೆ ಆವಿ ಈರ್ ಬಂಡಿ ಬೊಕ್ಕ ಬೊಕ್ಕ ಈ ಓಟೆಗೆ ಬಿರ ಓಟೆಗೆ ಚೂರು ಪಿರ ಬೋಲ ಬಂಡಿನತ್ತೆ ನಮ್ಮ ನಡತೊಂದು ಬತ್ತಿನ ಸಾದಿನ ಪಿರ ಎಣ್ಣಲ ನಮ್ಮ ಕಥೆನಾ ಆನಂಜಿ ಓ ಮೂರ್ತೆ ಬೋಯ್ನಲ್ಪ ಅಂದು ಸುದೇಕ್ ಲಾಗೆರ ಅಟ್ಟಣೆ ಮಲ್ತೊಂದು ಇತ್ರ ಪೊಂಜೆಲ್ಲೆ ತೊಂದು ಬತ್ತಿದ ಅಂದು ಬನ್ನಗ ಬಂಜಿನ ಮತ್ತ ಬಂಜಿನ ಆ ಪೊಂಜೆ ಅಂತ ಸಮಯ ಇಜ್ಜಾಂಡ ಪೆದ್ದಿಜ ಪೆದ್ದಿಯರು ರಡ್ಡು ಜೋಕಲತ್ತ ಅಮರು ಒಂತೆ ದಿನ ಇತ್ತಿನಿ ಆ ಪೊಂಜವು ಅಂದು ಜೋಕಲೆಲ್ಲ ತಂದು ಪೋಯಿನಿ ಹೌದಾಯ್ ಪೋಯಿನಿ ಪೋಯಿನಿ ಬಹುಶಃ ಎನ್ನ ಪಿರಿ ಪಿರಿ ಹೆಚ್ಚಾಂಡಿ ಅತ್ತ ಇತ್ತದುಲ ಆ ಬಾಲೆನ್ ಸಾಂಗ್ ಒಂಜಿ ಬಾಲೆನ್ ಸಾಂಕದ ಮಲ್ಲೆ ಮಲ್ತದೆ ಆಯ್ತ ಜವಾಬ್ದಾರ್ತೆ ಬೇರೆ ಜನ ಸುಕೋಟಿ ಜನ ದಳವಾಯಿಲ ಅದುಲ್ಲೇ ಅಂದ ಅಂಚಾದ ಈತು ಮಲ್ಲ ಇಲ್ಲು ಈ ಪದ್ದೆ ಬಂಗಾರ ಅಂದೆ ಇದ್ರ ಈ ಕೋಟು ಕನ್ನಡ ತುಯರಂಡ ಅಲ್ತರ್ದು ಬಕ ಯಾನು ಸತ್ಯ ಎನ್ನದು ಈ ನಮ್ಮನಿದ ಸೀರೆ ಸುತ್ತು ಈತು ಬಂಗಾರ ಬಾಡುವೆ ಅಂದು ಆತ ಸುಕೋ ಸುಕೋ ನಮ್ಮ ರಡ್ಡು ಒಣಸು ಮಲ್ಪ ಕಣೆ ಏನೇ ನಡಪಂಡ ಒಲ್ತು ಹತ್ತನೇ ಮಲ್ಲತ್ತಿಗೆ ಊರ ಇರ್ನ ದಯಡ್ದವರ ಮತ್ತ ದುಸ್ತಿತ್ತನ ನಿಕ್ಕ ದುಂಬು ಇಜ್ಜಂಡ ಅಯ್ಯ ಈ ಸೀರೆ ಪಾಡ್ದಾನಯ ತೂದಿಪ್ಪಂದು ನಿನ್ನ ಅಪ್ಪ ಮಗುತ್ತುಂಡಯ ಕೇಂದಿಪ್ಪಂದಪ್ಪ ಈತ ಮಾತ ಕಾಯರೆ ಕಾರಣ ಊರ ಈರೆ ನಿನ್ನ ಮಗೆ ಅಂದ್ ಅಂಡ ಇನ್ನು ನಿನ್ನ ಮಗೆ ಬಾರಿ ಮಲ್ಲ ನರಮನೆ ಇಂಚಿನ ನಿಖಿಲ ನಂಚಿನ ಲಕ್ಯ ನಡಪ್ಪಿ ನಾನು ಒಂಜಿಗಳಿಗೆ ಅಯ್ಯೋ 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 ದಾದ ಮೇರೆ ದಾನೆ ದಾಯ ಬಿಡ್ತದೆ ಅರಸುಲು ಬತ್ತಾರಮ್ಮ ಇತ್ತೆ ಅಂಚನೆ ಮುಲ್ತದ ಪಿದಾಡೋಡ್ ನಿಕ್ಲೆ ಬುಡಾರಜ್ಜಿ ಓವ್ಲಜ್ಜಿ ನಡಪಿ ಮುಲ್ತು ಬಂಡದು ಎಂಕ್ಲೆನ್ ದೊಂಕುದು ಪಿದಾಯಿ ಬಾಡೇರು ಮಗ ದಾಣಾಂಡ ಮಗ ನಿಕ್ಲೆಗೆ ಆತಿ ಎಡ್ಡೆ ಪುಡಿತಾರ ನಿಕ್ಲೆ ದಾಣೆ ಮಲ್ತೊಂಡಪ್ಪ ಆಮೇಲೆ ಯಾನು ದಾಂತಿನಂಚಿನ ಸಂದರ್ಭಡು ಚಿತ್ರ ಇಡಿ ಬತ್ತೇನೋ ಅಂದಪ್ಪ ಈತ್ ಮಾತ ಅನಾಹುತలను ಮಲ್ತು ಪೋಯೇನ ಅಂದು ಸರಿ ದಾದನೋ ಏನಡ ಮನಸ್ಸುಡೆ ಆಗಿದೆ ಇಂಜ ಬೇನೆ ಇಪ್ಪಡು ಇಂಚಿನ ಇಂಚ ಮಾತ ಮಲ್ಪೆರ ಸಾಧ್ಯ ಇಜ್ಜಾಂಡು ಬೋಡಪ್ಪನಂಚಿನ ಆಶ್ರಯ ಕೊರಿಯೆ ಅತ್ತು ನಂಗೆ ಕೊಂಚ ಸ್ಥಾನಮಾನ ಒದಗಿಸಾದು ಕೊರಿಯೆ ಇತ್ತೆ ನಮನೇ ಈ ಊರುದು ಬೆರಿ ಬತ್ತೊಡುದು ತೀರ್ಮಾನ ಮಲ್ತೇನೋ ಅಂತ ಬುಡಿ ಈ ಪ್ರಪಂಚ ವಿಶಾಲವಾದುಂಡು ಒಂಜಿ ಪಕ್ಕಿಗಾಂಡಲ ಒಂಜಿ ಮರಟ ಆಶ್ರಯ ತಿಕ್ಕೊಂಡು ನರಮಾನೆಯನ್ನು ನಂಕುವಲ್ಲ ಬದುಕಿರ ಬಲ್ಯ ಬಲ್ಲೆಗೆ ವಿಶಾಲವಾಯಿನ ಪ್ರಪಂಚಡು ಅಪ್ಪೆ ಮೇಣಿನ ನಿಗ್ಲಿನಿ ಯಾನು ಸಾಕುವೆ ಆ ಬಗ್ಗೆ ಯೋಚನೆ ಮಾಡ್ಪೊಡ್ಚಿ ಕಣ ನೀರು ದೆಪ್ಪೊಡ್ಚಿ ಬಲೆ ಬಲೆ ಪೋಯಿ ಬಲೆ ಬಲೆ ಅಯ್ಯೋ ಮೇರೆ ಪುನಾ ಜೀವ ತೊಂದ್ರೆ ಅಜ್ಜಿ ಊರ್ದಕ್ಕಲು ಮಾತ ಎಂಚ ಉಲ್ಲೇರು ಸುಖ ಸಂತೋಷಡು ಉಳ್ಳೇರು ಮಾತೇರ್ಲಾ ಸಂತೋಷಡು ಉಳ್ಳೇರು ಎಂದು ಪಂಡಿನ ಅಡಿಗೆ ಎಂಕುಲ ಒಂಜಿ ರೀತಿದ ನೆಮ್ಮದಿಯ ಒಂದುಂಡು ದಯ ಪಂಡ ನಮ್ಮ ಒಕ್ಕೆಲು ಸಕ್ಕೆಲು ದಕ್ಕಲು ಸಂತೋಷಡು ಇಜ್ಜಿನಾಂಡ ಅಕ್ಕಲೆಗ ಸಂತೋಷನು ಕೊರಿಯರೆ ಆಯ್ಜಿನಾಂಡ ಬೊಕ ಊರುಗ ಅರಸುದಾಯ ಪನ್ಲೆಗೆ ಊರ್ದಕ್ಕಲೆ ಬಾಯಿ ಬುಡ್ದು ಪನೇರೆ ಸುರು ಮಲ್ಪಾಯರ ಐಡದಾತ್ರ ಅಕುಲು ಸಂತೋಷಡು ಉಲ್ಲೇರು ಪನ್ನಾಡಿಗೆ ಎನ್ನ ಅರಸೊತ್ತಿಗೆ ಸಾರ್ಥಕಾಂಡು ಬನ್ಪಿನಂಚಿನ ಸಮಾಧಾನ ಎನ್ನ ಪಾಲುಗೊಂಡು ಖಂಡಿತ ಅವು ಆಯರ ಕಾರಣ ಈರ್ನಂಚಿನ ಪೆರದಾನಿಲು ಎಂಚಿನಪ್ಪ ಅತ್ತ ಈರ್ನ ಬುದ್ಧಿವಂತಿಕೆ ಬಕ ನಮ್ಮ ಭಂಡಾರ ಎಂಚ ಉಂಡುಗೆ ಭಂಡಾರಲು ತೊಂದ್ರೆ ಅಜ್ಜಿ ಭಂಡಾರಲತ್ತಿ ಅತ್ತ ತೋಂದಿ ಪುನರ್ಲ ಅತ್ತ ಅಂದಂದು ಅಪಗ ಸಂಪತ್ತುಲ ಉಂಡು ಉಂಡು ಸಂತೋಷ ಉಂಡು ಉಂಡು ಯಾವತ್ತ ಬೊಕ್ಕಸ ಭಂಡಾರ ಬರ್ತಿ ಪುನಗ ಮಂಡೆ ವೆಚ್ಚ ಇಜ್ಜಿ ಅಂಚಣ್ಣ ನಂಗೆ ಕೊರತೆನೆ ಇಜ್ಜಿಂದ ಅಂಡ ಕೊರತೆನೆ ಇಜ್ಜಿಂದು ಈರ್ ಮಣಿಪಲ್ಲೆ ಕುಲ್ಲರು ಸ್ವಾಮಿ ಅಂಡ ಈರ್ ಮಲ್ಪೊಡ ನಂಜಿ ಬೇಲೆಡು ಮಾತ್ರ ಪಿರ ಓರಿದಾರ ಈರ್ನ ಮಗಲೆಗೆ ಪಿರಾಯ ಬೈದುಂಡು ಪೊರ್ತುಗ ಆವಡಾಯನ ಪೊರ್ತುಗೆ ಆವಡತ್ತಂದೆ ಏಪೋ ಏಪೋನ ಆಂಡ ಆಪುಂಡೆ ಬಲ್ಲೆ ಕೇದಗೆ ಕೇದಗೆ ಬಾಲೆ ಬಾಲೆ ಇರೆಗ್ ಬಾಲೆ ಅಂಡ ಊರ್ದ ಜನಕುಲು ಪೂರಾ ವಿಷಯ ಪನ್ಪಿನಿ ಬಂಡ ಈ ವಿಷಯನೆ ಮಾತಾ ವ್ಯವಸ್ಥೆ ಮಲ್ತೊಂದುಲ್ಲೇರು ಆರ್ನ ಬಗ್ಗೆ ಯಾರು ಆಲೋಚನೆ ಮಾಡ್ತದೆ ಜೇರು ಮದ್ಮೆದ ಸುದ್ದಿದೆ ಇಜ್ಜೇರು ಪೊಣ್ಣು ಮಲ್ಲೆ ಆತಾಳು ತೂನಗ ಎಂಕಲ ಮಂಡೆ ವೆಚ್ಚ ಆತುಂಡು ಒಂಜಿ ಮದ್ಮೆ ಆವಡಿತ್ತು ಆವಡಿಜ್ಜಾಂಡ ಅಂಡ ಆಲು ಕೇನು ಜಲತ್ತ ಒಂಜಿ ಕೆಲಸ ಅನ್ಪುಗ ಅರಡ ಲೆತ್ತದು ಈ ವಿಷಯ ಇನಿಯ ಬನ್ಕ ಒಂಜಿ ರಗಳೆ ಮುಗಿಯು ಮದ್ಮೆ ಆವಡೆಂದು ಅನ್ನ ಅತ್ತ ಅನ್ನಂದು ಮಗ ಓಪೆ ಓಕೆ ಅದಗೆ ಅಮ್ಮೆಗೆ ಕೈ ಮುಗಿಯುಂಡೆ ಎಂಚ ಎನ್ನ ಮಗ ಲೆತರಿದಾಗೆ ಆ ಆ ಆ ಆ ಎತೆಡುಡೀರೆ ನಮೋನೆಗೆ ಎತೆಡುಡೀರೆ ನಮೋನೆ ಆ ஆசினி பணியரு என்னடாயிரு ஆதினு பணியரு யோஜினீரினி தோயரு எல்லல சௌபாகிய ஈரன தோஷனி என்னல சௌபாகிய ಅಮ್ಮಿರೇ ದಾಯಕ್ ಬಂಡ ಎರಡ ಪಾತ್ರೆಂದಾಂಡ ಈರು ಯಾರಿತ್ತಿನಡೆಗೆ ಬರ್ಪಿನಾರು ಎನ್ನ ಮನಸ್ಸದ ಅಭಿಪ್ರಾಯ ತೆರಿಪೋಡು ಅಂಡ ಯಾನು ಈ ರೀತಿ ಇತ್ತಿನಡೆಗೆ ಬರ್ಪಿನಲ್ಲ ಅಂದೆ ಆಂಡ ಈ ಸಭೆಕ್ಕತ್ತು ಆಮೇಲೆ ಆಶ್ಚರ್ಯ ಕಾರಣ ಆಗಿನಲ್ಲ ಅವೇ ಮಾತ ದಿಂಗಿನ ಈ ಸಭೆಕ್ ಮಗಲೆ ಕೇದಗೆ ಇಂಚಿ ಬರಡೆ ಒಂದು ಲೆತ್ತರತ್ತೆ ದಾಯಗಾದಿಪ್ಪು ಆಮೇಲೆ ಯಾನು ಇರ್ನ ಮೋನೇನೇ ತೂಪುನು ಏ ಪಲ್ದಲೆಕ್ಕಿ ಜೀರ್ಣ ಮೋನೇನಿ ಆಹಾ ಬಾಡುದು ಬೋತುಂಡು ಲೆಕ್ಕ ಅಂದೆ ತಾಮರದ ಪೋನು ದೆತ್ತದು ಬಂಡೆ ಕಲದ ಮಿತ್ತ ಪಾಂಡ ದುಂಬುಗ ಅವ ಎಂಚ ಆಪುಂಡು ಕಾಯ್ದು ಪೋ ಅತ್ತ ಅಂಚ ಎನ್ನೆ ನಮ್ಮೇರ್ನ ಮೋನೆಲ್ಲ ಕಾಯ್ದು ಪೋತುಂಡು ಅಂದಪ್ಪ ಮನಸ್ಸದ ಭಾವನೆಗೂ ಮೋನೆ ಪನ್ಪಿನ ಕನ್ನಡಿ ತಿಲಕ್ಕಾಗಿ ನರ ಮನೆಗೆ ಸಂತೋಷ ಅಂಡ ನರ ಮನೆಗೆ ದುಃಖ ಅಂಡ ಆ ಭಾವನೆಯನ್ನು ಮೋನೆ ವ್ಯಕ್ತಪಡಿಸ ಉಂಡು ಮೋನೆ ಪನ್ಪುಂಡು ಪನ್ಪುಂಡು ನಿಮಗೆ ಸಂತೋಷ ಆತಂಡು ನಿಮಗೆ ದುಃಖ ಆತಂಡು ಈ ಪದಾಯಿ ಗೊತ್ತಾಪುಂಡು ಅಂಡ ಆರಿಗೆ ದಾಯಿಗೆ ಸಂತೋಷ ಅಂಡು ಕೇಂದಿ ಅವಳು ಆರಿಗೆ ದಾಯಿ ದುಃಖ ಅಂಡು ಕೇಂದಿ ತೆರಿಯು ಅವು ಆರೇ ಬಾಯಿ ಬಿಡುದು ಪಲಡ ಹಾಕೊಂಡು ಎನ್ನ ಒರಿಯನ ಮಂಡೆ ವೆಚ್ಚ ಹತ್ತು ಮಗ ಬುಕ್ಕ ಮಂತ್ರಿಳು ಫಂಡಲೇಕ ಊರ್ದಕ್ಲೆಗ ಮಾತಲ್ಲ ಒಂದೇ ಮಂಡೆ ವೆಚ್ಚ ಮಂಡೆ ವೆಚ್ಚ ಮಾತುಗಳ ಮಂಡೆ ವೆಚ್ಚ ಓಲಲ್ಲ ತೂಬುರುಂಡ ಮಗಳೇ ತೂಂಡ ನಿನನೆ ಸತ್ಯೋ ಮಗಳೇ ತೂಂಡ ನಿನನೆ ಸತ್ಯೋ ಮಗಳೇ ಸತ್ಯೋ ಮಗಳೇ ತೂಂಡ ನಿನನೆ ಸತ್ಯೋ ಮಗಳೇ ತೂಂಡ ನಿನನೆ ಸತ್ಯೋ ಉಂಡಿನಿ ತಪ್ಪದ ಓಡುಯ ಭಾಗ್ಯವ ಉಂಡಿನಿ ತಪ್ಪದ ಓಡುಯ ಭಾಗ್ಯವ ಕಂಡನಿ ಒರಿನಿ ಕಾಂಡೆನೆ ಗೆದೆ ಪುಡು ಉಂಡು ಪಗೆಲ ಕಂಡ ನಿಕ್ಕಾಟನೆ ಜತೆ ಕೊಡು ಆಡು ನಿತ್ಯೋ ಮಗಳೇ ತೋಂಡ ನಿನನು ಸತ್ಯೋ ಮಗಳೇ ಮಗಳೇ ಅಮ್ಮೇರೆ ಈ ಅಂದಾಜು ಮಲ್ತಿನ ಸರಿಯಾತಂದು ಓ ಅಮ್ಮೇರೆ ದಾಲ ಕೊರತೆ ಇಜ್ಜಿ ಆಂಡ ಒಂಜಿ ಚಿಂತೆ ಉಂಡು ಒಯ್ನಾಳಿ ನಾನು ಬಾಯಿ ಬಿಡುದು ಕೇನ್ ನೋಡಿ ಐತಿ ರೇಟ ಈ ಕೇಂಡಿಜಪ್ಪ ಅಂಚ ಉಂಡ ಎಂಕ್ಲನ್ನು ಕೇಣಿರಾಂಡ್ಲ ಈ ಬಿಡ್ತಾನ ಅತ್ತ ಎಂಚ ಮಂತ್ರಿಲೆ ಎಂಕ್ಲೆಗ ಮಂಡವೆಚ್ಚ ಒಂಜೆ ಇತ್ತೆ ಈ ಈತು ಮಲ್ಲೆ ಆತತ್ತ ಅಂದು ಎಡ್ಡೆ ಕತೆ ಬುಕ್ಕ ನನ್ನಲ್ಲಿ ಯಾರು ಪೂರ್ವಾಲಿಲಕ್ಕ ತೊಟ್ಟಿಲೇ ಜಪ್ಪಡಿತ್ತಂಡ ಇಜ್ಜಪ್ಪ ಮಲ್ಲಾಯಿನ ಎಡ್ಡಾಂಡ್ ಮಲ್ಲಾಯಿನ ನಿಕ್ಕು ಈ ಪ್ರಾಯಕ್ಕೆ ದಾದ ಮಲ್ತದೋಡು ಉಂದು ಅಮ್ಮೇರೆ ಬಂಜಿಗೆ ಬಡಿತನ ಆತ ತಿಕ್ಕೊಂದುಂಡು ತುತ್ತಿರ ಬಡಿತನ ಆತ ಬೊರ್ಲು ಬೊರ್ಲು ಕುಂಟು ತಿಕ್ಕೊಂದುಂಡು ಪಾಡ್ರ ಪದ್ದೆ ಬಂಗಾರ ಬಡಿತನ ಆತ ಉಂಡು ನಾನು ಇಂಕ ಇಂಚಿನ ಅವಡಮ್ಮೇರೆ ಆತೆ ಯಾವ ಬೇತದಾಲ ಬೊಡ್ಚ ಬೇತೆಂಚಿನ ಬೊಡು ಈ ನಿನ್ನ ಪೊರ್ಲುನು ತೂಪಣಕ್ಕಲು ಏರು ಬಜಿ ಊರ್ದಕ್ಕಲು ಎಂಕಲು ತೂಂಡ ಯಾವ ಅತ್ತ ಏರು ತೂಬೋಡು ನಮ್ಮ ಸಂತಾನ ತುಂಬ ಫೋಡ ಬೊಡ್ಚ ಎಡ್ಡೆ ಕತೆ ಪಂಡ್ರಲೆ ಮಂತ್ರಿ ಸಂತಾನ ತುಂಬ ಆಮೇಲೆ ನನಗೆ ಮದ್ಮೆ ಪರ ಎಂಚ ಎಂಕ ನನ್ನ ಮದಿಮೆ ಪ್ರಾಯವತ್ತಿನ ಮಗಲ್ ಈರುಳ್ಳಾರು ಆರು ಒಡೆಗೆ ಮದಿಮೆ ಎಂಕತ್ ನಿಕ್ ಈ ಒಂಜೆ ಮದ್ಮೆ ಹೊಡಿತೆ ಈರೆಗೆ ಎಂಕ್ ಆ ಯೋಚನೆ ಈ ರೀತಿ ಮನಿಪಂದ ಕೊಲ್ಲೊಂದೇನ ಅಂದ ಅಪ್ಪನ ಈ ವಿಷಯ ಗೊತ್ತಿದ್ಯಾ ಅಂದರೆ ಮನಸ್ಸು ಉಂಡು ಅಮ್ಮೇರೆ ಆ ಎಲ್ಲ ಮನಸ್ಸು ಉಂಡು ಅಮ್ಮೇರೆ ಎನ್ನಿನ ಜನ ಉಂಡು ಅಮ್ಮೇರೆ ಯಾನ್ ಎನ್ನಿನ ಜನ ಉಂಡು ಅಮ್ಮೇರೆ ಎಣ್ಣಿನ ಜನ ಉಂಡು ಎಲ್ಲ ಮನಸ್ಸು ಉಂಡು ಅಮ್ಮಿರೆ ಗೆಲ್ಲಿನ ಜನ ಉಂಡು ಎನ್ನನೆ ಲಡಯಟಿ ಎಂದಿನ ವೀರನೇ ಎನ್ನನೆ ಲಡಯಟಿ ಎಂದಿನ ವೀರನೇ ಎಲ್ಲೋರು ಮೇದ ಮತಿಮಾಯನೆ ಓಲೇರು என்னன்னு லடையிடு எந்தின வீரினு என்னோடு மீது மதிமாயினு ஓட்டிரு எல்லா மனசு உண்டு அம்மிரு எண்ணினா ஜனம் ஓடு என்னன்னு லடையிடு எல்லா வீரு ಎಲ್ಲೊಲು ಮೇದ ಮದಿಮಾಯನೆ ಓಲಿರು ಅಮ್ಮಿರೇ ಅಮ್ಮಿರೇ ಇತ್ತೆ ಅರ್ಥ ಪ್ರಾಯಗ ಬಿತ್ತಿನ ಮಗಲಿನ ಇಲ್ಲಲ್ದಿ ಒಂದು ಮನಿಪಾಂದೇ ಕುಲ್ದಿರ ತಂದು ಊರ್ದಗ್ಲು ಪಾತೇರ್ಬೇರು ಸರಿ ಅಮ್ಮೇರೆ ಈ ಪಣ್ಣ ಪಾತ್ರೆ ಸತ್ಯ ಪ್ರಾಯಗ ಬತ್ತಿನ ಪೊರ್ತುಗು ಆಣಗಾವಡು ಪೊಣ್ಣಗಾವಡು ಮದಿಮೆ ಆವಡೆ ಊರುಡು ಇಜ್ಜಾಂದನ ಮರ್ಮಾಯ ನಕಲು ಪೂರ ಬರ್ಪುನು ಮಾಮಣ್ಣನವರ ತೂವೋಡು ತೂವೋಡು ಕೆಲವರು ಪೊಕ್ಕಡೆ ಜಿಲ್ಲಾ ಮಾಮು ಮಾಮು ಅಂದೇ ನಾನು ಲೆಪ್ಪುನು ಪೊಕ್ಕಡೆ ಮಂಡೆ ಹೆಚ್ಚಾತನೆ ಅವು ಅಂಚನೆ ಚೀಪಿತ್ತು ನಡಿಗೆ ಪಿಜಿನಿ ಬೋಪುನು ಕೈ ಪೆತ್ತಿ ನಡೆ ಬೋಪುನೆ ಅತ್ತೆ ಆ ಪಾತ್ರ ಹಿಂದಕ್ಕೆ ಸಂದಾಯ ಪುಡು ಪಣ್ಣಿನಿ ಅಂಚ ಆಂಡ ಬೊಕ್ಕ ಇಂಚ ಮಂಡೆ ಬೆಚ್ಚ ಮಂಡ ಹಿರಿಯ ಮಂಡೆ ಬೆಚ್ಚ ಇಚ್ಚಿ ಆಂಡ ಮದುವೆ ಆಪನೇಕ ತುಂಬು ಯಾರು ಅಂತ ಆಲೋಚನೆ ಮಲ್ಪಡಾಪುನು ಅತ ಆಲೋಚನೆ ಮಲ್ತದೆಂದೇ ಪನ್ಕ ದಾಯ ಪಂಡ ಮಾತೆಲ್ಲ ಇನ್ನು ಇಂಚ ಪೊಣ್ಣಾಯಿನಲ್ಲಿ ಕೆಲ ಮನಸ್ಸದ ಆಲೋಚನೆ ಬೇತೆ ಬೇತೆ ಪೊಣ್ಣು ಪೊರ್ಲು ಆಣ ದಿಕ್ಕೊಡು ಹೊರ್ತೀವಿ ಪೊಣ್ಣು ಎನ್ನುವ ಕನ್ಯಾ ವರಯತೆ ರೂಪಂ ಅಮ್ಮಾಯನ ಎಂಚೇನುವೆ ಎಂಚ ಎಷ್ಟು ಪಣವಿತ್ತನ ಯಾವಡು ಕಾಸು ಓಡು ಕಾಸು ಓಡಾಯಡ ಶ್ರೀಮಂತ ದಿಕ್ಕ ನಾವು ಎಂಕು ಮರ್ಮಯೇ ಅಂತ ಬುಕ್ಕ ಕೆಲವರು ಬಲಿಷ್ಠರಾದಿತ್ನಾಕ್ಲು ಬೋಡು ಪರಾಕ್ರಮಿ ಆದಿಪ್ಪೋಡು ಇತ ನಿಕ್ಕೆ ಎಂಚಿನ ಬೋಡು ಆ ತೇರಿ ಕೊಂಡೆತ್ತಿ ಪರಾಕ್ರಮಿ ಆದಿಪ್ಪೋಡು ಪನಿ ಗಟ್ಟಿತ್ತಿನಾರೆ ಬೋಡಾವ ಮಾತ್ರ ಅಮ್ಮೇರೆ ಅವು ಗಟ್ಟಿ ಮಣಿ ಎಂಚ ಇತ ಎಂಕಲ ವಿದ್ಯೆ ಮಾತ್ರ ಕಲ್ಪ ಅದು ಕೊಡ್ತಾರೆ ಇಂಚದೆ ಬಣ್ಣಿನಿ ಅಲ್ಲ ಅತ್ತೆ ಕತ್ತಿ ಪತ್ತು ದಿನ ಲಡೈ ಮಲ್ಪೆ ಅತ್ತೆ ಕುದುರೆ ಏರು ಜರ ಕುದುರೆ ಏರುದು ಲಡೈ ಮಲ್ಪೆ ಅಂಚಾದಿಪ್ಪನಾಗ ಯಾನ್ ಕಲ್ತನೆ ವಿದ್ಯೆ ತೀರ್ಥದಾಯರ ಆಯರ ಬಲಿ ನಮ್ಮ ಎಳ್ಳಕ್ಲೆ ನಮ್ಮ ಮದ್ಮೆ ಆರ ಬಲಿ ಮಲ್ಲಕ್ಲೆ ಆವಡು ಅಂಚಾದಿಪ್ಪನಾಗ ಲಡೈ ಹಿಡಿಯ ನಾನು ಏರು ಸೋಲ್ಪಾವೇನಾ ಆಯನೇ ಯಾನು ಮದ್ಮೆ ಆವಡು ಒಂದು ಆಲೋಚನೆ ಮತ್ತೊಂದಿಲ್ಲ ಓಲ್ಲೆ ರಮ್ಮೇರ ಅಂಚಿನಕ್ಲು ಒಂದು ಬೇಲೆದ ಮೆತ್ತು ಬೇಲೆ ಊರ್ಂಡ ಅಂದಿತ್ತು ಓ ಒಂದು ದುಂಬುದ ಕಾಲುಡು ಸ್ವಯಂವರ ಒಂದಿತ್ತಿಗೆ ಕಾಲ ಇತ್ತೆ ಬಾರಿ ಬದಲ್ದುಂಡು ಬಾರಿ ಬುರ್ದು ದಾಲಜ್ಜಿ ದುಂಬುದ ಇತ್ತೆ ಕಂಡಾಣಿ ಬುಡೆದಿಗ ಹಾಕೊಂದಿತ್ತಿ ಅನ್ನಂದು ಬುಡೆದಿ ಆಯ್ನಾಲು ಪೆಟ್ಟು ತಿನ್ನೋಡಿ ತಿನ್ನೋಡಿತ್ತೀನಿ ಇತ್ತ ಮದ್ಮೆ ದುಡ್ಡು ದುಂಬು ಕಂಡಾಣಿಯಾಗೆ ಹಾಕೊಂದ ರಗಲೆ ಉಡ್ಚಿ ಬೊಕ್ಕ ಪುಣಿತ್ತೆ ಅತ್ತಿತ್ತೆ ಆರ್ನ ಆಸೆ ಅಂಚೆ ಇಪ್ಪುನಾಗ ಅಂಚೆನೆ ಮಲ್ಪೊಡತ್ತಂದೆ ಕುಡ ಮಂಡೆ ವೆಚ್ಚ ಮಲ್ತು ಬಾಡಿ ಅಲತ್ತ ಅಮ್ಮೇರೆ ಇವಂಚೂರು ಉಲಾಯಿ ಪೋಲಪ್ಪೆ ಯಾನ ಎಂಕುಲೊಂಚೂರು ಯೋಚನೆ ಮಲ್ಪ ಯೋಚನೆ ಮಲ್ಪಲೆ ಎಂಚಿನ ಅಂದ್ ಆಂಡ ಎನ್ನ ನಿರ್ಧಾರ ಬದಲಾಯರ ಸಾಧ್ಯ ಇಜ್ಜಿ ಬದಲು ಪುಣ್ಯ ಇಜ್ಜೆ ಆಹಾ ಎಂಕುಲಾಡ ಹಿಡಿಕೆಂದ್ರೆ ನಾಯನೇ ಮದ್ಮೆ ಅವ್ವ ಅಂಚೆನೆ ತೂಕ ಮಗ ಓ ದಾದಾ ಮಲ್ಪುನಿತ್ತೆ ಮಲ್ಪುಡು ಎಂಚಿನ ಆ ಪೊಣ್ಣಗ ಮದುವೆ ಆವಡು ಮದುವೆ ಆವಡುದಂಡ ಆ ಪೊಣ್ಣು ಬಡ್ಲೆಕ್ಕ ನಮಗೇನೋಡು ಐಕ್ ಬೋಡದಂಜಿ ಸ್ವಯಂವರದ ವ್ಯವಸ್ಥೆನೆ ಮಲ್ತು ಬುಂಡ ರಗಲೆಜ್ಜತ್ತೆ ಎಂಚವು ಜವಣ್ಯರಿಜ್ಜರ ಊರುಡು ಸರಿ ಊರುಡತ್ತ ಪರ ಊರುಡು ಅರಸು ಬಗೆನೇ ಅವಡು ಏರೇರು ನಂಗೆ ಕಾವಂದು ಅಂಚೆ ಡಂಗುರ ಸಾರಸದು ಪೊಣ್ಣನ ಏರು ಲಡಾಡಿ ಗೆದ್ದವೇರ ಅಕ್ಲಿಗೆ ಮದ್ವೆ ಮಲ್ತು ಕೊರ್ಪು ಇಂಜಿ ಬುಂಡಾಡು ಸರಿ ಊರು ಊರು ಅವು ಏನು ವ್ಯವಸ್ಥೆ ಈರೇ ಓಲೆ ಎಂಚಿನ ಭಾರಿ ಸಂತೋಷ ಒಂದುಂಡು ಆಂಡ ಸಂತೋಷದ ಪೊರ್ತನೆ ಒಂಜಿ ವಾರ್ತೆ ತೆರಿಯೇನು ಸವನ ಭಕ್ತನು ಪಾಪಿ ಕಾಲ ಇಂದಾಗ ಪರಪ್ಪಗು ಶಿವಪುರದ ಅರಸಿಗೆ ಪೊರ್ಲ ಕಂಠದ ಪೊಣ್ಣು ಮಗ ಬರ್ತಿತ್ತಾಳು ಇನಿಯತ್ತು ಎಲ್ಲ ಎಂಕೆ ಮದುವೆ ಮಲ್ತು ಕೊರುವಿರುವನುವ ಆಸೆ ಇಂಕಿತ್ತಿನಿ ಆಂಡ ಆಸೆನ ಪೂರ ಮಣ್ಣು ಮಲ್ತು ಭಾರಿ ತಾ ಪರಬ್ಬೆ ಸ್ವಯಂವರಗೆ ಅವನು ಅಲ್ಲಿನ ಪೆಟ್ಟಿನ ಗೆಲ್ತಿನಾಗಲಿ ಅಲ್ಲ ಕೈ ಬತ್ತಳಿಗೆ ನಂಕದಾನ ತೀರಂದ ನಮ್ಮದಾನ ಶಕ್ತಿಹೀನರ ದಾಲತ್ತು ಇತ್ತೇನೆ ಪಿದಾಡುವೆ ಆ ಪೊನ್ನನ ಸ್ವರ್ಗ ಜಪಾದಿ ಪೊನ್ನನ್ಲೆ ತೊಂದು ಬತ್ತು ಸರಿಯಾಗಿ ನಾಳೆಗೆ ಹಿಂಸೆ ಕೊಡ್ಚಿಂಡ ಯಾನ ಆನತ್ತು ಪಿದಾಡುವೆ ದುಡ್ಡು ತೊಂದರೆ ಯಾರವಲ್ಲಿ ಪೂರ ಸುಧಾರಿಕೆ ತೊಂದಿಪ್ಪೋಡು ಬಾಜಿಯಲ್ಲಿ ದಕ್ಲೆ ಬಾಜಿಯಲ್ಲಿ ಬೊಂಡೆ ದಕ್ಲೆ ಬೊಂಡಲ್ ಕೊರ್ಲಿ ಬಲೆ ಬಲೆ ಬಲೆ. ಬತ್ತಿನಕ್ಲಿಗೆ ಮಾತೇರೆಗಳ ಎನ್ನ ನಮಸ್ಕಾರ ಒಂಜುಂಡು ಬಾಲ ನಷ್ಟ ಇಜ್ಜತ್ತೇರೆಗೆ ಒಂದು ಪಂಡಿ ಲೆಕ್ಕ ಈರು ಯಾನೆ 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 ಅಣ್ಣಂದು ಯಾನೆ ಎಂದೆ ವಾ ಊರಾಂಡು ಎನ್ನ ಗೊತ್ತುಜ ಇಜ್ಜಿ ಖಂಡಿತ ಇಜ್ಜಪ್ಪ ತೂತುಂಡತ್ತ ಗೊತ್ತಾಪಿನಿ ಬೇಡರು ಅಂದೆ ನಮನತ್ತ ಈರು ಕುದ್ಯಾರ ಕುದ್ಯಾರ ಒಂದಿರ್ದು ಉದ್ದ ತರ ತೂತಾರ ಏಳ್ನೂರ್ದಾರತ್ತ ಅಂದೆ ಬಾರಿ ಪ್ರಾಚೀನ ಉಳ್ಳತ್ತ ನಮ್ಮತ್ತೆ ಅವಳು ಅವಳು ಈರು ಬೇಣೂರು ಅಂದೆ ಅಂದ ಅವಳು ಸುದೆತ್ ಆಯೆರಡ ಈ ಎರಡ ಸುದೆತ್ ಆಯೆರಡ ಎರಡು ಅಂದೆ ಅಂದೆ ಅವಳು ಇಪ್ಪುನು ಜಾಗ ಈರು ಈರು ಏರಣಿ ಅವನ್ಮನ ಅದು ಈರು ಇಪ್ಪುನ ಜಾಗ ಓ ಮಂತ್ರಿಳೆ ಆರು ವೇಣೂರ್ದ ಅರಸುಲು ಅರೆಗೆ ಸತ್ಕಾರ ಮನ್ಪುಲಿ ಕುಲ್ಲಲಿ ವೇಣೂರ್ದ ಅರಸುಲು ಅಂದ್ಯೆ ಏನು ಪಣ್ಣಿನ ಸಮ್ಮಾತ ಏನ ತುತ್ತಾಯ್ತಾ ಈರು ಅಮ್ಮೇರೇನು ತೂದು ಅಂದ್ರೆ ಗೊತ್ತುಂಡು ಆರು ಉದ್ದ ಇತ್ತೇರಿ ಈರು ಕುದ್ದೆ ಉಳ್ಳರು ಅಂಚ ಕೆಣ್ಣೆ ಒಂದು ಬತ್ತಿನ ಈಸ ಕುಲಲೆಯ ಬೇಳೆದಕ್ಲಿ ಕುಲ್ಲಲೆ ಮಲ್ಲತ್ತು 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 ಅವು ಮತ ಮಲ್ಲತ್ತು ಬತ್ತಿನ ವಿಷಯ ಗೊತ್ತು ಜನಗೆ ಕೇದಗೆ ಅಂದೆ ಸ್ವಯಂವರ ಅಂದೆ ಪೆಟ್ಟಿ ಅಂದೆ ನಮ್ಮ ಐಕ್ಯತ್ತ ಬತ್ತಿನ ನಮ್ಮ ಪೆಟ್ಟು ಬಂಡ ಓಣು ಬಂಡದು ಬಪ್ಪ ಅಣ್ಣ ಓ ಬನಿ ಬಂಗ ಅಂದು ಬಂಗ ಆವು ಏರೆಗಿ ಅಂಡ ಇರೇ ಒಂದು ಮಾತ್ರ ಸುಲಭ ತತ್ತು ಬಂಗ ಆಪುಣಿ ಏರೆಗಿ ಈರ್ನಂಚಿನಕ್ಲೆ ಮಾತ್ರ ಎನ್ನಂಚಿನ ಮೀಸೆ ಎತ್ತಿನಕ್ಲೆ ಬಂಗ ಆವಂದು ಸಾಧಾರಣ ಪೊಣ್ಣು ಜೋಕ ಪೊಣ್ಣು ಜೋಕಲೆ ಕತ್ತು ಬುಡಿ ಏತಣ್ಣ ಪೊಣ್ಣು ಬಿರ್ಸದಿ ಏತಣ್ಣ ಪೊನ್ನತ್ತ ಪೊಣ್ಣನ್ನು ತೂಲೆ ಅಲ್ಲಿ ಒಂದೇ ಪೊಣ್ಣು ಪಂಡಿನ ಪಾತ್ರ ಪೂರ ಕೇಂಡೆ ಅರಸನ ಮಗಲು ಪನ್ಪನ ಅಹಂಕಾರ ನಿನ್ನ ತರಕ್ಕೆ ಅಡರ್ದು ಪೋತನು ಎಂಚ ಬಂಡ ಈ ತುಳುನಾಡು ಏಪಲ ಪೆರಡೆ ಕಿಲೆಪ್ಪನ ಕ್ರಮ ಇಜ್ಜಿ ಅತ್ತ ಕಿಲೆತ್ತಿನಿಂದ ಇತ್ತಿನ ದಾದಾಲ್ ಪಡು ಇಲ್ಲಿಗೆ ಮೂಜಿ ಸುತ್ತು ಕರತ್ತದೆ ತರೆ ತೊರತ್ತದೆ ಇಲ್ಲಿ ಕಡಪದ ಅಕ್ಕೋಡಿಗೆ ಅಂಚನೆ ಆತ ನಿನ್ನ ಸ್ಥಿತಿ ಇಲ್ಲಿಡ್ದು ಮಲ್ಲ ಮುಟ್ಟಿ ಕಲ್ಲು ಅಂದೆಯ ತುಳುನಾಡು ಇತ್ತಿನ ಪೂರ ಜವಯರಿಗಳ ಒಂಜಿ ಸವಾಲ ನಿನ್ನ ಅಂದೆ ಪೆಟ್ಟಿಡ ಗೆಲ್ಪಡ ಅಂದೆ ನಿನ್ನ ಕೈ ಪೊನ್ನ ನನ್ ಗೊತ್ತು ನನಗೆ ದಾ ಮರಿ ಆದಿರ ಪನ್ಪೆ ಏನು ಏನು ದಾ ನಿನ್ನ ಶಕ್ತಿ ಏನ ನಡಪಂದಿ ಮರಿಯಾದ್ರಿ ಎನ್ನ ಕೈ ಬತ್ತು ಸುಖ ಟಿಪ್ಪನ ಅತ್ತೆ ನಿಕ್ ನಾನು ಕುಲ್ಲಾವಡ ವೇಣೂರು ದಾಯಿ ವೇಣೂರು ಬೋಡಿಯಾ ಪಂಡ ಮಲ್ಲಕ್ಕಿನ ಪುದರ ಬಂದು ಬದುಕು ಕೆಲವರು ಕೆಲವರು ಉಳ್ಳೇ ಆ ಜಾತಿಗೆ ಸೇರಿದ ಏಂಬೆ ವೇಣೂರು ಬಂಡಿ ಸತ್ತಿಗೆ ಯಾರು ಮಲ್ಲ ಜನ ನೋಡ್ಚಿ ಹಿರಿಯಾಕಲ ಪರಂಪರೆ ದುಂಬಂಚ ಇತ್ತು ಇತ್ತಿದಿಪ್ಪು ಪೊಂಡು ಪಂಪಿನಾಲು ಕೈಟ್ ಸಟ್ಟುಕೊಂಡು ಬತ್ತನೋಡು ಅಟ್ಟಿಡು ಕೋನಡಿ ಇಪ್ಪೋಡು ಬಾಲಿಗೆ ಅಪ್ಪೆ ಆವಡು ತೊಟ್ಟಿಲು ಮಾನಾವಡು ಜೋಕ್ಲಿಗೆ ಮಿದ ಬೇರೆ ಕೊರದು ಸಾಂಕೋಡು ಕಣ್ಣನಿಗೆ ಗಾಳಿ ಪಾಡೋಡು ಹುಲ್ಲಾದು ಒಣಸು ಬಳಸಾವಡು ಆ ನಿಕ್ಲಿ ಎಣ್ಣೆ ದಿಪ್ಪಾರು ಅವ ಅಂಚತ್ತೆ ಪೊಣ್ಣು ಪನ್ಪಿನಲ್ಲ ಎಂಚ ಇಪ್ಪಲು ಪನ್ಪಿನೇಕ್ ಯಾನ್ ಸಾಕ್ಷಿ ಅದುಲ್ಲೆ ದಾನೆ ಅಂಡ ಒಂಜಿ ಪಾತ್ರ ಏತ್ ಕಲ್ತಿಲ್ಲ ಪೊಣ್ಣು ಮುರಂಪುಡಿ ದಿರ್ತಿಗೆ ಬುದ್ಧಿ ನಿಮ್ಗೆ ಗೊತ್ತಿಜ್ಜಿ ಪೊಣ್ಣನ ಪೆಟ್ಟು ಒಂಜತ್ತು ರಡ್ಡು ಪೆಟ್ಟು ಉಂಡು ಗೊತ್ತಿಲ್ಲ ಐತ ಪೆಟ್ಟು ಕಾಜಿನ ಪೆಟ್ಟು ಚೆನ್ನ ವಿಚಾರನು ಈ ತೆರಿಯಂದೆ ಈ ಪೊತ್ತು ಪಾತ್ರದಿಲ್ಲ ದಾನಿನ ಆದಿಪಡು ಎನ್ನ ವಿಷಯಡಿ ನೀಕೊಂದ ಪನ್ಪುನ ಎಡ್ಡೆಂದು ತೋಜುಲು ದಾಯ ಪಂಡ ಪಂಡಿನ ಇಯಾಲ ಪಂಡದ ಮಲ್ಲೆ ಆಲ ದಾಯ ಗೊತ್ತುಂಡ ಇಡೀ ತುಳುನಾಡೆ ಎನ್ನ ಉದ ಊರು ಪಂಡಿನ ಬುದ ಪುಕಾರುಂಡು ಪೋಡೆಂದುಂಡು ಅಂಚಿತ್ನಲ್ಪ ಪೊಣ್ಣನ ಈ ಒರ್ತಿ ದಾಲ ಹತ್ತದ ಮನೊಂದುಲ್ಲ ಯಾನ ದಾನೆ ದಾನೆ ಏತಿ ಎಂಚ ಲಡೇದ ಕಾಟಿ ತೋಜಾಡು ಬರ್ಪೆ ನಿನ್ನ ಪಾತೆರಡು ಈತ ಲಾಗಿ ಅತ್ತ ಈ ಈತೆಗೆ ಆ ಒಂದು ಲೆಕ್ಕ ಮಾಡಿದೆ ಪ್ರಾಣಿ ಹತ್ಯೆ ದೋಷ ಬರು ದೋಷ ಬರು ಒಂದು ಬಂದಿನಿ ಒಣಸು ಬೊಡ್ಡ ಒಣಸು ಮಲ್ತೊಲ್ಲೆ ನೀರು ನೀರು ಬೊಡ್ಡ ಬೆಚ್ಚ ನೀರುಂಡು ಎಣ್ಣೆ ಪೂಜಾರಿ ಬೊಡ್ಡ ಜನ ಕೊರ್ಕ ವ್ಯವಸ್ಥೆ ಮಲ್ಪುಗ ಉಂತುದು ಬೋಲೆ ನಮಸ್ಕಾರ ಇರು ವಿಶ್ರಾಂತಿಗೆ ತೊಲ್ಲೆ ಬರ್ಪೆ ಪೋಲಿ ಪೋಲಿ ಛತ್ರ ಬರ್ಪೇನೆ ಬರ್ಪೆ ಛತ್ರ ಬರ್ಪೆ ಕುಡಮಂಡೆ ಚಂಡತ ಮಂತ್ರಿಳೆ ಮಾತೆರ್ಲ ಸೋತು ದಂಡು ಅಲ್ಲೇ ಅವು ಈ ಜನ್ಮಡು ಮದ್ಮೆ ಇಜ್ಜ ಅಲ್ಲೇ ಅಲ್ಲೇ ಅವು ಅವು ಪರಮಾಶ್ಚರ್ಯ ಊರ್ದ ತಿಥಿ ತಿರುಮಾತ ತೆರೆಯೋಣ ಮಾಡಿದ ಊರು ಸಂಚಾರ ಮಲ್ತೊಂದು ಬತ್ತನೆ ಒಂಜಿ ವರ್ತಮಾನ ತೆರೆಂಡು ಸ್ವಯಂವರ ಈ ಸ್ವಯಂವರದ ಪೊರ್ಲುನು ತುವಾಡು ಮಾಡಿದ ಸಭೆಕ್ಕೆ ಬತ್ತೇನ ಯಾನು ಎಣ್ಣಿನಾಗಲ ಮೂಲು ನಡಪುನಾಗಲ ವ್ಯತಿರಿಕ್ತವಾದ ಹೋಯ್ತಿರ್ನು ಪೊಣ್ಣೆ ಲಡಾಯ್ದ ಕಲಟ್ಟು ಮಾತಾ ಜವಣರೆಲ್ಲ ಸೋಪಾದು ಯಾನೇ ವರ್ತಿ ಬಿರ್ಸತಿ ಬಂದ ಮೇರೆ ಬಂದುಲ್ಲನ ಅಂದೆ ಯಾನು ಕೇಳಿಲೆಕ್ಕ ಸ್ವಯಂವರಡು ಅರಸು ಜೋಕ್ಲು ಅರಸು ಜೋಕ್ಲು ಲಡಾಯಿ ಬರ್ತೊಂದಂಚಿನ ಒಂಜಿ ಪದ್ಧತಿ ಬಂದಿತ್ತು ಆಂಡ ಅಂದು ಅಂಚತ್ತು ಪೊಣ್ಣಾಯಿನ ನಿನಡ ಲಡಾಯಿ ಮಲ್ತದ ಗೆಂದಿನಾಯನು ಮದಿ ಮ್ಯಾಪುಣ ಅಂದೆ ದಾನೆ ನಿನ್ನ ಶಕ್ತಿ ಏತು ಬಂದ್ಮೇಲೆ ತೋಡು ಬಂದ್ರೆ ಆಶೆ ಆತನು ಶಕ್ತಿ ಇತ್ತರೆ ನಡ ಧ್ವಜಪಾವಿಲ್ಲ Oh, ಗಟ್ಟಿ ತೋರಲ್ಲ ಅಂದು ಅಂಚಾದೆ ಇತ್ತ ಆಯನ ಕತೆ ಎಂಚನೆ ಗೊತ್ತುಂಡತ್ತ ಬತ್ತಿನ ಜಮನ ಮಾತೆಲ್ಲ ಪಣ್ಣಿನ ಪಾತ್ರ ಇಂಚನೆ ಪೊಣ್ಣು ಈಯ ಪಂಡಿ ಒಂದು ತಾಸಾರತೆ ಆಯ್ತ ಒಟ್ಟಿಗೂ ತಾನ ತಾನೇ ಏತು ಪನ್ಪಿನ ತೆರೆಯೊಂದು ವ್ಯವಹಾರ ಮಾತ್ರ ನೇಡ್ದವರ ಮಾತೆರೆಗಳ ಸೋಲಾಂಡು ಪೊಣ್ಣು ಪನ್ಪಿನ ತಾಸಾರತೆ ಅಂತ ತೋಜಾವಡ್ಚಿ ಉದ್ದವಲ್ಲೇ ತೋರವಲ್ಲೇ ಎಂದು ಪಾತ್ರ ಜೋಡಿಸಿ ಇಂದಾ ಶಕ್ತಿ ಸಾಮರ್ಥ್ಯ ಉಂಡು ಅಂದಾಂಡ ಪೊಣ್ಣನ ಗೆಂದಿಲ್ಲ ಐದು ಕತ್ತೂಲ ಎಂಚಿನ ತಾನೆ ಬಹುಶಃ ಇನ್ನ ಅಮ್ಮಗೆ ಈ ಒರ್ತಿಯ ಮಗಲ್ ತೋಜುನ ಯಾರು ಒರ್ತಿಯ ಮಗಲ್ ತಾನೇ ದಾಯ ಗೊತ್ತುಂಟ ಈ ಪನ್ನಂಜಿನ ಪಾತ್ರೆಯನ್ನು ಕೆಬಿಗೊರೆದು ನಿನ್ನ ಅಮ್ಮೆ ಈ ರೀತಿದ ಸ್ವಯಂವರನು ಮಲ್ತಿಪ್ಪಡು ಅವು ಇತ್ತ ಹೊಸತಾತ ದುಂಬರೈತ ಕ್ರಮ ಬಹುಶಃ ಒಂಜಿ ಪಾತ್ರೆ ಕೇಣದಿಪ್ಪಾಯಿ ಈ ಕಪ್ಪೆ ಉಂಡತ್ತ ಅಂದ್ರೆ ಅವು ಸೊರ್ಕಿನ ಪಲ್ಲಾಡು ಉಂತುಜಿಗೆ ಪೊಣ್ಣು ಇಲ್ಲಾಡು ಉಂತುಜಿಗೆ ಅಂಚನೆ ಅದು ಹೋಯ್ತಾರೆ ನಿನ್ನ ಅಂಚನೆ ಆಡುಲೆಗೆ ಮೀಸವತ್ರ ದೇಶದ ಅಂಚ ದಾಯ ಅರಸು ಜೋಕ್ಲು ಅರಸು ಜೋಕ್ಲು ಲಡಾಯಿ ಮಲ್ತದೋಲಿ ಇಂದು ಅಂಚತ್ತು ಪೊಣ್ಣಾಯಿನ ನಡ ಲಡಾಯಿ ಮಲ್ತದೆ ಗೆಂದೋಡು ಐದು ಬಕ್ಕ ನಿನ್ನ ಕೈ ಬತ್ತೋಡು ಪೊಣ್ಣು ಪಂಪಿನ ಪಾತ್ರೆ ನಿಕ್ಕ ತಂಕ ಉಂಡಲ ಅಂದ ಇತ್ತನ ಬಲದಂಬ ಈ ತಿಗಲೆ ಕೊಡೋದು ಎದುರು ಬರಡ್ಚಿ ಎನ್ನ ತಂಕ ಏತು ಮಾಡುದು ಕೈ ಮೇಲೆ ದೇವರಿಗೆ ಕೈ ಮುಗಿಯೊಂದಿತ್ತೆ ಎನ್ನ ಮಗಳು ಸೋಪಾಡು ಎನ್ನ ಮಗಳು ಸೋಪಾಡು ಬಾರಿ ಅಡ್ಡ ಅರಸುಲೆ ಅರೆಗಳಿಗೆ ಕುಳ್ಳೋಡು ಎನ್ನ ಒಂಜಿ ಪಾರು ಕೆಬಿಗೊರು ಕಟ್ಟುಜಿಯೇ ಕರಿಯಣಿನೇ ಕಟ್ಟುಜಿಯೇ ಕರಿಯಣಿನಿ ಪೊಣ್ಣಗೆ ಈ ಪೊಣ್ಣಗೆ ಇಷ್ಟೇ ಒರಿ ಎಂಕುಲ್ಲೇ ಎಷ್ಟೇ ಒರಿ ಎಂಕುಲ್ಲೇ ಮದಿಮಿಗಿ ಗಟ್ಟಿ ಪ್ರಾಯದ ಪೊರ್ಲೆ ಮದಿಮಿಗಿ ಗಟ್ಟಿ ಪ್ರಾಯದ ಪೊರ್ಲೆ ಮೂಜೂರ್ ತರಸು ಆದುಲೇ ಪೊರ್ಲೆ ಮೂಜೂರ್ ತರಸು ಆದುಲೇ ಕಟ್ಟುಜಿಯೇ ಕರಿಯಣನ್ ಪೊಣ್ಣಗೆ ಕಟ್ಟುಜಿಯೇ ಸೇರ್ನಂಚಿನ ಸಭೆತ್ತ ಎದುರುಡು ಈರ್ನ ಮಗಲೆಗಳ ಎಂಕಲ ಲಡಾಯಾಂಡು ಲಡಾಯಿದಾಗಲಟ್ಟಿ ಈರ್ನ ಮಗಲೆಡು ಗೆಲ್ಲಿ ಬೆಟ್ಟಿಗೆ ಸಮರ್ಥ್ಯ ಜವ್ವನೇ ಮಾಡಿದ ಮದಿಮೆಗೆ ಮಾತ್ರ ಸನ್ನಾಹ ಮಲ್ತೊಂದುಲ್ಲಾರು ವ್ಯವಸ್ಥೆ ಆನಗ ತಡೆ ಪಾತೆರೊಂದುಲ್ಲತ್ತ ಆಂಡ ಈ ಸಂದರ್ಭಡು ಎನ್ನ ಮನಸ್ಸದ ಒಂಜಿ ಅಭಿಪ್ರಾಯನೇ ಇರಡ ತೆರಿಪೌಡು ದುಂಗುಂತಿಯ ಪಣೋಲಿ ಪಣೋಲಿ ಧಾರಾಳ ಪಣೋಲಿಯಪ್ಪ ಎಂಚಿನ ಓಲ ತಪ್ಪ ಅಭಿಪ್ರಾಯ ಮಲ್ತೊರಡೆ ಎಂಕ ಅರ್ಥ ಮದಿಮೆ ಆಪಣಿಂಚಿನ ಸಂದರ್ಭಡು ದಾನೆಲ್ಲ ಬಳುವಳಿ ಅದು ಕೊರಡಾವ ಮನದ ಯೋಚನೆ ಮಲ್ತೊಂದುಲ್ಲಾರ ನಿಕ್ಕೆ ಆ ಸ್ವಭಾವದ ಯಾನತ್ತು ಈ ರೀತಿ ಯಾನು ದುಂಬರಿಯರ ಕಾರಣದಾನೆ ಗೊತ್ತುಂಡಿ ಮದಿಮೇನೆ ಆವಡು ಮನ್ಪಂಚಿನ ಉದ್ದೇಶಡು ಯಾನ್ ದಾಲ ಇಡೀ ಬತ್ತನೆ ಎತ್ತು ಈ ಸಭೆತ್ತ ಮಧ್ಯಡು ಯಾಲ್ನವರಿ ಪ್ರೇಕ್ಷಕೆ ಅದು ಕುಳ್ಳುದಿತ್ತೆ ಆ ಪುರಂಜಿನ ಲಡಾಯಿ ತುಯ್ಯೆ ಆನು ಜೋಕುಲ ಮಿತ್ತೊಂಜಿ ಸವಾರಿ ಮಲ್ತ್ರಿಯಾಲ ಮನ್ಪಂಚಿನ ಅಭಿಪ್ರಾಯಡು ಐನು ಖಂಡಿಸ ಇರಬೋಡಾಸ ಈ ವೇದಿಕೆಗೆ ಯಾನ್ ತುಂಬು ಬತ್ತೆ ಅಂತೂ ಎನ್ನ ಪೌರುಷ ನೀರ್ಲ ತುಯ್ಯರತ್ತಿ ಸರಿ ಆಂಡ ಈ ಸಂದರ್ಭಡು ಮಾತ್ರ ಆಲ್ನ ಕಂಟೆಲಿಗೆ ಆನ ಕರಿಮಣಿ ಗಟ್ಟಿಯರ ಮಾತ್ರ ದುಂಬಾಪುಜಿ ಕರಿಮಣಿ ಗಟ್ಟಿಗೆ ಮದ್ಮೆ ಆಪುಂಡ ಬೇದರದಾನಿಲ್ಲ ಆಪುಂಡ ಅಂಚ ಅಂದ್ರೆ ಬಾಪುಜಿ ಮದಿಮೆ ಆಪುಂಡಿ ದಾಯ ಈ ಪಾತ್ರ ಯಾನ್ ಪಂಡೆ ಮದಿಮೆ ಆಪುನು ಯಾನತ್ತು ಎನ್ನ ಪರಮ ಮಿತ್ರೆಯವರಿ ಉಲ್ಲಿ ಆಯ ಸಾಮಾನ್ಯ ಬಡದಿರ್ದ ಆಲೋಚನೆ ಮಲ್ಪೊಡ್ಚಿ ಈರು ನಿರ್ಧಾರ ಮಲ್ತೀನಿ ಎಂಚಿನ ಒರಿ ಸಮರ್ಥ್ಯ ಆಯ್ನ ಅಂಚಿನ ಆಣಗೆ ಎನ್ನ ಮಗಲನ್ನ ಮದುವೆ ಮಲ್ತುಕೊರಡು ಅನ್ನತ್ತೆ ಈರು ಯೋಚನೆ ಮಲ್ತೀನಿ ಅಂಚಿನ ಸಮರ್ಥ್ಯ ಒರಿ ಜವ್ವನೆ ಎನ್ನ ಇಷ್ಟೇ ಉಲ್ಲಿ ಮೂಜಿ ಊರ್ದ ಅರಸು ಆಯ ಬಣ್ಣನ ಅವು ಅತಿಶಯೋಕ್ತಿದ್ದು ಖಂಡಿತವಾತಲ ಆವಂದು ಅಂಚಿನ ಆಯಗೆ ಈರ್ನ ಮಗಲೇನೆ ನಾನು ಮದುವೆ ಮಲ್ತು ಕೊರಪೆ ಈ ಪಾತ್ರ ಸತ್ಯ ಕೇಂಡಿಜಾ ಗೆಂದಿನಾರಿ ಈರು ಮದ್ಮೆ ಮಲ್ಪುನಿ ಏರೇಗ ಯಾನು ಮದ್ಮೆ ಮಲ್ತು ಕೊರ್ಪೆ ಬಂಡಿ ಇತ್ತ ಲಡೆ ಮಲ್ತನಾಗ ಈರು ಗೆಂದಿದೇನು ತಿಂಗಳ ಬುಟ್ಟೊಂಡು ತಾನೆ ದಾಯ ಬಂಡಿ ಯಾನು ಸೋಲ್ತೀನಿ ಅವು ಯಾನು ಬೋರ್ಡ್ ಸೋಲ್ತೀನಿ ತಾನೆ ನೆನಪಿಪ್ಪಾಡು ಓ ಒಂದು ಅದಿಕ್ಕು ಬರಲ್ಲ ಮೂಕು ಮಿತ್ತಿದ್ದೀನಿ ನಾಲ್ಕು ವರ್ಷನೇ ಅವ ಅಂಚನೆ ಬೊಕ್ಕ ಎಂಚಿನ ಬೊಕ್ಕ ಈ ಬೋರ್ಡ್ ಸೋತೀನಿ ಅಂದೆ ಈ ಬೋರ್ಡ್ ಸೋತೀನಿ ಅತ್ತಿ ಅದರ ಶಕ್ತಿ ಕಡಿಮೆ ಆಗಿರ್ತಾರ ಅತ್ತಿಯೇ ಈರು ಬತ್ತಿನ ಈ ಸಭೆ ಪ್ರವೇಶ ಮಾಡ್ತೀನಿ ಆ ಪೊರ್ತುಗೆ ಯಾನಿದನ್ ತೂತೆ ಯಾನ್ ತೂಯಿ ಬೆಟ್ಟಿಗೆ ಎನ್ನ ಈ ಆಕಾರಗುಲ ಎನ್ನ ಈ ಪೊರ್ಲುಗುಲ ಈ ಜವನನೇ ಆ ಒಂದೇನ ಮನಸ್ಸುಗುಲ ಏ ಒಂದ್ ಆಸೆ ಇತ್ತು ಎಂಕ್ ಅಂಚಾದೆ ಲಡಾಯಿ ಮಲ್ತಿದ್ದಾಯಿ ಲಡಾಯಿ ಮಲ್ತಿರ್ಬೇಕು ನಿನ್ನ ಅಮ್ಮಡದಿಕ್ಕ ಅಪವನೆ ಬಂತು ಎಂಕ ಆರೆ ಆವು ಆರೆಗೆ ಮದ್ಮೆ ಮಲ್ತು ಕೊರ್ಲೆ ಸ್ವಯಂವರ ನಿರ್ಣಯ ಆತಂಡು ಅಂಚ ಆ ಮಲ್ತುದುಂಡ ತೂಪಿಗೆ ದಾನ ಬಂತುವೇರಿ ಒಕ್ಕಡು ಪಾತ್ರ ಕೊಡೋದು ಪಂಡೇರಿ ವ್ಯವಹಾರ ಬೇತನೆ ಮಲ್ತೇರಿ ಅಪವಾದ ಪೂಜಾ ಅಂಚ ಬರ್ರ ಬಲ್ಲಿ ಐಕು ಬೋಡ ಅದು ಲಡೈ ಮಲ್ಪುಗ ಮಲ್ತನೆಟಿ ಯಾನ್ ಸೋಲ್ತಿ ಲೆಕ್ಕ ಅಭಿನಯ ಮಲ್ತೆ ಆತಿ ಯಾನ್ ಸೋಲ್ತಿನ ಹತ್ತದಾನೆ ಇತಿ ಈ ರಂಚಿನ ಮಲ್ಪುನು ಆವಡಿ ಈ ಸೋತ್ ಲೆಕ್ಕ ಮಲ್ತಾಯಿ ಇತ್ತೆ ಯಾನ್ ಮದ್ಮೆ ಮಲ್ತು ಕೊರ್ಪೆ ಬಣ್ಣಿ ಏರೆಗ್ ಏನಾರ್ದಲ್ಲ ಸುಮಾರ್ದಾಯ ಮದ್ಮೆ ಮಲ್ತು ಕೊರ್ಪೆ ಬಣ್ಣಿ ಅತ್ತು ಏನಾರ್ದಲ್ಲ ಸಮರ್ಥ್ಯ ಉಂತಾರೆ ದಾಯೆ ಭೀಷ್ಮನೇ ಇದು ಎಲ್ಲ ವಾಕಾಲದ ಭೀಷ್ಮ ಇದು ಇಪ್ಪಡಪ್ಪ ಈ ಕಲ್ಚಿಕೊಡೊಂಜಿ ಭೀಷ್ಮ ಲೆಕ್ಕ ಅಂತ ಬಾಡು ಎಂಚಿನ ಲೆಕ್ಕ ದಾನೆ ಲೆಕ್ಕ ಪಕ್ಕ ಬರು ಪರೀಕ್ಷೆ ಪಡದಾನೆ ಈ ಒಂಜಿ ಬೇಲೆ ಮಲ್ಪಣ ದೂರ ಅಂತ ಮಾತಾಡ ಅತ್ಯ ಮೇಯ್ತಾ ಮೆತ್ತೆ ಒಣ್ಣು ಬುರ್ದು ಮಾತಾಡುವಲ್ಲ ಅಣ್ಣ ಅದು ತಂಕ ಉಂಡೆ ಆರಪ್ಪ ನಿನ್ನ ತಂಕ ಐತೆ ನಂಗೆ ಗೊತ್ತಿಲ್ಲ ಇಂದೇ ಅವ ಆನಿಗಾಂಡಿ ಆನಿಗಾಂಡಿ ಆ ಭೀಷ್ಮ ಮಲ್ತ ಬಂದು ಈ ಮಲ್ಪದ ಬಿದಾಡಿಸಿದಾನೆ ಪೊಣ್ಣಗ ಒಂಜಿ ಮನಸ್ಸು ಮನ್ಪುನ ಇಪ್ಪುದಾನೆ ಆ ಪೊಣ್ಣನ ಮನಸ್ಸು ತೆರೆದು ವ್ಯವಹಾರ ಮಲ್ಪಲೆ ಎಂಕ್ ಈರನ ಮದ್ಮೇರ ಮನಸ್ಸು ಉಂಡು ಈರು ಪಣ್ಣಿನ ಜನ ಜನನ ಮದ್ಮೇರ ಮನಸ್ಸು ಇಜ್ಜಿ ಎಂಕ್ ಇಂದೇ ಬುಕ್ಕಲ ಹೆಚ್ಚಿಗೆ ಪಾತೇರಿ ಹೇಳುದಾಂಡ ಇತ್ತೆ ನಿಜವಾದಲೇ ಯಾನಿರಡಿ ಯುದ್ಧ ಮಲ್ಪೆ ಸ್ವಲ್ಪ ಅಂಚಂದ್ರೆ ಭೀಷ್ಮ ಅನ್ಪುಣೆಯವರು ಲಡಾಯಿ ತಗಲಕ್ಕೆ ಬೋತೆ ಮಾತೆರೆಲ್ಲ ಗೆಂದಿದೆ ಕೊಂಡೋತಿರ್ಲ ಎತ್ತೊಂದು ಬೋತೆ ಎಂದು ಗೊತ್ತುಂಡು ಪುರಾಣದ ಕಥೆ ದಿಕ್ಕು ತೆರೆದು ಎಂಚನೆ ಇಪ್ಪಾಡು ಆ ನೀರು ಆ ಭೀಷ್ಮೆ ಅಂದಲ್ಲ ಈ ರೀತಿ ಈ ಭೀಷ್ಮೆ ಮಾಡಿದ ಲೆಕ್ಕಾಚಾರ ಮಾಡೋಣ ಆ ಭೀಷ್ಮೆ ఆయన ಮೆಗ್ಗಿಯಲ್ಲೇ ಗತ್ತ ಮದ್ವೆ ಮಲ್ಪಿ ಇನಿ ಆನೆ ಮಿತ್ರ ಮದ್ವೆ ಮಲ್ಪ ನೀನು ಜಪ್ಪುಡಾವೆ ನಮ್ಮ ತೂಯಿನಿ ಆಯ್ ಹೋಯ್ತೊಂದು ಪೋಯಿನಿ ಗೆಂದಗಿಡಿ ಕೋರಿದ ಕಿನ್ನಿನ ತುಚ್ಚೊಂದು ಪೋಯ್ಲೆಕ್ಕ ಕೊಣ ಅಂಚ ಆಜ್ಲೆ ದಾದ ಮಲ್ಪುನ ಇತ್ತೆ ದಾದ ಮಲ್ಪುನಪ್ಪ ಆಯನೆದುರು ದಾಲ ಪೆರಲ ಸಾಧ್ಯ ನಂಕಾಪುಡ ದೇವರೊಂಜಿ ಲಾಯ್ಕಡ ಪೊಣ್ಣನ ಜೀವನೊಂಜಿ ಪೂರ ಮಿತ್ತಿತ್ತಿನ ಅನ್ನ ಕೈಟ್ ನಮ್ಮ ಒಂತ ವಿಶ್ರಾಂತಿಗೆ ತೊಂದು ಒಕ್ಕಾಲಂತೆ ದಾನೆ ಮಲ್ಪುನು ಯಾನೆ ಮೋನೆ ತೋಜವುನಿ ಮಾನಗಿದ್ದೀನಿ ಮಿತ್ರೇ ಯಾನಿಗೆ ಮಾನಗೆತ್ತಿನಿ ಮಿತ್ರೇ ನಾನೇ ಲೋಕೋಗು ಮೋನ ತೋಜಪೊಂದಿಲೆಕ್ಕ ಆಂಡತ್ತ ಎನ್ನ ಸ್ವಂತಿಗೆದ ವ್ಯವಹಾರಡ ಅತ್ತಪ್ಪ ಎನ್ನ ಇಷ್ಟೇ ನಾನು ಬಾರಿ ಯಾನು ಮುಟ್ಟ ಮಲ್ತೊಂಡೆ ಬಾರಿ ಗೌರವ ಕೊರಿಯೆ ಮಲ್ಲ ಜಾಗಡು ಕುಲ್ಲೆ ಚಂದನೆ ಇಂಚ ಮಲ್ತಿ ಛೆ ತಾನೆ ಮಲ್ಪುನೆಂದೇ ಗೊತ್ತಾಪುಜಿ ತುಗು ಮಂಡೆ ಬೆಚ್ಚಾನು ಈರು ಮಂಡೆ ವೆಚ್ಚಡು ಉಪ್ಪು ನೀನು ತೂದು ಮಂಡೆ ವೆಚ್ಚ ತಂಪಾಯರ ದಾದಾಣ್ಣ ಒಂಜಿ ತಾದಿನಾಡುಗ ಮಡದಂಚ ಮೆಲ್ಲ ಬತ್ತೀನಿ ಅಂಚ ಈರು ತರೆದಿರ್ತು ತೂಪರ ತೂಪ ಯಾರ ಅವನದ ಬೊಕ್ಕ ಅಲ್ಪರ್ದೆ ಯಾಲ ಒಂಚೂರು ಜನ ಎಂದು ಗೊತ್ತಾಯ್ತು ನಾನು ಯಾನು ಎಂದು ಗೊತ್ತಾಯ್ತ ರಾಜಣ್ಣ ಮಂಡೆ ಯಾನೆ ಹಾ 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 ಅಲ್ಲ ಆನಿ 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 ಒಂಜೊಂಜಿ ಕಾಲೋಡು ನರಮನೆ ಎಂಚೆಂಚ ಉಪ್ಪೆರಂದು ಪನಿಯರ ಆಪುಜಿ ಐನೇ ನಮ್ಮ ಜೀವನದ ಉದ್ದೋಗಲ ಪತವನ್ನು ಸರಿಯತ್ತು ಐನ ಅಡೇಗೆ ಬುಡ್ದು ನನ್ನ ದುಂಬುಗು ತಾದಿ ದಾದ ನಾಡೋಡುತ್ತೆ ಹಾಲೆಕ್ಕೊಡು ಎಡ್ಡೆ ಮನಸ್ಸದ ನರಮಣಿ ಅಂಚ ಆಯ್ಜಿನ ಪ್ರಪಂಚನು ಬದುಕಿರ ಸಾಧ್ಯ ಇಜ್ಜಿ ದೀರ್ಘ ದ್ವೇಷ ಇಪ್ಪರವಲ್ಲಿ ಬಲ್ಲಿ ಬಲ್ಲಿ ಶೀಘ್ರ ಕೋಪ ತಪ್ಪತ್ತು ತಪ್ಪತ್ತು ಜನ ಪಗೆ ಇಜ್ಜಿ ದಾಲ ಪಗೆ ಇತ್ತಿರದಾಣ ಯಾನು ಈ ಸ್ವರೂಪನು ಇಡೇ ಬರ್ಪೇನೆ ಯಾನು ಏತಲ್ಲ ಎಂಕ್ಲ ಅಂಚೆ ಕಾಡುಗು ಹೊರಗದ ಜೀವ ಇದು ಅಂಚತ್ತು ನನಲಾನಿಕ್ಲೆ ಮತ್ತ ಬಳಕೆ ಉಂಡು ಈ ಪ್ರಯತ್ನ ಮಲ್ಪೆರಂಡು ಪ್ರಪಂಚೋಡು ಅಂಚಾದ ಉಪ್ಪರಗ ಈ ಪೊರ್ತುನೆ ಮಂಡೆ ವೆಚ್ಚ ಅಂತ ತರೆ ತಗ್ಗ ಒಂದು ಕುಳಿತು ಅರ್ಥ ಇಜ್ಜಿ ಮಂಡೆ ವೆಚ್ಚ ಪೋಯರೆ ಕೆಲವು ಸಾಧ್ಯ ಉಂಡು ಇಂಕ್ ಒಂಜಿ ಸಾಧ್ಯಲ ಗೊತ್ತುಜ್ಜೆ ಯಾರು ಕಲ್ಪವೆ ಯಾರು ಕಲ್ಪವೆ ಮಂಡೆ ವೆಚ್ಚ ಪೋವಡ ತಾನು ಈ ಪ್ರಪಂಚಡು ಇತ್ತಿದ್ದು ದಾಂತಿ ಲೆಕ್ಕ ಒಂಜಿ ಅನುಭವ ತನಕ ಆವಡು ನನ್ನ ದಾದ ಗೊತ್ತುಂಡು ಕೆಲವು ಪೊರ್ತು ದಾದ ಆಪುಂಡು ಓಲುಲ್ಲೆ ದಾದ ಮಲ್ಪುವೆ ಅಕ್ಲೆಗೆ ಗೊತ್ತಾಪುಜಿ ವೀರಪಾನ ಆ ವೀರಪಾನ ಕೆಲವರು ಒಂದು ಪೇರು ಮಧುಪಾನ ಕೆಲವರು ಅಮಲಿನ ಪದಾರ್ಥ ಸೇವನೆ ಇಂಥ ಮಾತಾವನ ಪೇರು ಅಂದಂದು ಇಟ್ಟು ಪ್ರಪಂಚನ ಮರಪೇರೆ ಆಪುಂಡು ಪ್ರಪಂಚನೇ ಮರಟ್ರೆ ಆಪುಂಡು ಅಮಲಿನ ಪದಾರ್ಥ ಇದಕ್ಕೆ ಅರ್ಥ ಇಜ ಮಲಿನ ಮಲಿನವಲ್ಲದ ಶುದ್ಧ ಶುದ್ಧವಲ್ಲದ ಅಶುದ್ಧ ಅಂಚ ದಾಲ ಅಶುದ್ಧ ದಾಂತ ನಾವು ಈ ಅಮಲಿನ ಪದಾರ್ಥ ಐನು ಪರಿಹಾರ ಇರು ಇರು ಓಲ್ಲರು ಎಂಚಿನ ಮಂಡೆ ವೆಚ್ಚ ಇರಗೆ ಒಂಜಿಲ ಅರ್ಥ ಆಪುಜಿ ಬಾಯಿಡು ಪಂಡಿತ ಪ್ರಯೋಜನ ಇಜ್ಜಿ ರಾಜಣ್ಣ ಓ ಪ್ರತಿ ಒಂಜಕ್ಲು ಒಂಜಿ ಗುರು ಒಂದು ಬೋಡು ಗುರು ಬೋಡು ಗುರು ಬೋಡು ಗುರುದಾಂತರ ವಿದ್ಯಾವು ಫಲಿತಗು ಬರಪುಜಿ ಅಂದಂದು ಈ ವಿಚಾರ ಯಾನು ಬಾಲ್ಯನೆ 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 ಐನು ಎಂಚದೇತ ನೋಡು ಕ್ರಮ ಎಂಚ ಕ್ರಮ ಉಂಟು ಕ್ರಮ ಕೊಂಚ ಗುರು ಮಟ್ಟೋಡು ಉಂತದು ವ್ಯವಸ್ಥೆ ಮಲ್ಪೊಲ್ಲೆ ಯಾರು ಜನ ಐಟ್ ಮಾತ ಬಾರಿ ಪಿಂದನೆ ಯಾನೆ ಪೋಯ್ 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 ಬಲೆ ಬಲೆ ಚಿತ್ರ ಮಿತ್ರತ್ವ ಕಡಿಗೆರೆ ಬಲ್ಲಿ ಕಡಿಗೆರೆ ಬಲ್ಲಿ ಪಂಡಿತ ಕನತೆಯ ಮಿತ್ರತ್ವ ಕಡಿಯರ ಬಲ್ಲಿ ಪಂಡಿತ ಕನತೆಯ ಮಲ್ಲ ಅರಲ್ ತಡಿದ ಪೊಣ್ಣ ಮಲ್ಲರ ತಡಿದ பொண்ணாடு கைப்பத்தில புல்லா சுடுப்பு மல்லர் தட்டர் பொண்ணாடு கைப்பத்து புல்லா துடுப்பு நமன ಮಿತ್ರತ್ವ ಕಡಿಯರಿ ಬಲ್ಲಿ ಮಿತ್ರ ಚಿತ್ರ ಒಂಜಿ ಸಂದರ್ಭಡು ನಮ ಇರುವೆರ್ಲ ಪರಮ ಮಿತ್ರರಾದಿತ್ತನಾಗ್ಲು ಆಂಡ ದಾನ ಮಲ್ಪೊಲಿ ಬಲ್ಲಗೆ ಕಾಲದೋಷನ ಕರ್ಮದೋಷನ ಪಣಿಯರ ಸಾಧ್ಯ ಇಜ್ಜಿ ನಮ ಇರುವೆರ್ಲ ಬೇತಾದ ಪೋಯ್ತಿರಿಯ ಮೆಕ್ಕೆ ಕಾರಣ ಒಂಜಿ ಪೊಣ್ಣಾದ ಪೋಯ್ತಿರಿಯಲ್ ಒಂಜಿ ಎಲ್ಲ ವಿಚಾರಕ್ಕೂ ಬೋಡಾದು ಪರಮ ಮಿತ್ರರಾದಿತ್ತನಂಚಿನ ನಮ ಬೇತೆ ಬೇತೆ ಯಾಪನವು ಸರಿಯತ್ತು ಬಡ್ದು ಯಾನು ಯೋಚನೆ ಮಲ್ತೆ ಯೋಚನೆ ಮಲ್ತದು ಒಂಜಿ ತೀರ್ಮಾನಗಳ ಬತ್ತೆ ಸಮರ್ಥ್ಯ ಆಯ್ನಂಚಿನ ನಿಕ್ಕು ಈ ಸಮಯಕ್ಕೂ ಸರಿಯಾದ ಒಂಜಿ ಎಟ್ಟೆ ಪೊಣ್ಣನ ಕಣತ್ತು ಮದುವೆ ಮಲ್ತನೆಂದ ಖಂಡಿತವಾತಲ ಈ ಸರಿಯಾದ ಸಾಧ್ಯತೆ ಉಂಡು ನಮ್ಮ ಮಿತ್ರತ್ವ ನನದುಂಬು ಬುಳೆಯರ ಸಾಧ್ಯತೆ ಉಂಡು ಬಣ್ಣದು ತಿಳಿಯೊಂಡೆ ಐಕ್ ಬೋಡಾದೆ ಈ ಪೊರ್ಲುದ ಪೊಣ್ಣು ಪೊರ್ಲು ಮಾತ್ರ ಅತ್ತು ಎಟ್ಟೆ ಒಂಜಿ ಅರಂತರಿಡೆ ಪುಟ್ಟುದು ಬಳತ್ತನಂಚಿನ ಮರ್ಯಾದಿದ ಪೊಣ್ಣು ಹಾಲನ್ನು ಕೊಡದು ಬೈದೆ ಆಲ್ನ ಕೈ ಬರ್ತದೆ ಈ ನನದುಂಬುಗೆ ಎಡ್ಡೆಡಿ ಇಪ್ಪಡೂ ಬಂದೆ ಅಪೇಕ್ಷೆ ಚಿತ್ರ ಮರ್ಯಾದೆ ಮರ್ಯಾದೆ ಮೆಚ್ಚಿಯೇ ಅಲ್ದಿದಿ ಚಿತ್ರೆ ಕಂಟೆಲಿಡೆಚ್ಚ ದುನ್ನೋದ ಸರನು ದೆತ್ತಿದಿ ಮುಚ್ಚು ಮರೆಗಿಜ್ಜಾದಿ ಮಿತ್ರಗೆ ಗುರಿಯ ಗಾಳಿಗೆ ಮೆಚ್ಚಿಯೇ ಮಿತ್ರ ಚೆನ್ನ ಚಂದನ ಚಿತ್ರ ಭಾರಿ ಖುಷಿ ಆದವನು ಮತ್ತೆ ಬಗ್ಗೆ ಒಂಜಿಗೆ ಅವಳಿಗೆ ಒಂಜಿ ಮತ್ತೆ ಯಾವಾರೋಡು ಬರ್ಪುಂಡು ಬಿಡು ಅಂದ್ ಅವು ಎನ್ನ ಮಿತ್ರಗವು ಬುಲೇರೆ ಬಲ್ಲಿಂದ ಬಂಡದು ಓಲಾ ಇತ್ತು ಒಂಜಿ ಪೊಣ್ಣನ್ನು ಕೊಣತ್ತದು ಎಂಕ ಒಂಜಿ ಕೊರಿಯತ್ತ ಓಲಾ ಇತ್ತಿನ ಪೊಣ್ಣತ್ತು ಒಂಜಿ ಮರ್ಯಾದಿದ ಮನೆತನತ ಪೊಣ್ಣು ಮರ್ಯಾದ ಬಂಡ ಇಂಚನ ಅನ್ನ ಎರಡಟ್ಟು ಬಣ್ಣ ಏರಟ್ಟು ಬಾಯಲಿ ಯಾನ್ ಲೆತೋ ಮತ್ತೆ ನೀಡಿಗೆ ನಿಕ್ಕಾತ್ರ ಬಾರಿ ಎಡ್ಡೆ ಬೇಲೆ ನಾ ಓ ನಿನ್ನ ಬಾಕಿ ವಾ ವಹಿವಾಟಿಡುದಿಲ್ಲ ಈ ಬೇಲೆ ಉಂಡತ್ತ ಅಂದು ನನ್ನ ಇಂಚನೆ ಮಲ್ತೊಂದು ಬಲ್ಲ ಆಂಡ ಇತ್ತೆ ಎಂಕ ಅರ್ಥ ಅಂಡು ಈ ಒಂಜಿ ಪುಣ್ಯ ಮುಚ್ಚಿನಂಚಿನ ಗೆಂಡದಲೆ ಕೈತಿನೇ ಬಂದಿದೆ ಓ ದೇವರೇ ಆನಿದ ಪಗೆನು ಗಿಡ ಮುಟ್ಟಲಾತಿ ಬಂಡತ್ತ ಇತ್ತಿನ ಪಗೆನ ಮದಪ್ಪುಗ ಬಂಡಿದೆ ಮರ್ಯಾದ ಮನೆತನತ ಒಂಜಿ ಪೊಣ್ಣನ ಕಣತ್ತ ಮದುವೆ ಮಲ್ತುಕೊಡ್ರೆ ದುಂಬು ಬತ್ತೆ ನಾಡ ಎಂಕದಾನೆ ನಿನ್ನ ಕಂಟೆಲ್ಡಿತ್ತಿನ ಈ ಸರ್ವನಂಜಿ ಬಹುಮಾನ ಕೊರೊಂದುಲ್ಲನ ಅಂದೆ ಯಾನ್ ದಾನೆ ಬಡವಗಿರಿ ಅಂತ ಆಲೋಚನೆ ಮಾಡ್ತಾನ ನಿನ್ನ ಶರ್ವದ ಸೊರ್ಕುನು ಜಪಡಾರ ಬೋಡಾದ ಊರಿತ್ರ ಒಂಜಿ ಪೊರ್ಲದ ಪೊಣ್ಣನ ನಿಕ್ಕ ಕಡ ಬಿದಾರ್ನ ಆಲೋಚನೆ ಮಾಡ್ತಾನ ನಾ ಎನ್ನ ಪಾಲಕ್ ಕೊರಿಯತ್ತ ಈ ಸರ ಈ ಸರ ಮಲ್ಲ ಜನ ಪಣ್ಣ ಒಂಜಿ ಪೊಣ್ಣನು ಒಲ್ತೋ ಪತ್ತೊಂದು ಬತ್ತದು ಎಂಕ ಕೊರ್ಪಗೆ ಬೊಕ ದಳಾಲೆ ತಂದೆ ಬೊಕ ಎಂಜಿನ ಮಾರ ಓಹೋ ಎನ್ನ ಎಡ್ಡಪ್ಪಗೂ ಕಟ್ಟನ ಬಿಲ ಅಂದ್ವೇನಾಯಿ ಅವು ಆತೆ ಓಹೋ ಹಿಡಿದು ಮಿತ್ತದ ಲಜ್ಜಿ ಏಯ್ ಅದು ಎಂಕೆಣ್ಣ ಏರೆ ದಿನ ತಿಂಗಳಿಗೆ ದಕ್ಕೆತ್ತ ಈ ಕೊರ್ನೇನಿ ಅಂದು ಕು ದಕ್ಕೆತ್ತ ದಾನ ಇಡ ಬುಡ್ದು ಮೋಪೆದ್ರಿ ತಾನೆ ಬೊಕದಾನ ಅಲ್ಪ ಈ ದಾನಲ್ಲ ಅಂದ್ರೆ ನಿನ್ನ ತನ ನಿನ್ನಡ ಇದ್ದಿ ನಿನ್ನ ತನನು ಮರತನೇ ಮೂಕು ಮುಟ್ಟ ಪರೊಂದು ಇತ್ತೆ ನಿನ್ನ ತನನು ಕಳೆ ಒಂದು ಎರಡ ಪಾತ್ರೊಂದುಲ್ಲನ ನಿಕ್ಕ ಸರಿಯಾದ ಬುದ್ಧಿ ಕಲ್ಪಾಯಿಸಿದ ಯಾನು ಚಂದ ಬಹುಮಾನ ಕೊಂಡದ್ದೆ ತೊಣ್ಣುಜಿ ಪಿಸರು ಬೇಲಾಳ್ ಪೋಲಿಗೆ ಅವು ಪಣ್ಣರು ಅಲ್ಲಿ ಹಡು ನನ್ನ ದಾನೆ ಮಾತ ಮಲ್ಪು ಮಲ್ಲ ತಿರಿ ಸಂಪದುಲ ದಿಂಜಿದೆ ಬಾರಿ ಯೋಗ್ಯತೆ ಒಳ್ಳೆರಾರ ರತ್ನಾಕರದಿದೆ ಮಲ್ಲ ಪುನರಿ ಬಾರಿ ಯೋಗ್ಯತೆ ಉಳ್ಳೆ ರತ್ನಾಕರದಿದೆ ಮಲ್ಲ ಪುನರಿ ಮಲ್ಲ ತಿರಿ ಸಂಪದುಲ ದಿಲ್ಜಿದೆ ಇಲ್ಲಿ ಶೆಟ್ರ ಶೆಟ್ರೆನ ಯೋಗ್ಯತೆದಾರ್ ಶೆಟ್ರು ನಮಸ್ಕಾರ ಸ್ವಾಮಿ. ನಮ್ಮ ಸಾಧಾರಣ ಪರಿಚಯ ಇಪ್ಪಂದಿನಕ್ಕೂ ಏರ್ಲ ಇಪ್ಪ ಶೆಟ್ರು ವಾ ಶೆಟ್ರು ಕಾಸುದ ಶೆಟ್ರು ರತ್ನಾಕರ ಶೆಟ್ರು ಬಂಡ 10 ಮೇಕ್ 10 ದಿಕ್ಕಿಗೆ போண்டல ನಮ್ಮ ಪರಿಚಯ ತಿಕ್ಕು ಈ ಸೈಡ್ ಬಂಡ ಸ್ವಾಮಿ. ನಮ್ಮ ಪನಿತ್ತು ಅನುಕೂಲ ಉಂಡು ನಮ್ಮ ಪ್ರಯತ್ನ ಬತ್ತಂಡ ದಾಳ ಮಲ್ಪೊಲಿ ವನ್ಪಿಲಿಕ್ಕೆ ಏನಂತ ತೂದು ಕಲ್ಪೊಲಿ ಏರಿಗ್ಲ ಬೋಡು ನಮ್ಮ ಬಕ್ಕಂಡೆ ಈತು ಸಂಪತ್ತುಂಡು ಈತು ಜಾಗ ಉಂಡು ಈತು ತೋಟ ಉಂಡು ಹಿರಿಯಕಲ ಉಂಡು ಓ ಗುಡ್ಡೆ ಮಾತ್ರ ಅವೇನು ಬೈಲನ್ನು ಮಲ್ಪದು ಬುಲೆಸಲೆ ಮಲ್ಪದಿನೇ ಯಾನು ಅಂಚೆ ಅದು ದುಡ್ಡು ಕಾಸು ಬೊಕ್ಕೊರಿನ ಮಂಡೆ ಹಾಕದು ದುಡ್ಡು ತಬದಾಲ ನಮ್ಮ ಮಲ್ದಿಜ ಅಂದು ದಾನ ಧರ್ಮ ಪರೋಪಕಾರ ಒಂದು ಏರಡ ಉಂಡ ಅಡೆಗೆ ತನ್ನಾತೆ ಲಕ್ಷ್ಮಿ ಒಲಿದು ಬರ್ಪಲು ಪನ್ಪಿನಕ್ಕೆ ಯಾನು ಒಂಜಿಂದು ಪನೊಲಿ ಅಂಚೆ ಸುಖ ಸಂತೋ ಏರಿಗೆವು ಶೆಟ್ರೆ ಓ ಬರೋಲಿ ಪೊಣ್ಣು ಪೊಂಜೋಯಿನ ಸ್ವರ ಬಲೆ ಬಲೆ ಏರು ಯಾನು ದಾನೆ ಬತ್ತಪ್ಪೆ ಶೆಟ್ರಿ ಈರತ್ತಿ ಯಾನೆ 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 ಈರನೆ ತೀರ ಬೋಡಾದ ಬತ್ತೀನಿ ಅಂದೆ ಅಂದೆ ಈರ್ನ ಊರು ಊರು ಇಜ್ಜಿ ಸದ್ಯಗೆ ಅಂದೆ ಅಂದು ಯಾನೊಡ್ತಿ ಅನಾಥ ಇದಿ ಈರ್ನ ಪುದರ್ನಿ ಯಾನು ಕೇಂಡೆ ಗತಿದಾಂತಿನಕ್ಲಿ ಈರ್ನ ಕಾರ ಕೈತಡ ಬತ್ತಿರ್ನಾಂಡ ಅಕ್ಲಿ ಆಶಯ ಕೊರ್ಪುನ ಪುಣ್ಯಾತ್ಮೇನ್ ಮನ್ಮನ ತೇರಿಂಡು ಅಂಚ ಯಾನೊಡ್ತಿ ಗತಿ ಜನ್ನ ಪುಣ್ಣು ಈ ಆಶಯ ಕೊರ್ಪರ್ನಾಂಡ ಈರ್ನ ಇಲ್ಲಲಿತ್ತದ ಈರ್ ಪಣ್ಣ ಚಾಕ್ರಿನ ಮಲ್ತೊಂದು ಏನ ಜೀವನ ಮಲ್ತೊಂದು ಉಪ್ಪೆ ದಿಕ್ಕು ದೇಶ ಇಜ್ಜಿ ಮದುವೆ ಸರಿ ಆತಿಜಿ ಇಜ್ಜಿ ಅಪ್ಪ ಕಂಡು ಯಾನು ಇಲ್ಲಳು ಜಾಗ ಕೊರಡು ಉಂದಾತೆ ಆಶಯ ಒಂಜಿ ಕೊರಡು ಬೇಲೆಗ್ಲ ಜನ ಬೋಡಾಂಡು ಅರಮನೆ ಒಂದು ಎಂಕಲ್ ಇಲ್ಲದ ಉಲ್ಲ ಜಾ ಬೇಲೆಗ್ ಜನ ಎಲ್ಲ ಇಜ್ಜಾಂಡು ಆಶಯ ಕೊರಿ ಈರೇ ಅಮ್ಮೇರಿಂದ ಆಲೋಚನೆ ಮಲ್ತೊಂದು ಆತತೆ ತಲೆ ಬೆಚ್ಚ ಮಲ್ಪೊಡ್ಚಿ ಐಕ್ ಊರ ವ್ಯವಸ್ಥೆ ಪೋಲಿ ಉಲಾಯ್ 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 ಇತ್ತೊಂದು ಉಲಾಯ್ ಇತ್ತೊಂದು ದಾನೆ ಶೆಟ್ರೆ ಇಂಚ್ ಬರೇರ ಶುರುವಾಂಡ ಇಂಚೇನೆ ಮೇಲ್ ಮೇಲ್ ಜನ ಬರೋಂದೇ ಇಪ್ಪುನು ಒಂಜಿ ಗಳಿಗೆ ಪೂರ್ತಿ ಓ ನಮಸ್ಕಾರ ನಮಸ್ಕಾರ ಈರು ಉಲ್ಲರ ಇಜ್ಜಾರ ಮನದ ಆಲೋಚನೆ ಮಲ್ತೊಂದು ಬತ್ತೆ ಯಾನು ಸಾಧಾರಣ ಫಿದಾಯಿ ಪೋಪಿನಿ ಕಡಮೆ ಅಂದೆ ಉಲ್ಲ ಏಪ್ಪುವೆ ವ್ಯವಹಾರ ಇತ್ತನಗ್ಲಿ ಏಪರ ಇಲ್ಲಲೇ ಇಪ್ಪು ಇருந்து ಪಣಿಯರಾಪುಜಿ ಅನ್ನ ಅನ್ನ ಅಂಚವಲ್ಲ ವ್ಯವಹಾರದ ಬಿತ್ತು ಪೋತಾರ ಅಂತ ಆಲೋಚನೆ ಒಂಜೊಂಜಿ ಬೇಲೆ ಒಂಜೊಂಜಿ ಜನಕ್ಲೇನು ಬಿಡ್ತಾ ಅಂಚೆ ಅಕ್ಕುಲ ಅಕ್ಕಲ ಬೇಲೆ ನಡತ್ತೊಂದೆ ಇಪ್ಪುಡು ಶೆಟ್ರೆ ಓ ಈ ರೇಟ್ ಭಾರಿ ಮಲ್ಲ ಒಂಜಿ ಉಪಕಾರ ಹೊಡಿತಿರತಿ ಏರ್ಲ ಪಂಡದಕ್ಕೆ ಎಂದು ಬತ್ತಿನ ಅಂಚಾತ್ ಪಂಡರು ಅತ್ತ ಉಪಕಾರ ಮಲ್ಪಣ ಈರ್ನ ಬಗ್ಗೆ ಬೋಡಪ್ಪನ ಆತ ಪನ್ಪನೇನು ಪಂಡರು ಅಂಚಾತ್ ಕೇಳದೆ ಇಡೆ ಮುಟ್ಟ ಬತ್ತೀನಿ ಅಂದೆ ಈಚಡೆ ಇಡೆ ಬರ್ಪಣೇನು ಎಂಚ ಮಲ್ಲಿಗೆ ಉಪಕಾರ ಪಂಡ ಎಂಚಿನಂದು ಗೊತ್ತಾಯ್ ಜತಿ ದಾದನ ಭಾರಿ ಕಷ್ಟಡುಲ್ಲ ಯಾನು ಅಂದೆ ಕಷ್ಟನೆಪ್ಪ ಐತೆ ಮಾತೆರಿಗಳ ಕಷ್ಟ ಅಂಚತ್ತು ಕಾಸಿತ್ತದ ಎಂಕೆ ಕಷ್ಟ ಆತದೆ ಬೊಕ್ಕ ಕಾಸಿ ಜನಕ್ಲೆ ಕಷ್ಟ ಆಪಿನ ಮಲ್ಲ ಸಂಗತಿ ಅತ್ತಿ ದಾನ ಈ ಸಂದರ್ಭಡು ಒಂತೆ ಅಂಕ ಸಹಾಯ ಮಲ್ತುದ್ವಾರ ನಾನು ಆಯ್ನಾತು ಬೇಕ ಕಷ್ಟ ಬತ್ತದು ಅವೇ ನೀರು ಪಿರ ಸಂದಾಯ ಮಲ್ತದ್ವೆ ಅಂಚ ಒಂಜಿ ದಾನೆಲ್ಲ ಸಹಾಯ ಮಲ್ತಾರನೆ ಎಡ್ಡೈತೆ ನಂದು ಅಂದಾಜಿ ಈ ಮೋನೆ ತೂನಗನೆ ಅಂಡ್ರಿ ಸಾಲೋಗೆ ಬತ್ತೀನಿ ಎಂದುದು ಒಂದು ಸಾಲ ಕೊರ್ಪಿನೆ ಕತ್ತು ಬೊಕ್ಕ ಅಂಡ ಪೊರ್ತುಗು ಸರಿಯಾದ ಪಿರ ತಿಕ್ಕೋಡು ಖಂಡಿತವಾದ ಪಂಡ ಇಂಚಿನಾನಿ ಕೊರ್ಪೆ ಬಂಡ ಇಂಚಿನಾನಿ ಕೊರ್ದು ಆವಡು ನಮ್ಮ ವ್ಯವಹಾರ ಬಂಡ ಅಂಚ ಕಡಗಡಿ ಏಪ ಕೊರಲಿಂದ ಆಲೋಚನೆ ಮಲ್ತೇನಾ ಐಡ್ದಲ ಬೊಕ್ಕ ಒಂಜಿ ರಡ್ಡಿನ ತುಂಬೆ ದಿನ ದಿಟ್ಟ ತೊಂದರೆ ಇಜ್ಜತ್ತೆ ಅವು ಒಡ್ಡ ಅತ್ತೆ ಏತು ಬೋಡು ಒಂದು ಅಲ್ಪ ಉಗ್ರಾಂಡ್ ಸೇನರು ಅಂದತ್ತೆ ಭಾರಿ ಸಂತೋಷ ಭಾರಿ ಸಂತೋಷ ಇಂದ ಓ ಪೊಣ್ಣೆ ಜನ ಕೊಂತೆ ಬಾಜಲ್ ಕೊರಪೆ ಈ ಮಲ್ಲಿಗೆತ್ತ ದಾನೆ ಮಲ್ಲಿಗೆ ಎನ್ನ ಗುರ್ತೈತದಲ್ಲ ಗುರ್ತೈ ಜನ ಲೆಕ್ಕ ಮಲ್ತೊಂದುಲ್ಲತ್ತೈ ಓಲ ಇಪ್ಪಡಾಯಿನ ಈ ಮೂಲು ಈ ರೀತಿಡು ದಾಯಗಿಂಚಾಡು ದಾನೆ ಅಂಡು ದಾಯ ಏನಡ ಪಾತ್ರೆಯಿಂದ ಮಡಿಪಂದು ఉంటుందిಲ್ಲ ಪನು ಏರ್ ಮಲ್ಲಿಗೆ ಈ ಮಲ್ಲಿಗೆತ್ತ ಏರೋ ಏರನೋ ತೂತು ಈರ್ ಪಾತಿರಂದುಲ್ಲರದನ್ನ ಈರ್ನ ಮಲ್ಲಿಗೆ ಏನತ್ತು ಶೇ ಆಸರಿಗೆ ನೀರು ಕೇಂಡರು ನೀರು ಪರದು ಈರ್ನಾತಿಗೆ ಪೋಲೆ ಪೊಕ್ಕಡೆ ಪರೆಂಚೊಂದುಲ್ಲರ ತಿಂದೆ ಮಲ್ಲಿಗೆ ಬಹುಶಃ ಆನಿದ ಒಂಜಿ ಪಗೆನು ಈ ರೂಪಡು ಬೂಟೋಡು ಬಂದದ ಈ ಆಲೋಚನೆ ಮಲ್ತಾನ ತೋಜುನು ಇಂದ ಖಂಡಿತವಾತಲ ನೀ ಕಾನಿ ಬೊಡ್ಚಾವಂದನ ಆ ಬೇಲೆನ ಮಲ್ತನೆ ಯಾನತ್ತು ದಾದನ ಪರಿಸ್ಥಿತಿ ಅಂಚೆ ಅಂಚಾದು ಪೋಯ್ತಿರ್ನು ಐಕ ಆ ಕೋಪನು ಇತನಿಗೆಲ್ಲ ದಾಯತಿ ಒಂದುಲ್ಲ ಪನ್ಲಗೆ ದಾಯ ಇಂಚ ಮಾತ ಮಲ್ತದಿಲ್ಲ ಈ ಮಲ್ಲಿಗೆ ಅಂದತ್ತ ಮನಿಗೆ ಯಾನ್ ಮಲ್ಲಿಗೆ ಅತ್ತು ಛೇ ಈ ಅತ್ತು ಮಣ್ಣಗೆ ಯಾನತ್ತು ಈ ಮಲ್ಲಿಗೆನೇ ಯಾನತ್ತು ಎಲ್ಲ ಎನ್ನ ಕಣ್ಣು ಯಾನ್ ನಮ್ಮಂತೆ ಅಪ್ಪೇನ ಏರೆ ಗೊತ್ತುಂಡು ಹೆಂಗ್ ಗೊತ್ತಿ ದಾನೆ ನಿನ್ನ ಗುರ್ತಾಯ್ಚಿನ ಆಲೋಚನೆ ಮಾಡ್ತಾನ ಹೆಂಗೆ ಕಣ್ಣು ದೋಜ ಈರ್ ದಾನೆ ಆಲೋಚನೆ ಮಾಡ್ತಾರೆ ಎನ್ನ ಗುರ್ತುಂಡ ಖಂಡಿತವಾದ ಆಹಾ ಈರವರ ಪೋಲೆಯವರ ಏ ಈರ ಬಾಯಿಗೆ ಬತ್ತಿಲೆಕ ಪಾತಿರಂದ್ಲಿ ಪೋಲೆಯವರ ಇಂದಾ ಎನ್ನ ಗುರ್ತದಿಗೆ ಯಾನು ಚಂದ ವಾ ಚಂದನಿ ಚಂದೊಣ್ಣಿ ಛೇ ಬಲಿ ಎಂಚಿನನು ಪಾತಿರುವಲ್ಲಿ ಎಂಬಲಿ ದಾನೆ ಆತಂದು ಬಲಿ ಓ ಪೊಣ್ಣೆ ಓ ಆ ಜನತ ಗುರ್ತ ಉಂಡ ಎಂಕ್ ಇಜ್ಜಿ ಗುರ್ತ ಇಜ್ಜಿ ಶೆಟ್ರೆ ಮಲ್ಲ ಕಷ್ಟ ಅಂಡೆ ಆ ಜನ ಎಡ್ಡೆ ಗುರ್ತದ ಲೆಕ್ಕ ಪಾತಿರು ಈ ಗುರ್ತ ಇಜ್ಜಿಂದು ಅಲ್ಪ ಯಾನು ತೂತಿನ ಯಾನು ತೂಪನೆ ಸುರು ನಿಕ್ಕ ಇಲ್ಲಿ ಸಂಬಂಧದ ಕುಲಪುರ ಏರ್ಲ ಇಜ್ಜಾತ ಏರ್ಲ ಇಜ್ಜಿರ್ ಶೆಟ್ರೆ ದಾನೆ ಯಾನು ಗತಿ ಇಜ್ಜನ್ನಾಲ್ ಇಂಚೆನ ಏರ್ನಾಳ ಸಂಬಂಧ ಬಂತಂದು ಇಪ್ಪುನಾಳುಂದಾನ ಅಯ್ಯೋ ದೇವರೇ ಆಗ ಚಕ್ರ ಜವನಾಗ ಆತು ಗುರ್ತ ಪೋಡುಂದಾನ ಈ ಅತ್ತಂದ ಎಂಚವನ್ ಪಯ ಎಂಚವನ್ ಬಂದ ಶೆಟ್ರೆ ಅಂಚತ್ತಿ ಎಂಕಲ್ಲ ಪರಿಚಯ ಇಪ್ಪುನ ಸತ್ಯ ಆಂಡ ಎನ್ನ ಆಲೆಗೆ ಎನ್ನ ತಾನ ಪಗೆ ಇಪ್ಪಡು ಈರು ಮಾತ್ರ ಇನ್ನು ಆಲ ಬಿಟ್ಟು ದೊಡ್ಡ ನಿನ್ನ ನೆನಪು ಇತ್ತು ಜಾಲ್ಗೆ ಬಕ್ಕ ಬಾಕಿ ಹಾಕಲಿ ನೆನಪು ಏರಂಡ ಆಲು ಅಂಚತ್ತಿ ಸಾದಿ ಬರಿಟ್ಟು ಕುಲ್ಲೋಡ ಪೊಣ್ಣು ಅಯ್ಯೋ ದೇವರೇ ಅದು ಗುಣ ನಡತೆ ಗೊತ್ತಾಪಣ ಎಂಕ್ ನಾ ಒಂಜಿ ಕಲಿಕೆ ಉಂಟೇರ ಅಲ್ಲಿ ಇಲ್ಲ ಜಾಗಿಜ್ಜಿ ನಡಬೋಯ್ದೆ ನಾನು ಓಡಿ ಪೋಡು ಶೆಟ್ರೆ ಓಡೆಗೆ ಪೋಡು ಹೆಂಗ್ ಗೊತ್ತಿಜ್ಜಿ ಮೂಲಿ ಪೆರವಲ್ಲಿ ಆತೆ ನಿಕ್ಕ ಕಾಸಲಜ್ಜಿ ಆಲು ಮೂಲು ಕುಲ್ಲೇರಲವಲ್ಲಿ ಕಾಸಿಜ್ಜಿ ಕಾಸಿಜ್ಜಿ ಕೊರೆ ಕಾಸಿಜ್ಜಿ ನಿಕ್ಕಲೆ ಕೊರೆ ನಿಕ್ಕಲು ನಿಕ್ಕಲ ಸಾಜಿ ಬರ್ತದೆ ಬೋಲೆ ಎನ್ನ ಪ್ರಾರಬ್ಧ ಇಡಮುಟ್ಲ ಹೋಯ್ತು ಬರ್ತದೆ ಕಾರಣ ರಾಣಿ ಸಂಪಿಗೆಯಪ್ಪೆ ದೊರೆ ರವಿರಾಜೆ ನಿನ್ನಯೇ ಈ ನೆನೆದಿನ ಕುಲತ್ ಕಾರಣ ರಾಣಿ ಸಂಪಿಗೆಯಪ್ಪೆ ದೊರೆ ರವಿರಾಜೆ ನಿನ್ನಯ್ಯೇ ಕೇಳು ಮಗ ಚಿತ್ರ ಬೋಡ್ಯಡೋ ಭಯಪಡೋ ಏನನು ಏರೋ ಒಂದು ಆಲೋಚನೆ ಮಲ್ಪಡೋ ನಿನ್ನ ವಂಶದಕ್ಕಲು ನಂಬೊಂದು ಬತ್ತರಂಚಿನ ಚಾಮುಂಡಿ ದೈವನೇ ಯಾನು ನಿನ್ನ ಅಪ್ಪೆ ಪಂಡಿನ ಪರಕೆ ಎಂಕ ಸಂದಾಯ ಮಲ್ಪಂದ ನಡೆದವರ್ನೆ ನಿಕ್ಲೆಲ ಪಾಲ್ಗೆ ಈತನಟ ಯಾನು ಕಷ್ಟನು ಕುರಿಯೆ ಇಂದ ಈ ತೆರಿಯಂದರಂಚಿನ ಸತ್ಯ ವಿಷಯವನ್ನು ತೆರಿಪಾಯಪ್ಪ ಈ ಎನ್ನಿಲೆಕ್ಕ ನಿನ್ನ ಅಮ್ಮೆ ತಿಮ್ಮಣ್ಣೆ ಅತ್ತು ನಿನ್ನ ಅಮ್ಮೆ ಕುತ್ಯಾರು ಬೂಡೋರಸು ರವಿರಾಜೆ ಅಪ್ಪೆ ಸಂಪಿಗೆ ಈ ಏರ ನೀತಿನೆಟ್ಟ ತನ್ನ ಶತ್ರುಂದ ಆಲೋಚನೆ ಮಲ್ತಾನೋ ಆಯೆ ನಿನ್ನ ಶತ್ರು ತಪ್ಪ ನಿನ್ನ ಒಪ್ಪ ಬುಟ್ಟಿನಾಯೆ ನನ್ನ ದುಂಬುಗು ನಿಕ್ಲು ಒಂಜಾಲೆ ಏನನು ನೆನಪು ಮಲ್ತೊಲ್ಲೆ ಕಾಲ ಕಾಲಗು ನೇಮ ಪರ್ವಲೇನು ಕೊರೊಂದು ಬಲ್ಲೆ ನಡತಿಗಾರು ದಂಟನ್ ಲೆಕ್ಕ ಮುಡಿತಿಪು ಬಾಡನ್ ಲೆಕ್ಕ ಪತ್ತಪ್ಪೆ ಜೋಕ್ಲೇನು ಒಂಜಪ್ಪೆ ಜೋಕ್ಲೇಕ ತುವಂದು ಎನ್ನ ಒಂಜಿ ಬೊಟ್ಟು ಮಂಜಾಲ ಬುಡಿನ ಬಂಗಾರದ ಬುಡಿಗೆ ಸಮಾನ ಮಲ್ತು ಕೊರೊಳ್ವೆ ಏನನ್ನು ಅಂಬೊಳ್ಳೆ ಏನನ್ನು ಅಂಬೊಳ್ಳೆ ಮಾಯಡಿ ನಡಿಗುದುತ್ತಿಯೇ ಚಿತ್ರೆ ನಡಿಗೆದುತ್ತಿಯೇ ಕನಸಿದೆ ನುಡಿಯ ತಾರ್ಥನೋ ಸುಳ್ಳೋ ಕನಸಿದ ನುಡಿಯ ತಾರ್ಥನೋ ಸುಳ್ಳೋ ತೆರಿಯಾದುಡಲಿ ಮನ ತಂದೆ ರಾಜಣ್ಣ ದಾದ ವಿಷಯ ದಾದ ಇಂದು ಪಿಜಿನ್ ತುಚ್ಚಿಲೇಕ ಮಲ್ತೊಂದುಲ್ಲಾರ ಇದು ಎಟ್ಟೆ ಪೊರ್ತಿಗೆ ಬತ್ತ ಅಂದೆ ಭಾರಿ ಸಂತೋಷ ಅಂಡು ದಾದ ವಿಷಯ ದಾದ ಏ ಮನಸ್ಸು ಒಂಜಿ ಸಮಸ್ಯೆ ಬಗಲೆ ಸಮಸ್ಯೆ ಆತ ಎಂಚಿನ ಸಮಸ್ಯೆ ಇತ್ತಿಲ್ಲ ಇನ್ನು ಪರಿಹಾರ ಮಲ್ಪ ಯಾರು ದಾದ ಮಲ್ಲೆಗೆ ಯಾನು ಜೊತೆದಿತ್ತೆ ನಿದ್ರೆ ಬತ್ತಿತ್ತಂಡು ಸರಿ ಕನಗಟ್ಟುನು ಮಾರೆ ನಿದ್ರೆ ಬತ್ತಿರಾಗ್ಲಿಕ್ಕೆ ಕನಗಟ್ಟುನು ಎಚ್ಚರ ಹೊಡತ್ತು ಅಂಚತ್ತವು ಕನಟು ಒಂಜಿ ವಿಶೇಷ ಉಂಡು ಹೌದಾದ ನಿದ್ರೆಡಿ ಅನ್ನು ಗಡ್ದು ನಿದ್ರೆಡಿ ಇತ್ತೇನೋ ಅಂದು ಇಂಕುಲು ನಂಬೊಂದಿತ್ತನ ಚಾಮುಂಡಿ ದೈವ ಎನ್ನ ಕನಟ್ಟು ಬತದು ಎಂಚಿನೋ ಎಂಕಲ್ನ ಹಿರಿಯಾಕುಲು ಪಣ್ಣಿನ ಪರಕೆ ಬಾಕಿಗೆ ಐದಾರ ಸಂತಾನಪುರ ಓಲೋಲಾಂಡ್ಗೆ ಯಾನು ಎರನು ಮಿತ್ರೆ ಶತ್ರು ಒಂದು ಮಾತಂಚ ತೀರ್ಮಾನ ಮಲ್ತದೇನ ಆ ಚಂದನೆಯನ್ನು ಅಣ್ಣೆಗೆ ಇಂಚಿತನೊಂಜಿ ಕತೆ ಕಣ್ಣಬೂರ್ನ ಉಂಡ ಮಾರೆ ಇರೇ ಕೊಂಚ ಸಂಗತಿ ಬರೋಡ ಯಾರು ನಿದ್ರೆ ಎಚ್ಚರ ಸುಷುಪ್ತಿ ಮೂಜಿ ಬಗೆ that ಅಂಚಿ ನಿದ್ರೆಲಾತ್ ಇಂಚಿ ಎಚ್ಚರಲಾತ್ ನಡುತು ಸುಷುಪ್ತಿ ಇದು ಬುದರೈಕ್ ಆ ಪೊರ್ತುಡು ದಾಲಾಂಡ್ಲ ಪನ್ನಿದಾಂಡ ನಂಗೆ ನೆನಪೊರಿಯರೆ ಸಾಧ್ಯತೆ ಉಂಡು ಈರು ಪನ್ಲೆ ಕಡೆ ಅಂದ್ ಅಂದ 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 ಅಂಚ ಇತ್ತ ಈರು ಪಂಡಿಲಕ್ಕ ಒಂಜಿ ವೇಳೆ ಅಂದಂದಾಂಡಲ ಈ ಕನಕ್ಲ ಒಂಜಿ ಸಮಯ ಅಂದುಂಡು ಕೋರಿ ಕೆಲೆಪ್ಪೆರಾನಗ ಬೊಲ್ಪುದ ನಾಲ್ನೇ ಜಾಮೋಡು ಏರೆಗ್ ವಾ ಕನ ಕಟ್ಟುಂಡ ಕೆಲವೊಂಜಿ ಸಂದರ್ಭಡು ಆ ಕನ ಸತ್ಯ ಆದ ಪರಿಣಾಮ ಕೊರ್ಪುಡಿಗೆ ಗೆ ಕಾಕತಾಳೀಯ ಕಾಕತಾಳೀಯ ಇತ್ತೆಂದು ಮಾತ ಸತ್ಯನೇ ಆವಡ್ದಿಜ್ಜಿ ಇತ್ತೆ ಮಾತ ಕೆಲವು ಭೂತೊಲೆಗುಂಡತ್ತೆ ತಿಕಣಿಜ್ಜಿ ಐಕ್ ಬಡದು ಓಡಗಾಂಡ್ಲ ಬೋದು ನೆಲೆ ಆವಡೊಂದು ಏರ್ನಾಂಡ್ಲ ಕನಕ್ ಬತ್ ಕನಟ್ಟು ಬತ್ತದು ದಾದಾಂಡ್ಲ ಪಂಡದ್ದು ಒಲೊಳ್ಳ ನೆಲೆ ಆಫೋನು ಐನು ಮಾತ ಇರು ಮಂಡೆ ಬಚ್ಚ ಮಲ್ತೊಡಚ್ಚಿ ವಿಶ್ರಾಂತಿ ಕಮ್ಮಿ ಅಂಡ ಪಿತ್ತ ವಿಕಾರ ಆಂಡ ವಿಶ್ರಾಂತಿ ಕಮ್ಮಿ ಆಂಡ ತಿನಸದ ತೊಂದರೆ ಅಂಡ ನಮ ಎಣ್ಣುನಗ ಜಪ್ಪುನಗ ಒಯ್ನು ಎನ್ನೊಂದು ಜಪ್ಪುವ ಐವೇ ನಗ ಕರ ಕಟ್ಟರ ಸಾಧ್ಯತೆ ಉಂಟು ಏನ್ ಜಪ್ಪುನಗ ಎಣ್ಣಿದೆ ಬುಡ್ಡಿ ಬೊಕ್ಕ ಚಾಮುಂಡಿಂದ ದಾಯ್ದನವರ ಮನಸ್ಸಿಗೆ ಬತ್ತ ಬಕ್ಕ ಬಕ್ಕ ಅವೇ ಒಳ್ಳೆ ಸಂಶಯನೇ ಸಂಕಭಾಷಣ ದಾದಾ ಇದೆ ಮುಲ್ಪಡ್ದಾರ ಅಗಪ್ಪೋಡು ನಮ್ಮ ಎನ್ನೊಟ್ಟಿಗೆ ಬಲ ಇರು ಕೆಲವು ಪ್ರೇಕ್ಷಣೀಯ ದೃಶ್ಯలు ಮಾತ ಉಂಡು ಆ ಐನು ತೂವೋಡು ಕೆಲವು ಕೇನೋಡು ಕೆಲವು ಪನೋಡು ಕೆಲವು ಪಿನೋಡು ನನ್ನ ಮಾತ ಆನಗ ನಮ್ಮ ಸಮಯ ಎಂಚ ಪೋಪುಡು ಬಂದು ಬನಿಯರ ಸಾಧ್ಯ ಇತ್ತನವಲೇ ಇತ್ತುಂಡ ನೀರಿಡಲ್ಲ ಪೂರಿ ಆಪುಂಡು ಬಕ್ಕ ತಿಂದಿನೇ ತಿರುಪುನು ಕೇನ್ನೇ ಕೇನ್ನು ಇತ್ತನಲ್ಪನೆ ಉಪ್ಪುನು ಮಾತದ ಪ್ರಯೋಜನ ಇಜ್ಜಿ ಈಗ ಬದಲಾವಣೆ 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 ವ್ಯತ್ಯಾಸ ಎಡ್ಡೆ ಜಾಗ ಎಡ್ಡೆ ಜಾಗ ಎಂಕ ಗೊತ್ತದ ಅಂದ್ರೆ ಎಡ್ಡೆ ಜಾಗ ಈ ಊರುಡು ಅಲ್ಲ ಉಂಡ ಮರಪ್ಪಂದನ ಜಾಗ ಇರಿಗೆ ಕೆಲವು ದೃಶ್ಯಗಳು ದೈಪವೇನು ಗೊತ್ತಾಗತ್ತೆ ಬಲೆ ಬಲೆ ಇರಿಗೆ ಸಂಗತಿ ಯಾರು ಬಂತ ಯಾರು ಬಂತ ದಾದನ ಒಂಜಿ ವಿಚಾರನು ಇರ್ಡ ಕೇನಡು ಬಂಡದ ಯಾರು ಇಡೆ ಮುಟ್ಟ ಬತ್ತೆ ಏನಂಡ ಎಂಚಿನ ಮಗ ಅಮ್ಮೇರೆ ಏನನ ಪ್ರೀತಿಡೆ ಇಡೆ ಮುಟ್ಟ ಸಾಂಕೊಂದು ಬತ್ತನಾರಿ ಅಂದಪ್ಪ ವಾ ಅನುಮಾನಲ ಇರಡೆ ಎಂಕಿಜ್ಜಿ ಆಂಡ ಇನಿ ಮಾತ್ರ ಒಂಜಿ ವಿಚಾರನು ಇರಡ ಕೇನಡು ಅದು ಬತ್ತನ ಎಂಚಿನವು ಕೇನು ಮಗ ಅಮ್ಮೇರೆ ರಾತ್ರಿದ ಪುರ್ತುಡು ಯಾನು ಸುಖ ನಿದ್ರೆ ಮಲ್ತಿಪ್ಪನಾಗ ಎಂಕೆ ಕನಟ್ಟು ಚಾಮುಂಡಿ ಬತ್ತದು ಒಂಜಿ ಸತ್ಯ ವಿಚಾರನು ತೆರಿಪಾಯರು ಸತ್ಯ ವಿಚಾರ ಎಂಚಿನವು ಅಮ್ಮೇರೆ ಓ ಸತ್ಯ ಪನುಡಿರು ಯಾನು ಏರು ಯಾನು ಈರ್ನ ಮಗೇನ ಯಾನು ಈರ್ನ ಮಗೇನ ಬಾಲೆ ಸುಳ್ಳು ಮನಡಿ ಸತ್ಯ ಬಲ್ಲಿ ಯಾನು ಏರಮ್ಮೇರೆ ಯಾನು ಏರು ಪಂಡ ಮಗ ಪಂಟ ಪಂಟ ಕೇಳಿ ಚಂದನ ನಿನ್ನ ಜನ್ಮಗೂ ಯಾನು ಚಿನ್ನುಲ ಹೇತ್ ಅತಿಯ ರಾಣಿ ಸಂಪಿಗೆಯ ಪೇ ರಾಣಿ ಸಂಪಿಗೆಯ ಪೇ ಜನ್ಮದ ದಾತೆ ರವಿರಾಜೇ ನಿನ್ನ ಜನ್ಮಗೂ ಯಾನು ಕಿನ್ಮೂಲ ಹೇತು ಅತಿಯ ಮಗ ಆ ಈ ಪೊರ್ತುಗು ಬರ್ತದೆ ಎನ್ನ ಜನ್ಮಗೂ ಕಾರಣ ಏರುದಾನೆಂದು ಕೇಂದ್ರ ಅಂತ ಅತ್ತ ಮಗ ಓ ಯಾನಲ ಚೆನ್ನುಲ ನಿಕ್ ಜನ್ಮ ಕೊರ್ನಕ್ಲತ್ತು ನಿನ್ನ ಅಪ್ಪೆಮ್ಮೆ ನಿಜವಾಯಿನಕ್ಲ ಅತ್ತ ಮಗ ಎಂಕ್ ಜನ್ಮ ಕೊರ್ನ ಅಪ್ಪೆ ಬೆನ್ನಿಗ್ಲತ್ತು ಅಂತ ಬೇತೇನೆ ಉಳ್ಳೇರಿ ರಾಣಿ ಸಂಪಿಗೆ ಅಮ್ಮ ಅರ್ನ ಕಂಡನಿ ರವರಾಜರು ದೇವಸ್ಥಾನ ಪೋಯಿನ ಪೊರ್ತುಕು ದಾನ್ನ ಮಾತ ಅನರ್ಥಲಾದಿ ಅರಸುಲು ತೀರು ಪೋಯರಿ ಬೇರೆ ಬದುಕುನ ಬೊರ್ಚಿ ಬಂಡದ ಸುದೆಕ್ ಲಾಗೆರೆ ಅಂದ ಪೋನಗ ಯಾನಾರೆನ್ ತಡೆತದು ಇಲ್ಲಡಿಲ್ಲೆ ತೊಂದು ಬತ್ತದ ಸಾಂಕೆ ಬನ್ನಗ ಬಂಜಿನಾರ ಆದಿತ್ಯರಿ ಅಮಾರು ಜೋಕುಲೇನೆ ಪೆದ್ಯರು ಮಗ ಒಂಜಿ ದಿನೊಟ್ಟು ಜೋಕುಲ್ಲ ಇಜ್ಜಾರಿ ಆರ್ಲ ಇಜ್ಜಂಡು ಓಡೆ ಪೋಯರಿ ತೂನಗ ಈ ಒಂಜಿ ಬಾಲೆ ಮಾತ್ರ ಎನ್ನ ಕೈಗೆ ತಿಕ್ಕೆ ನಾನೊಂಜಿ ಬಾಲೆಲ್ಲ ಆ ಪೊಂಜವುಳ ಓಡೆ ಪೋತಿರಂದೇ ಗೊತ್ತುಜ್ಜಿ ಮಗ ಈತೇ ಸತ್ಯ ವಿಷಯ ಬಾಲೆ ಅಂಚದನ ಎಂಕ ಕನಟ್ಟು ಚಾಮುಂಡಿ ಪನ್ನಂಚಿನ ಪಾತ್ರ ಸತ್ಯನೇನ ಓ ಅಂದ ಮಗ ಈ ರೀತಿಯ ಪನ್ನಂಚಿನ ಕಥೆನೇ ಯಾನ ಕನಟ್ಟು ಕೇಂಡೆ ಪಂಡ ನಾನೊಂಜಿ ಬಾಲದ ವಿಷಯ ಎಲ್ಲ ನಿಕ್ ಪಂಡ ತುಪ್ಪಡತ್ತ ಏರು ಪನ್ಪಣ ವಿಚಾರನು ಯಾನ್ ತೆರಿಯೊಂದೆ ಏರು ಮಗವು ಅಮ್ಮೇರೆ ನಾನೊಂಜಿ ಎನ್ನ ಒಪ್ಪ ಪುಟ್ಟನ ಮೆಗಿ ಬೇತೇರ್ಲತ್ತು ಬಕ್ಕ ಏರು ಎನ್ನ ಪರಮ ಮಿತ್ರ ಬಂದು ಯಾನ ಆಲೋಚನೆ ಮಲ್ತಿತ್ತೇನ ಆ ಚಿತ್ರಿ ಆ ಚಿತ್ರಿ ಸಮ ಮಗ ಎಂಕಲ ಒಂಜಿ ಸಂಶಯ ಅಪ್ಪಗಪ್ಪಗ ಆ ಒಂದಿತ್ತನು ನಿಕ್ಲು ರಡ್ಡಿಯನಲ್ಲ ಒಂಜಿ ಲೆಕ್ಕ ತೋಜಿ ಒಂದಿತ್ತಾರೆ ಮಕ ಮೋನೆದ ವಜನ ಪೂರ ನಿನ್ನ ಅಮ್ಮೇರ್ನ ವಜನದ ಲೆಕ್ಕಣೆ ಇತ್ತನು ಅಂದ ಆ ದೈವನೇ ನಿಕ್ ಸತ್ಯ ವಿಷಯ ತೆರಿಪಾನಂದ ಬಣ್ಣ ನಡೆದ ಬಕ್ಕ ನಾನು ದುಂಬು ಪೀರ ಆಲೋಚನೆ ಮಲ್ಪೊಡ್ಚಿ ಮಗ ಪೋಲ ತೆರಿಪಾಲ ಆಗಲ ಗೊತ್ತಾದಪ್ಪು ಆ ಚಾಮುಂಡಿ ದೈವಗು ಪಂತನ ಪರಕ್ಕೆಲ್ಲ ಸಂದಾಯ ಮಲ್ತದೆ ಜೀವನ ಎಡ್ಡಾವಡು ಮಗ ಸತ್ಯ ವಿಚಾರನು ಚಿತ್ರಾಗ ತೆರಿಪಾವಡು ಆಯನವರ ತುವಡು ಒಂಜಿ ಮಗ ದಾದವರು ಈಗಲ ಮುಗ್ಗಿಬಲೆ ಒಂಜಾದ ಎಂಕ ನನ್ನ ಪ್ರಾಯಲ ಮೀರ್ದು ಪೋಡು ನನ್ನ ಹೆಚ್ಚಿಗೆ ಸಮಯ ಉಂಡಾಜ್ಜ ಗೊತ್ತುಜ್ಜಿ ಯಾನೊಲ್ಲ ಸೈಪಿ ಕಾಲಗು ಎಂಕೊಂಜಿ ಬೊಟ್ಟು ನೀರು ಮುಡಿಯರಲ್ಲ ಓದಾಗಟ್ರಲೆ ಮಗ ಈರನು ಇದ ಮುಟ್ಟ ವಾ ರೀತಿ ಯಾನು ತೂವೊಂದು ಬತ್ತನ ಕಡೆ ಮುಟ್ಟಲ ಅವೇ ರೀತಿ ತೂವೊಂದು ಯಾನ್ ಚಿತ್ರ ತೂತು ಪೋಲ ಮಗ ಪೋಲ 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 ಬರ್ಪೆ ಬರ್ಪೆ ರಾಜಣ್ಣ ಬಾರಿ ಬರ್ತದೆ ಜಾಗಿಯ ಬಾರಿ ಬರಲತ್ತಂದು ನರಮನಿ ಮಾತ ಈ ಕಾಡು ಬರ್ತದೆ ಕಲ್ಪೋಡು ಗೊತ್ತುಂಡ ತುಲ ಓ ಅಲ್ಪ ಒಂಜಿ ಮರ ತೋಜುಡ ಆ ಮರತ್ತ ಕೊಡಿಟ್ ಒಂಜಿ ಪಕ್ಕಿದ ಗೂಡುಂಡ ಆ ಪಕ್ಕಿದ ಗೂಡು ಇತ್ತಿನ ಕಿಂದಿನ ತುವಡೊಂದಲ್ಲ ತಿರ್ತೊಂಜಿ ಉಚ್ಚು ಕಾತೊಂದುಂಡ ಪ್ರಪಂಚ ಆ ಆ ಉಚ್ಚುನು ಪತ್ತೊಂದಲ್ಲ ಆಮೇಟು ಮುಂಗುಲಿ ದೆಂಗದು ಕುಲ್ಲೊಂದುಂಡ ಅಂಚ ಒರಿಯಾಗ ಪಗೆ ಒರಿಯಾಗ ಪಗೆ ಒರಿಯಾಗ ಪಗೆ ಒರಿಯಾಗ ಪಗೆ ಈ ಪಗೆ ಸಂದಾವಡದಾಂಡ ವಾ ಸಂದರ್ಭ ನರಮನಿ ವಾಗಲ ಸಲ ಮಲ್ಪುಂಡು ಪನ್ಪುನೆಕ್ ನಮ್ಮ ಜೀವನ ದೃಷ್ಟಾಂತ ಗೊತ್ತು ನನಕ್ಕೆ ಆ ಅಂಚನೆ ಬನ್ನಿ ನಾನು ಪಕ್ಕಿನ ತಿನ್ನಿಯರೆ ಉಚ್ಚು ಉಚ್ಚುನು ತಿನ್ನಿಯರೆ ಮುಂಗುಲಿ ಅತ್ತ ಒಂಜೊಂಜಿ ಒಂಜೊಂಜಿ ನಮೂನೆ ವೈಚಿತ್ರ್ಯ ವೈಚಿತ್ರ್ಯ ತುದೆತ್ತ ಬರ ಇಟ್ಟು ದಂಡೆಜ್ಜ ಆ ದಂಡೆಜ್ಜಿದ ತುದೆ ಓಡಾಡೆ ಹೋಪುಜ ಒಂದು ವ್ಯವಸ್ಥೆ ಬೊಕ್ಕ ತುದೆ ಪುಟ್ಟುಂಡು ಗುಡ್ಡೆಡು ಒಯ್ಟ ಐಟ ಪೋಪುಂಡು ಪೋಪುಂಡು ಕಡಲ್ಗು ಸೇರುಂಡು ಸೇರುಂಡು ದಂಡ ಬೋಡ ಬೊರ್ಚಿ ಬೊರ್ಚ ಬೋಡು ಅಪಾಂಡೆ ಎಂಚ ನರಮನ ಜೀವನ ಅಂಚ ಅಂಚಲೆತ್ತಿ ಕುಲ ನನ್ನ ದಿಕ್ಕು ಕೆಲವು ಮಾತ ದೃಶ್ಯ ದಿಕ್ಕು ದೊಯ್ಪಾಯರುಂಡು ಯಾರು ಕೆಲವು ಮಾತ ದೃಶ್ಯ ದೊಯ್ಪಾಯರುಂಡು ವಿವೇಕಿ ಚಿತ್ರ ಅಣ್ಣ ಚಿತ್ರ ನಾಚಿಗೆ ಮಲ್ತಿನ ಪಾಪುಡ್ದು ನಾಚಿಗೆ ಮಲ್ತಿನ ಪಾಪುಡ್ದು ಕಣ್ಪನಿದಿತ್ತಿ ತಡೆಯರೆ ಗಾಂಧಿ ಪಶ್ಚಾತ್ತಾಪದ ಮುರಿಟು ಕಣ್ಪನಿಗೆತ್ತಿ ತಡೆಯವರ ಗಾವಲ್ ದಿಕ್ ಪಶ್ಚಾತ್ತಾಪದ ಮುರಿಟು ಅಣ್ಣ ಚಿತ್ರ ಚಿತ್ರ ಅಣ್ಣ ಓ ಇಂದಕ್ಕೆ ಪನ್ಪನೆ ಬಂಧುತ್ವ ಅಂದು ಕಷ್ಟ ಕಾಲುಡು ಬತ್ತದಿಯೇರು ಒದಗುಬೇನ ಆಯನೇ ನಿಜವಾಯಿನ ಬಂಧುಗೆ ಯಾನ ಕನಟಲ ಎಣ್ಣಿದ ಜಾಂಡು ಆಯನ್ನ ಇಷ್ಟಲೇಕ ನಟನೆ ಮಲ್ತೊಂದು ನಿಕ್ಕೆ ಎಡ್ಡೆಡ್ಡೆ ಜಾಗ ತೋಜಪವೆ ಮನಸ್ಸನ್ನು ಬೇಜಾರು ತೆಪ್ಪನ ಚಿತ್ತ ಜಾಗಗಳೇ ತಂದು ಪಪ್ಪೆಂದು ಪಂಡದು ಮುಲ್ಪ ಮಾತ ಎಂಕ ಐನು ನೇನು ಮಾತ ತೊಜಪಾದು ಬಗ್ಗೆರೆ ಪಂಡದು ತರಗಡಪೆರೆ ಅಟ್ಟನೆ ಮಲ್ತೆ ಗೊತ್ತು ಜಾಂಡು ಅಂಡ ಓಲೋ ಇತ್ತನ ಈ ಬತ್ತದು ಏನನ್ನು ರಕ್ಷಣೆ ಮಲ್ತ ಸರಿ ಪನ್ಪುನಲ್ಪ ಬಂಧುತ್ವದ ಬೆಲೆ ದಾನೆ ಎಂದು ತೊಜಪಯ ಯಾನು ಇತರೇಟ ನಿನ್ನನ್ನು ದಾನ ಎಣ್ಣಿದಿತ್ತು ಎನ್ನ ಅಣ್ಣೆ ಪಂಡದೆಂಕು ಗೊತ್ತಾಯ್ ಬಕ್ಕ ನಿನ್ನನ್ನು ತೋಡು ನಿನ್ನಡ ಯಾನು ಮಾಪು ನಟ್ಟೋಡು ಒಂದು ಪಡೆದು ಏತೋ ದಿನೋಡು ದಿಂಚಿ ಯಾನು ಯೋಚನೆ ಮಲ್ತೊಂದಿತ್ತೆ ಅಣ್ಣ ನಮ್ಮೊಂಜಿ ರಕ್ತ ನೆತ್ತರದ ಸಂಬಂಧ ಅತ್ತು ಅಂಡ ಗುರುಮಟ್ಟೊಟ್ಟು ನಿನ್ನನ್ನು ಇನ್ಕರಿಪನಗ ಯಾನು ದಾಯೆ ನಿನ್ನನ್ನು ಕಲ್ಪಾವಡು ಒತ್ತಡ ಪಾಡೋಡು ಐದು ಬಕ್ಕ ಇಲ್ಲ ಯಾನ ಆತ್ಮೀಯರಾದ ದಾಯೆ ಇಪ್ಪಡು ಯಾನು ಅರಸು ಅನ್ನಗ ನಿನ್ನನ್ನೇ ಲೆತ್ತದು ದಾಯಿಯಾನು ದಳವಾಯಿ ಪಟ್ಟನು ಕೊರಡು ನಿನ್ ಮಾತ ಎಣ್ಣಿನಾಗ ನಂಗೆ ಗೊತ್ತಿಜ್ಜಂದೆ ಆ ನೆತ್ತರು ತನ್ನ ಬೇಲಿನ ಮಲ್ತೊಂದಿತ್ತು ಖಂಡಿತವಾದಲ್ಲ ಐಕೆ ಮನಸ್ಸು ಒಂದು ಪುದರ್ ಎಂಕಲ ಕನಟ್ಟು ಬತ್ತದ ಪಂಡೇರು ನಮ್ಮ ಹಿರಿಯಾಕರು ಮಲ್ತನ ತಪ್ಪದ ಪರಿಣಾಮಡು ನಮ್ಮ ಅಪ್ಪ ಮಗ ಮಾತ ಕಷ್ಟ ಬತ್ತನಿಗೆ ನಮ್ಮನ್ನು ಓಲಾ ಪೆದ್ದೀರಿಗೆ ಓಲೋ ನಕಲು ನಮ್ಮ ಪೋಯಗೆ ಮಾತ ತೆರಿನ ಸಂಗತಿ ಅಣ್ಣ ನನ್ನ ಮನಿ ಪಣ್ಣ ಏನೋ ತಪ್ಪಣೆ ಚಿತ್ರ ಕೇರಿಯ ತಪ್ಪು ಮನ್ಪುವೇ ಏರನೇರಿಯ ಕಾಪುವೆ ವಿಧಿ ಕಾರಣಗೂ ನಮ ನಿಮಿತ್ತ ವಿಧಿ ಕಾರಣಗೂ ನಮ ನಿಮಿತ್ತ ಪಂಡೀರಾಜಮಗೆ ಏರನೇರಿಯ ಕಾಪುವೆರು ಏರೆಗೇರಿಗ ಆ ಚಿತ್ರ ಅಣ್ಣ ಕಣ್ಣು ತೆರೆಜಿಲ್ಲ ಕರ್ಲು ತೆರೆಯುವ ಪಾತ್ರ ಸತ್ಯಾದ ಪೋಯ್ತಿರು ನಿನ್ನ ಬಗ್ಗೆ ಏಪಲ ಎಂಕು ಒಂಜಿ ರೀತಿದ ಅಭಿಮಾನ ಇತ್ತು ಪ್ರೀತಿ ಇತ್ತು ಕಾರಣ ಎಂಚಿನ ಪನ್ಪವು ಇನಿ ಮುಟ್ಟ ತೆರಿಯಂದೆ ಪೋಯ್ತಿರು ಇತ್ತೆ ಸತ್ಯ ವಿಚಾರ ಗೊತ್ತಾಡು ಐತ ಕಾರಣಲ್ಲ ಯಾನು ತೆರಿಯೊಂಡೆ ಒಂಜೆ ಅಪ್ಪೆನ ಬಂಜಿಡು ಇರುವಿರ್ಲ ಜನ್ಮೈತಿನಗ್ಲು ನಮ್ಮ ಈ ಪ್ರಪಂಚದ ಬುಲ್ಪುಂಟು ಇನಗ್ಲು ಐಡ್ದ ಅವರ್ನಿ ಆ ಬಂಧುತ್ವ ನಮ್ಮನ್ನು ಬುಡುದು ಪೋಯಿಜಿ ಏತೆ ಈ ತಪ್ಪು ಮಲ್ತಲ್ಲ ನಿನ್ನ ಬಗ್ಗೆ ಒಂಜಿ ಮೋಕೆಯನ್ನು ಉಡಲ್ದಿತ್ತು ಆಂಡ ಏರని ಏರು ಕಾಪು ಏರು ಪಲ್ಲಗೆ ಕಾಪುನಾರು ಆರು ಮಿತ್ತಿತ್ತಿನಾರು ಮಾತ್ರ ನರಮಾಣಿ ಲೋಕೊಡು ನಿಮಿತ್ತ ಮಾತ್ರ ನಮ್ಮನ್ನು ಸೂತ್ರದ ಬೊಂಬೆಲಕ ನಲಿಪವನಾರು ಆ ದೇವರು ಪಂಪಿ ನಮ್ಮ ಏಪುಲ ಎನ್ನಿಡಾಪುನು ಗೊತ್ತಾಂಡು ಎಂಚನೆ ಇಪ್ಪಡು ನೆಕ್ಕು ದುಂಬು ಕರಿದು ಪೋಯಿನಂಚಿನ ವಿಚಾರನು ನನ ಈ ಎನ್ನಿರ ಬಲ್ಲಿ ಅವು ಪೂರ ಕಟ್ಟದು ಪೋಯಿನ ಒಂಜಿ ಕನಾವಣದ ಆಲೋಚನೆ ಮಲ್ತೋ ನಾನು ಮರತದ ಬುಡ್ದಾಂಡು ಅಂದತ್ತ ಅಲ್ಲ ಅಯ್ಯೋ ಪತನಿ ಪತನಿ ಪತ್ತಲ್ಲೇ ಪತ್ತಲ್ಲೇ ಅಯ್ಯೋ ಅನಿಲ ಬತ್ತದು ನಮ್ಮನ್ನು ನಮ್ಮನ್ನು ಪತ್ತದ ವಾಡಿ ನಿಂಬಲ್ಲಿ ಇತ್ತೆ ಬತ್ತಲ್ಲ ಸಣ್ಣ ಲೆಕ್ಕ ಮನ ತೋರೇನು ಬಂದು ಚಿತ್ರ ಐವರ್ದ ಲೆಕ್ಕ ಲೆಕ್ಕ ಬರ್ಪು ಜನ ದಾದಂದು ಶರಣು ಶರಣು ಏಪಲ ಕೋಪದ ಕೈக்கு ಬುದ್ಧಿದು ಕೊರಿಯರ ಬಲ್ಲಿಯಪ್ಪ ಐಡ್ದು ಅನಾಹುತ ಆಪನು ಬಂದ್ಬಿಟ್ಟು ನಮ್ಮ ತೆರಿಯ ನೋಡು ಈತ ಕತ್ತಿ ದೇರ್ತಾ ತವಲ್ಲ ಕರ್ತು ಅಲ್ಲ ಈತ ಈ ಜೋಡು ಒರಿಯರ ನಾಳೆ ಪೊಣ್ಣು ಹೊರ್ತೀನಿ ಕೆರೆದು ಪಾಪ ಪುದೇನು ತುಂಬ ಪನೆ ನಿಮ್ಮಲ್ಲೆಲ್ಲ ಪೊಣ್ಣೊಂದು ಪಣ್ಣು ಚಿತ್ರ ಖಂಡಿತವಾತಲ ಅಲ್ಲಿ ತಪ್ಪಿತಸ್ತಿದೆ ಅತ್ತು ಆನಿದ ದಿನತ್ತ ಆ ಘಟನೆ ಬಹುಶಃ ಈ ನೆನಪು ಮಲ್ತೊಂದುಲ್ಲ ತೋಜುನು ಅಂದ ದಾದನ ಏನಂತೂ ಆನಿ ಆಲೋಚನೆ ಮಲ್ತಾಳು ಆಶೆ ಮಲ್ತಾಳು ಐಡ್ದ ಅವರ ಆ ರೀತಿ ನಿಕ್ಕು ವ್ಯತಿರಿಕ್ತವಾದ ಅಲ್ಲಿ ಪಾತ್ರಿಯಾಳು ಅವ್ ನಿಜವಾದ ಅಲ್ಲ ಆಸೆಗೆನ ಡೋಂಗೆ ಬಂದ ಇನಿ ಗತಿ ಜನ್ಲೆ ಗಾತ್ ನಿನ್ನ ಇತ್ತು ಗತಿ ಅವ ಅಮ್ಮೇರು ಓರಿ ಅಲ್ಲ ಕಿರಿಯರ್ ನಿಕ್ಲು ನಿನ್ನ ಅಮ್ಮೆ ನಿನ್ನನ್ನು ದಾನೆ ಮಾತ ಮಲ್ತಿ ಏರು ಗೊತ್ತುಂಡು ಬಿಡು ಎಂಚನೆ ಇಪ್ಪಾಡಿ ಕರಿದು ಪೋಯಿನ ವಿಚಾರ ನನ್ನ ಪಾತ್ರನು ಬುಡ್ಚಿ ನಮ್ಮ ಭವಿಷ್ಯತ್ತ ಬಗ್ಗೆ ಚಿಂತನೆ ಮಲ್ಪುಗ ಅಂತೂ ಆನಿದಿ ಕಾಲಿನ ಮದುವೆ ಅವ್ರದ್ದು ಆಶೆ ಇತ್ತು ನಿಜ ಬಣ್ಣಗೆ ಮನಪೂರ್ವ ಕಾಲಿನ ಮದುವೆ ಅಪ್ಪೇನು ಮಂತ್ರಿ ಆನಿ ಬೊಡ್ಚಿಂದ ಬಂಡಿನೇ ಮನಸ್ಸು ಇಜ್ಜಂದ ಅತ್ತಿ ಅಮ್ಮೇರ್ ಪಂಟೇರಿ ನಾಟಕ ಮಲ್ಪಲ್ಲ ಅಂದು ದೇವೇರ್ ನಾಜ ಮನಸ್ಸಿತ್ತು ಅಲ್ಲ ಅಂದ ಅಮ್ಮೇರು ಬನ್ನಿಗೆ ಬೋಡದ ಅಲ್ಲಿ ನಾಟಕ ಮಲ್ತಿದೆ ಅಂತೂ ನಿನ್ನ ಅಲ್ಲಿಗೆ ಮದುವೆ ಯಾರ ಒಪ್ಪಿಗೆ ಮನಸ್ಸು ಉಂಡಲಿಗೆ ಮದುವೆ ಈ ಅಲ್ಲಿನ ಮದುವೆ ಈ ನಾಟಕದ ಪಂಡುಲೇನು ಮಾತ ಮದುವೆ ಅಂಡ ಒಂದು ಮಾತೊಂದು ವ್ಯವಸ್ಥೆ ಮಲ್ತೊಂಡು ಯಾರೊರ್ತಿ ಸಾಧನೆ ಬೋಡ್ದೇನೆ ಎಂಕೇರ್ ಗತಿ ನಾನ ಯಾರೆಂಚಿನ ಮಲ್ಪೋಡು ಬುದ್ಧಿಯೇ ಸಾಧಿಡು ಬೂರಿನಂಡ ಬೊಕ ಇನ್ನು ಏರು ತಿದ್ದೇರ ಸಾಧ್ಯ ಉಂಟು ಅಂದೆ ಅಣ್ಣ ಈತ ಈ ದಾನ ಪನ್ಪ ಚಿತ್ರ ನಾನು ಪನ್ಪೆ ಈ ಮಲ್ಲಿಗೆ ನಿನ್ನನ್ನು ಮದುವೆ ಅವಡು ಮಾಡಿದ ಆಶೆ ಮಲ್ತನಾಳು ಪಂಡಿನ ಮಾತ್ರ ನಾಟಕ ಅವೇ ನಾಟಕ ತಗೊಡು ಆಯ್ತಾ ವಿಚಾರಣೆ ಬುಡ್ಚಿ ನಿನ್ನನ್ನು ಮದುವೆ ಅವಡು ಆಶೆ ಮಲ್ತಾಳು ನನ್ನ ಮಿತ್ತಿಗೆ ಇಂದ ನಿನ್ನ ಬುಡಿದಿಯಾದೇ ಆಲಿಪ್ಪೋಡು ಇಂಚು ಅಲ್ಲ ಜಾಗಿ ನಾವು ಯಾರು ಮೂಲ ಉಂಟುವೆ ಬೊಕ್ಕ ಅಂಬಲೆ ಗೊಂಜಿ ಗತಿ ಅವಡತ್ತ ಬಲ್ಲಿಗೆ ದಾಯ್ದ ಈಯ ಬಣ್ಣ ಅಂಚತ್ತು ಆಲ್ನ ಬಗ್ಗೆ ದಾದನ ಒಂಜಿ ತಪ್ಪು ಅಭಿಪ್ರಾಯ ಮಲ್ತಿತ್ತೈ ಆಂಡ ಆ ತಪ್ಪು ಅಭಿಪ್ರಾಯ ಮಲ್ಪುನ ಪೊರ್ತುಡು ನಿನ್ನ ಸ್ಥಿಮಿತೋಡು ಈ ಇಜ್ಜಾಂಡು ಐಡ್ದವರೆ ಅಪರಾಧ ಒಂದು ಆಪುಜಿ ಆಳು ಏನನ ಮದಿಮೆ ಆವಡು ಆಶೆ ಮಲ್ತಾಳು ಐಡ್ದವರೆ ನನ ಬಿತ್ತಿಗೆ ಆಳಿನ ಯಾನು ಮದಿಮೆ ಆಪೆ ಅಣ್ಣ ಓ ಮದ್ಮೆ ಮಾತ ಅಂದು ಅಣ್ಣ ಇಂಕ ಚಾಮುಂಡಿ ದೈವ ಕನಟು ಬತ್ತ ಪಂತೇರಿ ಇಲ್ಲಿ ಹಾಕಲು ಪಂಡಿನ ಪರಕ್ಕೆ ಬಾಕಿ ಆತನಿಗೆ ಐನು ನಮ್ಮ ಮುಗಿತಿದಿಂದ ಆಪುಜಿ ಕನಟ್ಟು ನಿಕ್ಕ ಬಣ್ಣನೆ ಆ ದೈವ ಎಂಕಲ ಬಂತದು ಐಡ್ದವರ ಆ ಪರಕ್ಕೆ ನಮ್ಮ ಬೂಟುಗ ಐಡ್ದ ಬಕ್ಕ ಒಂಜಿನ ಶುಭ ಗಳಿಗೇಳು ಮಾತೇರ್ನ ಸಮ್ಮುಖಡು ನಮ್ಮ ಮುಗ್ಲೇನು ಮದಿಮೆ ಹಾಕ ಪಿಂಗಾರ ಬಂಗಾರದ ಸಿರಿ ಪರಕೆದ ಪಿಂಗಾರ ಬಂಗಾರದ ಸಿರಿ ಪರಕೆದ ಪಿಂಗಾರ ತುಳುವೆರೆ ಚಾಮುಂಡಿನ ಸನ್ನಿಧಿಗೆ ಪರಕೆದ ಪಿಂಗಾರ ತುಳುವೆರೆ ಚಾಮುಂಡಿನ ಸನ್ನಿಧಿಗೆ ಪರಕೆದ ಪಿಂಗಾರ ಪಿಂಗಾರ ಬಂಗಾರದ ಸಿರಿ ಪರಕೆದ ಪಿಂಗಾರ ಬಂಗಾರದ ಸಿರಿ ಪರಕೆದ ಪಿಂಗಾರ ಸತ್ಯುನೇ ಪರಮಾತ್ಮನ ಪಾದ ಸತ್ಯುನೇ ಪರಮಾತ್ಮನ ಪಾದ ಲೋಕದ ಶಾಂತಿ ಸನ್ಮೋದ ಲೋಕದ ಶಾಂತಿ ಸನ್ಮೋದ ಸತ್ಯದ ಸಂದೇಶನು ಸಾರುನಗಿ ಸತ್ಯದ ಸಂದೇಶನು ಸಾರುನಗಿ ಸತ್ಯದ ಸಂದೇಶನು ಸಾರುನಗಿ ಪರಕೆದ ಪಿಂಗಾರ ಬಂಗಾರದ ಈ ಸಿರಿ ಪರಕೆದ ಪಿಂಗಾರ ಪಿಂಗಾರ ಬಂಗಾರದ ಸಿರಿಗಿ ಪರಕೆದ ಪಿಂಗಾರ ಬಂಗಾರದ ಸಿರಿ ಪರಕೆದ ಪಿಂಗಾರ ಪಿಂಗಾರ ಬಂಗಾರದ ಸಿರಿ ಪರಕೆದ ಪಿಂಗಾರ ಪರಕೆದ ಪಿಂಗಾರ ಮಾಯಗಾರ್ತಿ ಚಾಮುಂಡಿಡ ನಮ್ಮಿ ಸಂಸಾರ ಮಲ್ಪಿಂಚಿ ಪ್ರಾರ್ಥನೆ ಪೂರ್ವಿಕರ ಬಣ್ಣಿನ ಪರಕೆ ಸನ್ನಿಧಾನಗೂ ಪರಕೆದ ಪಿಂಗಾರ ಒಪ್ಪಿಸಾವ ಬಂಡದು ಆ ಪ್ರಕಾರ ನಂಬಿ ಸಂಸಾರ ಪರಕೆದ ಪಿಂಗಾರವನ್ನು ನಿನ್ನ ಭಂಡಾರಗೂ ಸೇರ್ಸಾಯಿರಕ್ಕಾಂಡು ಅವೇ ತಂದೆ ರಡ್ನೇವಾದ ನಿನ್ನ ಪೊರಲು ತೂವೋಡು ಬಂಡದು ನಂಬಿ ಸಂಸಾರ ಮಂತಿಜಿನಿ ಗಂಟು ಅಂಚಾದ ಮಾಯಗಾರ್ತಿ ಚಾಮುಂಡಿ ಆಕಾಶದ್ದು ಭೂಮಿ ಆವಡು ಭೂಮಿ ಮನೆ ಮಂಚಾಡುದು ಆವಡ್ದು ಮನೆ ಮಂಚ ಆವಡುದು ದೀಸೊಸ್ತಿಗಡೆ ಒಂದು ದೀಸೊಸ್ತಿಗಡೆ ಪತ್ತೆರ ವಾಕಡೆ ಒಂದು ಪತ್ತೆರ ವಾಕಡೆ ಪೆದ್ದಪ್ಪಿ వాళ్ళ ಬಿದ್ದು ಪತ್ತೆ ಕಟ್ಟು ಪತ್ತೆ ಸಂತೋಷಾಂಡು ಸಂತೋಷಾಂಡು ಅರಸು ದೋಕುಳ್ಳ ಬತ್ತ ಸೇರುಂಡೆ ರತ್ತ ನಂಬಿನಂಚಿನ ಎನನ ಮದತು ಬಿಡಿಯರು ಕಷ್ಟವನ್ನು ಅನುಭವಿತ ಮಲ್ತೊಂಡೇರು ಈ ಪುರ್ತುಗು ಎನನು ಉಂಡು ಮಲ್ತೊಂಡೆ ರತ್ತ ಸಂತೋಷಾಂಡು ಸಂತೋಷಾಂಡು ಪ್ರತಿ ವರ್ಷಲ ಕಾಲ ಕಾಲಗು ನೇಮ ಪೊರವಲ್ಲಿ ಕೊರೊಂದು ಬತ್ತನಲ್ಪ ನೀಗ್ಲೆಲ್ಲ ಸಂಸಾರಗು ಆ ರೀತಿಯ ಕಷ್ಟ ಕಾರ್ಪಣ್ಯ ಬರಂದಲೇಕ ಯಾನ್ ನಂಬೊಂದು ಬರುವೆ ಕಾತೊಂದು ಬರುವೆ ಓಡೆಗು ಬುರ್ತಿಜಾ ನನ್ನ ಮಿತ್ತುಗಳ ಬುಡಾಯ ಕಣ್ಪಿಲ್ಲ ವಿಶ್ವಾಸ ಉಂಡು ನಡತಿಗಾರು ದಂಟಲ್ಲೇಕ ಮುಡಿತಿಗು ಬಾಡಲ್ಲೇಕ ಕಂಜಿದ ಬರಿಯ ಬೆತ್ತ ಬೈಲಕ ಕಿಟ್ಟಿದ ಬರಿಯ ಬೆರಡ ಬೈಲಕ ಹತ್ತಪ್ಪೆ ಜೋಕ್ಲೇನು ಒಂಜಪ್ಪೆ ಜೋಕ್ಲೇಕ ತುವಂದು ಎನ್ನ ಒಂಜಿ ಬೊಟ್ಟು ಮಂಜಾಲ್ದ ಬಡಿನ ಬಂಗಾರದ ಬಡಿಗೆ ಸರಿ ನಮ್ಮೊಂದು ಬಲೆ ಗೋಪಕುಟೀರ ಪ್ರಯೋಗೃತ ಚೋಟಂ ಗೋಕುಲ ಜನ ವೃಂದಾವನ ಪಾದ ಎಲತಿ ಮಮ ಹೃದಯ ಗೋಪಾಲೋ ಮಂಗಲೋ.